ಎನ್ನ ಪುದರ್ ಸೀನಾ ಪರವೆ ಉನ್ನದು ಏನು ಮಾಲಾರ್ದ ಊರು ವಾಸಾದುಲ್ಲೆ ಪಿರಾಯ ಎನ್ನ ಒಂದು ಅಜಿಪತ್ತ ಏಳ್ಮನ ವರ್ಷ ಕದಿತ ಅಜಿಪತ್ತ 9 ವರ್ಷಂಗೆ ಪತ್ತು. ಅಪಗ ಯಾನು 16 ವರ್ಷದ ನೇಮ ಕಟ್ರ ಕಲ್ತೆ ಇಂಚ ಕಲ್ತೆ ಪಂಡ ಎನ್ನ ಅಮ್ಮೆರಿಗೆ ನೇಮಗು ಎಣ್ಣೆ ಬುಲಿಯ ಬತ್ತದಾಗಿನ ಬೊಕ್ಕ ಮನೊಲಿಗೆ ಗುತ್ತುಡು ಕೋಟ್ಲೆ ಬೂರ್ದು ಕೋಟ್ಲೆ ಬೂರ್ದು ಅಪನಿ ದಾಲ ಮಲ್ಪರ ಉಪಯೋಗ ಜನ ಇಜ್ಜಿ ಆ ಬುರ್ದಿನ ಎಲ್ಲಿ ಪಿರಾದೆ 16 ವರ್ಷದ ಐಕ್ ಗುತ್ತು ತಕಲ್ ಪೂರ ಪಂಡಿರು ತಾಲ ಬೋರಿ ಈ ನೇಮ ಕಟ್ಟುನಿ ನಮ್ಮ ನೇಮ ಕಟ್ಟುದ ಪಂಡಿರು. ಆ ಪೊರ್ತುಗೆ ಗಗ್ಗರ ಮಲ್ಲೆ ಗಗ್ಗರ ಎಲ್ಲಿ ಗಗ್ಗರ ಇಜ್ಜಂಗಲ್ಲ ಏಸ ಬಾರ್ದ ನಲ್ತೊಂದಿತ್ತ ಸುವೈ ನೇಮ ಕಟ್ಟ ಜಾನಿ ಮುಟ್ಟ ಅಂಚ ಮನೋಲಿಗೆ ಗುತ್ತು ಕರಿಯಪ್ರೈನ ಸೇತುಡು ಎನ್ನಬುಲೆ ಅಮ್ಮೇರು ಪತ್ತದಿರು ಪತ್ತಿನ ಹುರ್ತುಡು ಬೊಕ್ಕ ಯಾನ್ ಪೇರು ನೆಕ್ಸ್ಟ್ ಸುತ್ತಾರಂಜಿ 7 ಗಂಟೆ ರಾತ್ರಿ ನೇಮ ಕಟ್ಟಿ ಯಾನ ದೊಡ್ಡಪ್ಪ ಇಂಕ್ ತರಿಕ್ ಚಪ್ಪರ್ ಗುಂಪು ದೀನಾಂಕ ಏರು ಬಂಡ ಮಾಡವು ದೇವು ಪನ್ಪುನ ನೇಮುನ ಅಮ್ಮೇರು ಚಪ್ಪರ್ ಮುಂದಿದ್ದು ಕಟ್ಟಮ್ಮ ಅನ್ನೊಂದು ನೇಮ ಕಟ್ಟಿ ಅಪಗ ನೇಮ ಕಟ್ಟೊಂದು ಬನ್ನಾಗ ಯಾನು ಬೈದಿರ್ಲೆ ಕಟ್ಟೆ ಬೈದಿರ್ಲೆ ಕಟ್ಟದ್ದು ಬೊಕ್ಕ ಜನಕುಲಿಗೆ ಮಾತ್ರ ಬಾರಿ ಕೊಂಡಾಡ ಎಲ್ಲಿ ಪ್ರದೇಶ ಅಂಚ ಬೊಕ್ಕ ಜುಮಾದಿಗೆ ರಕ್ತೇಶ್ವರಿಗೆ ಅನ್ನಪ್ಪಂಜುರ್ಲಿಗೆ ದುಗ್ಗಲಾಯಗೆ ಅಂತ ನೇಮ ಕಟ್ಟದು ಕೊಡಮಂದಾಯ ಮತ್ತು ಕಟ್ಟದು ಕೊಡಮಂದಾಯಗಲ ಒಂತ ವರ್ಷ ಬೊಕ್ಕ ಕಟ್ಟಿನ ಮದ್ದು ಮಾಯಿನ ಬೊಕ್ಕ ಕೊಡಮಂದಾಯ ಕಟ್ಟಿ ಮದ್ಮ ಅಂದಾಗಲಿ ಕೊಡಮಂದಾಯ ಕಟ್ಟರೆ ಆಪುಜಿ ಅವು ದಾರಾಮೈ ಕೊಡಂಗ್ಲಿ ದಾರಾಮೈ ಪಂದ ಕೊಡಮಂದಾಯ ಕಟ್ಟರೆ ಆಪುಜಿ ಅಂಚ ಮದ್ಮೆ ಮಾಯಿನದು ಬೊಕ್ಕ ಇಂಕ್ ಕೊಡಮಂದಾಗ ಕಾರ್ಲ ಬೈಲಾರಸುನ ರಾಜ್ಯೋಡು ಎಣ್ಣೆ ಅವಳು ಕೊಡಮಂದಾಯ ಕಟ್ಟಿಯನು ಅವು ಕಟ್ಟಿನದು ಬೊಕ್ಕ ಮಸ್ತ್ ಊರಿಗೆ ಮತ್ತು ಲೆತ್ತರೆ ನಾನು ಕೊಡಮಂದಾಯ ನೇಮ ಕಟ್ಟು ಅವು ಲೆತ್ತದಾದ ಅರುವಾಡ್ ಲೆತ್ತೀರ ಅರುವಾಗ ಹೋದ ನೇಮ ಕಟ್ಟ ಮುಗೇರಿ ಕೊಡಮಂದಾಯಗ ಐಡ್ದು ಬೊಕ್ಕ ಮೂಲು ಬೌದ್ಧ ಬಾಡಿ ಬಂದು ಅರಮಲೆ ಬಿಟ್ಟು ತಿಕ್ಕಾರ ಅಡೆ ಪುದಾರಿ ಪೆರಲ್ಲ ಬುಟ್ಟ ಬಂದು ಅವಳು ಕೊಡಮಂದಾಯ ಕಟ್ಟಿ ಐಡ್ದೊಕ್ಕ ಯಾನು ಎನ್ನ ಊರುಡು ಕೊಡಮಂದಾಯ ಕಟ್ಟಿ ಐಡ್ದು ಬೊಕ್ಕ ಕೊಡಂಜೆ ಕೋಲ್ಪಾಡ್ಡು ಕೊಡಮಂದಾಯ ಕಟ್ಟದೆ ಧರ್ಮನೇಮಲ ಕಟ್ಟದೆ ಕೋಲ್ಪಾಡ್ಡು ದೊಡ್ಡಪ್ಪಲ ಎನ್ನ ಕುಕ್ಕನಂದೇ ಕೊಡಮಂದಾಯ ಒಂದು ಪುದಾರ್ ಕಡ್ಡು ಪುತ್ತಲಿಗೆ ಐದಕ್ಕೆ ಕರಿಯಾಬೇರಿ ಪಿಲ್ಚಾಂಡಿ ನೇಮನು ಕಟ್ಟೋಡು ಬಂದಿರು ಊರ್ದಾಯ ಪುನಃ ಏನು ಕಟ್ಟುಜಿಂದ ಬಂಡೆ ಇಜ್ಜಿ ಊರ್ದಾಯ ನೆಂಕುಲು ದರ ಮಂದನೆ ಕೊರ್ಪಂಗು ಸಂಬಳ ಕೊರ್ಪ ಈ ಎಂಕ್ಲೆ ಕಟ್ಟೋಡು ಸಿರನ ಊರ್ದ ಪೂರ ಪಂಡಿರು ಅಂಚಂಡ ತೊಂದರೆ ಜಿ ಕಟ್ಟಬೇಕು ಎಲ್ಲ ನಾಯಿ ಕೇನರ ಏನಾರ ದಾಯ ಕಟ್ಟ್ಯಾರಂದು ಅಂಚ ಕಟ್ಟು ಬಂದಂಡ ಅವ್ರಲ್ಲ ಕಟ್ಟ್ಯ ಐದಕ್ಕ ಮಾಲಡ್ಡು ಮೂರು ಕುಳ್ಳುದು ಮಾಲಡ್ಡು ಕಟ್ಟದೆ ಕೊಡವಂದಾಗ ಕಟ್ಟದು ಬೊಕ್ಕ ಪಿಲ್ಚಾಂಡಿ ನೇಮ ಕೊಡಂಜಿ ನೇಮ ಇಂಕ ಪಂಡಿರು ಬಸಾನ ಗುಡಿಟ್ಟು ಬಲ್ಲಂಜಿದ ಕಟ್ಟುನ ಗುಡ್ಚಿ ಈ ಕಟ್ಟೋಡು ಬಣ್ಣ ಮುಗಿರುಡಿ ಸಂಜೆ ಸೆಟ್ಟನಕಲೆ ಕಮಿಟಿ ಪೂರ ಬಂದಿರು ಅಂಚ ದಿಪ್ಪನಕ ಅವ್ರಲ್ಲ ಕಟ್ಟೆ ಪಿಲ್ಚಾಂಡಿ ನೇಮ ಬೈದಿರ್ಲ ನೇಮ ಕಟ್ರ ಎಡುಂಬೂರ್ಗು ತ ನೇಮದಪ್ಪಗ ಇಂಕ ಪಾಂಡ್ರೆ ಕಲ್ದ ನೇಮ ಅಷ್ಟಮಂಗಲುಡು ಎಂಕಲ್ನ ಪುದಾರ್ಡು ಸುಮಾರು ಜನ ಪುದಾರ್ಡು ಪಡೆರು ಅಷ್ಟಮಂಗಲುಡು ಅಪ್ಪಂಡ ಏರ್ಲ ಜನ ದೊಡ್ಡಪ್ಪನ ಜೋಕಲ್ಲ ಆಪುಜಿ ಐದಕ್ಕೆ ಎಣ್ಣ ಪುದಾರ್ಡು ಪಟ್ಟಿರು ಆವು ಆ ಒಂದು ಅನ್ನಕ ಇಂಕ್ ಜನಗಡಪಡಿರು ಜನಗಡಪನಾಗ ಏನು ಅಡೆಗೆ ಪೋಯ ಊದು ಪಾತೀರೆ ಸಂಬಳ ಅಂತ ಹೆಚ್ಚು ಕಮ್ಮಿ ಇತ್ತು ಏನು ಕಟ್ಟು ಜಿಂದ ಬಂಡೆ ಅವಾಗ ಎನ್ಗುರ್ದ ಜಾಗ ತೂತನ ಅಂದ್ಕೊಂಡಿರು ರಾಮ ಲಕ್ಷ್ಮಣ ರೈ ನಾನು ತೂತ ದಂಕ್ಲಿ ಎಲ್ಲಿ ಆಮೇಲೆ ಬರ್ತದೆ ಅಂಜಿ 10 12 ವರ್ಷದ ಬರ್ತದೆ ಅಂಡೆ ಅವಾಗ ಸಂಬಳದಂಚಿ ತೂಗೊಡ್ಚಿ ನೇಮ ಕಟ್ಟುನು ಅಂದಿರು ಏತನ ಶಾಲೆಗೆ ಬತ್ತಕೊಂಡಿರು ಶಾಲೆಗೆ ಬೂತಿದ್ವಿ ಏನು ಅಂದೆ ಅಪ್ಪಂಡ ಪೊಕ್ಕೂರು ಬಾಬುಡ್ದಲ ಬಾರಿ ರಸ್ಸಡು ಪಾತಿರಿ ಮಾರಿ ಏನಡ ಮೋನೆಗೆ ಬಣ್ಣ ಬಣ್ಣ ಈ ಸೈಡಿ ಆತ ಆಪುಂಡು ಈತ ಆಪುಂಡು ಬಂಡ ಐಕ್ ಕಟ್ಟೆ ಬುಡದಕ್ಲ ಬಂಡೀರಿ ಸೀನ ಎಂಕಲ್ನ ಪಾತಿರಗು ಈ ನೇಮ ಕಟ್ಟಲಾಂದು ಬಂಡೀರಿ ಸಂಬಳತ್ತ ಸಂಬಳ ಕಮ್ಮಿಯಂಡ ಎಂಕುಲು ಕೊರ್ಪ ಅಂದು ಬಂಡೀರಿ ಒತ್ತಂಡೆ ಒತ್ತಂಡೆ ಅದು ನೇಮಗು ಪಾಯ ಎರುಂಬೂರು ಎರುಂಬೂರು ನೇಮ ಹೋದು ಎರುಂಬೂರು ನೇಮ ಕಟ್ಟೆ ನೇಮ ಕಟ್ಟ ಸಾಧಾರಣ ಒಂಜಿ 27 ವರ್ಷ ಅವನು ಬತ್ತು ನೇಮ ಕಟ್ಟ ಬರ್ತದೆ ಅವು ಪೆದ್ದ ನನಕ್ಲೆಗೆ ಗಂಧ ಕೊರುಂಡು ಪಂಡೆ ಲಕ್ಷ್ಮೀರಾಯನ ಮರ್ಮಲೆಗೆ ಒಂಜಿ ಜೋಕುಲು ಇಜ್ಜಾಂಡ್ ಒಂದು ಬಾಕಿ ಕೊಟ್ಟು ನೇಮ ಕಟ್ಟದ ಕೊಡ್ತಾನೆ ಗಂಧೂರು ಜೋಕುಲು ಬಿಟ್ಟು ನಮ್ಮಂತ ಸುದ್ದಿ ಉಂಡು ಐಕ್ ನೆಲ್ಯಾರ್ದ ಅಮರದ ಪೂಜಾರ್ಲು ಬಂಡೇರು ದನಿಕುಲ ಒಂಜಿ ಕಟ್ಟಿನ ಮೂಡು ಕೇಂದ್ರ ಬಂಡೇರು ಅಪ್ಪಣ ಕೇಂಡೇರು ಕೇಂದಾಗ ತೋಲ ಬಾರ ತೂಕುಲೆ ಆಂದು ಕೇಂದ್ರ ಕೋಟಿ ಬೀಜರು ಪಂಡ ಬೈದರ್ಲಗರಡು ತೋಲ ಬಾರ ತೂಕುನ ಊರ್ಲ ಇಜ್ಜತ್ತೆ ಎಂಚಾವು ತೂಕುನ ಬಂಡೇರು ಐಕ್ ಬಾಕಿ ದಕ್ಕಲು ಬಂಡೇರು ಅನ್ನ ಈ ಸರ್ತಿ ಕೊಂಚ ತೋಲ ಬಾರ ತೂಕು ಅಂದ್ ಪನ್ಲೇರು ಸಂತಾನ ಪರ ತಿಕ್ಕುಂಡತ್ತ ತೋಲ ಬಾರ ತೂಕು ನಿಜ ತೂಕರು ಇಜ್ಜತ್ತ ಅಂದೆ ಅಂಚ ಅವಳು ಗಂಧ ಕೊರ್ನು ಮಕ್ತು ಸೊಪನಕ ಒಂಜಿ ತಿಂಗಳ ಬಾಲೆ ಅವಳು ಪೆದ್ದುದೇರು ನಾನು ಲೆತ್ತಿದ್ದು ಬೂಡು ಗರ್ವದ ಬಾಕಿ ಲೆತ್ತಿದ್ದು ಪಂಡೇರು ಆಫೀಸು ಅಪ್ಪನ ತೋಲ ಬಾರ ತೂಕನ ಇಂಚ ಪೆದ್ದುಲು ಮರ್ಮಲು ಪಂಡದ ಆದ ಪುಣೆ ಮಕ್ತು ವರ್ಷ 3 ಜನ ಬತ್ತೇರು ಗಂಧ ಕೊರ್ದು ಅವಳು ಅಕಲ ಪೆದ್ದೀರು. ಐದು ಬೊಕ್ಕ ನೇಮೋಡು ವರ್ಷ ವರ್ಷಲ ಮೂಜಿ ನಾಲ್ ಜನ ಕೇಳನಾಗ ಈ ಮೂರ್ದ ನೇಮ ಆತಿಜಿ ಅಂಡ ಅವಳು ಎರುಂಬುರು ಯಾನ್ ಪೋಯಿನಿಡ್ದು ಬೊಕ್ಕ ನೇಮ ಕಟ್ಟಿದ ಬೊಕ್ಕ ಖಾಲಿ ಗಂಧ ಕುರ್ದು 17 ಜನ ಪೊಂಜೆನಕ್ಲೆ ಪೆದ್ದಿಯರು. ಒಂಜಿ ಪೊಂಜೆನ ತೋಲ ಬರ ಬಂಜಿನ ಪೊಂಜಿನ ತೂಕೆ ನನ ಮಾತ್ರ ಬಂಜಿನ ಪೊಂಜಿನ ತೋಲ ಬರ ಬುಡ್ರ ಬಲ್ಲಿ ಎಂಕ್ಲೆ ಗರುಡಿಗೆ ಆಪುಜಿ ನಿಕ್ಲು ತೆರಿಯಂದ ಬತ್ತಾರೆ ಪಂಡದು ಬಂಜಿನ ಪೊಂಜಿನ ಪಿದ ನೂಕುನತ್ತು ಪಿದ ಪೋಲ ಪಂಡದು ಈ ಸತಿಗೆ ತೋಲ ಬರ ತೂಕಲೆ ಬಂದು ಬಂಜಿನ ಪೊಂಜಿನ ತೋಲ ಬರ ತೂಕಂಡು ಐಡ್ದಕ್ಕ ಅವನು ಬೋಜಿ ಒಂಜಿ ಎಸ್ ಪಿನ ಬುಡಿದ್ದಿ ಪೆದ್ದದ ನೆಕ್ ಎನ್ಬರುಡು ಆರು ಬೊಳ್ಳಿದ ಮುಗುಲಿದ ಓಡು ಬಂದಿರು ಬೈದಿರು ಮುಗುಲಿ ದೀಪ ಬಂದಿರು. ದೀಪ ಬಂದಾಗ ಆರನ ಬುಡಿದಿ ಗಂಧ ಗುಂಡು ಆರನ ಬುಡಿದಿ ರಡ್ಡಿ ಬದ್ದಿರು. ರಡ್ಡಿ ಬಿದ್ದನಾಗ ಮುಗುಲಿ ದೀಪನ ಸಂದರ್ಭಡು ಯಾರ ರಾಮಕೃಷ್ಣರು ಫೋನ್ ಮಾತು ಆರು ಸೈತಿರು ಲಕ್ಷ್ಮಣರಾಯ್ ರಾಮಕೃಷ್ಣರು ಫೋನ್ ಮಾತು ಕೇಂದಿರು. ಅಪ್ಪಾಗ ಏನು ಪನ್ಪುನತ್ತೆ ವೈದ್ಯ ಕಟ್ಟಿ ನೇಮೋಡು ಕೇನ್ಲೆ ಕಟ್ಟಿ ನೇಮೋಡು ಕೇನ್ಲೆ ಈಗ ದಾನೆ ಉತ್ತರ ಕೊರ್ಪೆ ಗೊತ್ತಾಗುತ್ತೆ ಬೈದ್ಯರು ದನಿಕುಲೆ ಅಂದೆ. ಅಪ್ಪಂಗ ಮುಡಾಯಿ ಇದು ಒಂಜಿ ಸ್ಲ್ಯಾಪ್ ಒಂಜಿ ಗೋಪುರದ ಮಲ್ಪುಗ ಆ ಲೆಕ್ಕುಡು ಬೊಳ್ಳಿದ ಮುಗುಲು ದಿಂಡ ಎಂಚಿದ ಕಾಲು ಗೊತ್ತಿಜ್ಜಿ ಎಂಚಿನ ದಾಸಂಗತಿ ಐಕ ಸರ ರಾತ್ರಿ ಬರ್ತಕ ದೆತ್ತುಕೊಂಡೇರ್ದಂಡ ಐಕ್ ಬುರ್ಚಿ ಬಂದದ್ದು ಇಂಚೆಂಚ ಅಂದು ಕಟ್ಟಿ ನೇಮೋಡು ತೀರ್ಮಾನ ಕೊಂಡು ಅಂಚ ಸ್ಲ್ಯಾಪ್ ರಡ್ಡೆ ರಡ್ಡೆ ಮಲ್ಗಿದಕ್ಕ ಸ್ಲ್ಯಾಪ್ ಅಂತ ಕಟ್ಟಿ ಆ ಲೆಕ್ಕುಡು. ಐದು ಬೊಕ್ಕ ಎಂಕ್ ಮೂಲು ಓಮದ ಪದವಡು ಕೊರಂಟ ಬಿಟ್ಟುಡು ಮಸ್ತ್ ಜನ ನೇಮಗು ಕ್ಯಾರ ಬತ್ತೇರು ಐಕ್ ಬಂದಿರು ಎಂಕ್ಲೆ ಕಟ್ಟೋಡ ಸೀನೆನೆ ಕಟ್ಟೋಡ್ಸು ಬೇತೆರ್ಲ ಕಟ್ಟರಾಪುಸು ಆಡನ್ ಪತ್ರ ಕೇಂದ್ರದ ನಿಕ್ಲೆ ಉತ್ತರ ಕೊರ್ಪಾನ ಬಂದಿರು. ಅಂಚ ಸಿದ್ಧಾನಂದಿರು ರಮೇಶ್ ಬೊಕ್ಕ ಕೌಡಿ ಹೊಡಿದ ವಿವೇಕರು ಮತ್ತು ಕೇಂದ್ರದ್ದು ಯಾಡ ಕೇಂದಿರು ಎಂಕಲ ಸಂಬಳ ಕಮ್ಮಿ ನೇಮ ಮೂಜಿ ದಿನ ತಲೆ ಕಟ್ಟೋಡ್ಸಿನ ಬಂದಿರು. ಕೊಡಮಂದಾಗಿ ಉಲ್ಲಾಕ್ಲಿಗೆ ಬೊಕ್ಕ ರಕ್ತೇಶ್ವರಿಗೆ ಬೈದಿರ್ಲಿಗೆ ಬೊಕ್ಕದಕ್ಕೆ ಜನ ಮಲ್ಪಿ ಬಂದಿರು ಆ ಒಂದು ಬಂದೆ. ಅಂಚ ಅವಳು ಬ್ರಹ್ಮಕಲಶ ಅದು ನೇಮ ಕಟ್ಟೊಂದು ಬತ್ತೆ ಇನಿ ಮುಟ್ಟ ನೇಮ ಏನೇ ಕಟ್ಟೊಂದಿಲ್ಲ ಅವಳು ಕೊರಂಟೆ ಬಿಟ್ಟು. ಐದಕ್ಕ ಅಗತ್ತಡ್ಡ ಬೈದಿರ್ ನೇಮ ಕಟ್ಟೊಂದು ಇಪ್ಪನಾಗ ಕಂಕಣದ ಚಿತ್ತರಂಜಲಿ ಬತ್ತಿರಡಿಗೆ ಕಂಕಣದ ಚಿತ್ತರಂಜಲಿ ಅಗತ್ತಡಿ ಬತ್ತಿಕೆಂಡಿರು ಈಯರ ಕಂಕಣಡಿ ಗರುಡಿಗೆ ಬರುವುದು ಬಂಡೆ ನಾನು ಆ ಒಂದು ಬಂಡೆ. ಅಂಚ ಪಂಡದ್ದು ಕಂಕಣಿ ಗರುಡಿಗೆ ಬಂದಾಗ ಹಂಡೆ ಗಂಗಾ ಇರಲ ಬತ್ತಿರಡಿಗೆ ಆಡ ಉತ್ತರ ಕೆಂಡಿರು ದೇವಿ ದಿನ ಕ್ರಮ ಎಂಚ ಅಂದ್ಕೆಂಡಿರು ಗಂಗಾ ಇಟ್ಟ ಅವು ಯಾನು ಜನ ಜನಮಾಪನ ಪ್ರಶ್ನೆ ಬೊಕ್ಕ ಒಂದು ಕಟ್ಟುನ ಬಗ್ಗೆ ದುಂಬೊಯ್ತ ಕಟ್ಟೆಂಚ ಅಂದು ಕಟ್ಟಂತಾರ ಪಂಡೆ ಪಂಡದ ಅಪ್ನಿ ಎನಡಕೆಂಡಿರು ಕೂಡ ಪಿರ ವಾಪಸ್ ಚಿತ್ತರಂಜಲಿ ಆಫೀಸರು ಅಪ್ಪನ ದೇವಿ ದಿನ ಕಟ್ಟಿ ಎಂಚ ಅಂದು ಐತೆ ಯಾನು ಪಂಡೆ ದೇವಿ ದಿನ ಕಟ್ಟಿ ಯಾನು ಪನ್ಪುನ ಕಟ್ಟುದಿಜಿ ಪನ್ಪುನ ಅಂತ ಕೇಂದೆ ನನ್ನ ಅಜ್ಜಿಯರು ಮತ್ತು ಪನ್ಪುನ ಕೇಂದೆ ಅಂಚ ಅದಿಪ್ಪುನ ಐತೆ ಕಟ್ಟುವಂತ ನಿಂಗೆ ಗೊತ್ತುಂಡು ಅಂದೆ ಎಂಚ ಅಂದು ಅಪ್ಪನ ದುಂಬುದ ಪುಂಜೆ ಏನಕ್ಲಿ ಕಾರ್ ಕರ್ಕಡೆ ಇತ್ತನ ಕಾರು ಕಟ್ಟನ ಗಗ್ಗಾರ ಗೆಜ್ಜೆ ಅತ್ತು ಅಂದೆ ಹೌದಂಡೇರಿ ಏತ್ ಗಂಟೆಗೆ ಬಿದ್ದರೊಳಿ ನೀರು ಏತ್ ಗಂಟೆಗೆ ಬಿದ್ದರೊಳಿ ನಂದೆ ಆತ ಹೊರ್ತುಗು ಐಕ್ ಸೀರೆ ನೀರಿ ತುತ್ತುದು ಬೊಕ್ಕ ತರೆದಲ ಪುಚ್ಚನೆ ಏರಜ್ಜಿ ಕಣ್ಣಗೆ ಕೋಲು ಮೈ ಒಯ್ತದು ಅಂಬರ್ ಸುಡಿ ಪಾಡ್ನು ಅಂಬರ್ ಸುಡಿ ಪಾಡ್ದು ಒಂಜಿ ಕುಂಕುಮದ ಬೊಟ್ಟ ದೀದು ಪಿದಾಡ್ನು ಪಿದಾಡ್ದು ಕೋಟಿ ಚೆನ್ನೆ ಅಪ್ಪೆನ ಕೈತಡೆ ಬರೋಡು ಅಕಲು ಅಪ್ಪನೆ ಕೈತಡೆ ಬರ್ತದೆ ಪಾದಸೇವೆ ಮಲ್ತದು ಕೋಟಿ ಚೆನ್ನೆಯನ್ನು ದತ್ತ ಬಲತ್ತು ಉತ್ತಾದ ಅಪ್ಪೆ ದೇವಿಯರನ್ನ ಗರ್ಭಗುಂಡದ ಸುತ್ತು ಬರ್ತದೆ ಕೋಡಿ ಮರ ತಲ್ಪ ಕುಲ್ಲುನ ಕುಲ್ಲುದಾದು ಬಲ್ಲಾಲೆಗ್ ಮುಳ್ಳು ಕಂತಿನಕ್ಕೆ ಮರ್ದುಕರ ಪೋಯಿನ ಇಸೆನ್ ಪನ್ನೊಂದು ಪೋಪುಂಡು ಐತ ಕಟ್ಟೆಂಕ್ ಅದು ಗೊತ್ತುಂಡು ಬೇತೆ ಇರ್ಲ ಗೊತ್ತಿಜ್ಜಿ ಆ ಕಟ್ಟ ಐತೆ. ಅಂಚ ಅದಿಪ್ಪುನಗ ಆ ಕಟ್ಟುನ ಪಂಡೆ ಕಟ್ಟುನ ಪಂಡೆ ಕೆಲವು ಮಾತ ಅಲ್ಪ ಮಾತ ಗಂಧ ಬುಲೆ ಮಾತ ಕೊರ್ಂಡು ಕೊರ್ದದು ಆ ಮಾ ದೇವಿ ಗುಂಡುಡು ಪೋದು ಪೀರಿಂಡು ಪೀರಿದಾದ ಎಂಕ್ಲೆ ಸಂಬಳ ಕೊರಿಯೆರ್ ಏತ್ ಕೇಂಡೆರ್ ಯಾನ್ ಪಂಡಿಜಿ ಸಂಬಳ ಕೊರಿಯೆರ್ ಎಂಕ್ ಸಂಬಳ ಸಂಬಳ ತೆಂದು ಕೆಸೆಟ್ ದೊಂದು ಬತ್ತ ಐತ ಮಗ್ತೋರ್ಸೊಲ್ಲ ಈ ಬರೋಡು ಬಂದಿರು ಪೋಯ ಐತ ಮಗ್ತೋರ್ಸೊಡು ಜನ ಎಂಕುಲು ಕೊರ್ಪಾಂದು ಬಂದಿದ್ದಾರೆ ದೇವಿ ಕಟ್ಟ ಆವುಂದು ಬಂದಿದ್ದಾರೆ ಎಂಕ್ ಪಿರಾಯ ಪೋತುಂಡು ಪಂಡುದು ಅಕ್ಲು ಆವುಂದು ಬಂದಿರು ಆವುಂದು ಬಂದ ಕೇಂಡಿರು ಚಿತ್ತರಂಜಲಿ ಎಂಕ್ ಮಂತಿರ್ ದುಂಬು ಜನ ಉಂಡಿ ಸತಿ ಬೊಡ್ಚಿ ಬರ್ಪುಂಡು ಪಂತೆರ್ ಅಂಚ ಆದಿಪ್ಪುನಗ ನೌಂಡೋಡು ಬೈದ್ಯರಾಮ ಕಟ್ಟುನ ಐತ ಒಂಜಿ ಇಪ್ಪುನ ಫೋನ್ ಬತ್ತುನ ಎಂಕ್ ಅಪಗ ಎಲ್ಲದ ದಿನೊಟ್ಟು ದೇವಿ ಕಟ್ಟ ಈರೇ ಬೋರ್ಡು ಬಂದಿರು ಮೂರನೇ ಅಪ್ಪಗ ಯಾನ್ ಪೋಂಡ ಬಾತಿರ್ಜಿ ಇನ್ನೇ ಮಗಟ ಇಪ್ಪುನ ಪೋಂಡ ಬಾತಿರ್ಜಿ ಎನ್ನ ಬುಡೆದಿ ಬಾತಿರ್ಲು ಐಕ್ ಮಾತ ಬುಲ್ಪು ಫೋನ್ ಮಲ್ತ್ ಕೇಂಡೆ ಅಪಂಡ ಈತ್ ಗಂಟೆಗೆ ಬರೋಡಪ್ಪ ಈ ದೇವಿ ಕಟ್ರ ಆಂದ್ ಬಂದಿರು ಚಿತ್ತರಂಜಲಿ ಆ ಒಂದು ಬಂಡೆ ನೇಮ ಪಿರಿದು ಮೂಜಿ ತಾರೀಕಿಗೆ ಅಡಿಗೆ ಪಾಯಿಂಟ್ ನೇಮ ನೇಮ ಪೋದು ದೇವಿ ನೇಮ ಅವ್ರು ಕಟ್ಟ್ಯಾನ ಅಂಚ ಐರ್ದ ಬೊಕ್ಕ ಒಂದು ಈಯಡು ಪೋಯಿನ ನೇಮಗ್ 5 ವರ್ಷ ಕಟ್ಟೊಂದುಲ್ಲೆ ದೇವಿ ದೇದಿ ಐರ್ದ ಬೊಕ್ಕ ರಾಜೇಂದ್ರಯ್ಯ ಪಂಡ ಕೊಡಮಂದಾಯ ಐಕ್ ಮಸ್ತ್ ಕಟ್ಟದೇನು ಐರ್ದ ಬೊಕ್ಕ ರಕ್ತೇಶ್ವರಿ ಪಂಡ ಕಂಡಪಟ್ಟೆ ನೇಮ ಇತ್ತೆ ರಕ್ತೇಶ್ವರಿ ನೇಮ ಐನ ಓತುಂಡಲ ಮತ್ತು ದುರದಲ ಮತ್ತಲ ಎತ್ತಿರ್ಬೋದು ಅತಿ ನೇಮ ಕಟ್ಟದೆ. ಐಡದ ಬೊಕ್ಕ ಅನ್ನಪಂಜುಲಿ ನೇಮ ಉಂಟು, ಅವು ಮಸ್ತ್ ಕುಡ್ಡದ ಗುಡ್ಲ ಕೆಲವು ಗುಡ್ಡ ಕಟ್ಟಿದೆನು ಕುಡ್ಲಾಡ್ಲ ಅನ್ನಪಂಜುಲಿಗೆ. ಎನ್ನ ಊರು ತತ್ತಂದೆ ಕುಡ್ಲ ಮುಲ್ಕೆ ಬಜ್ಪೆ ಅಂಚು ಮಂತ ಕೂದು ಕಟ್ಟದೇನು, ಕಂದಾರ ಬೈಲು ಮಂತ ಕಟ್ಟದೆ ಮಾರ ಊರ್ದಂಚಿ. ಐಡದ ಬೊಕ್ಕ ಅನ್ನಪಂಜಿ ನೇಮ ತಂದೆ ಪೀರ ಪೊಸ ತಗೋಲ ಸತ್ಯ ಜಾವದಿನ ಅವು ಮಸ್ತ್ ಕಟ್ಟದೆ. ಸಾಧಾರಣ ಒಂಜಿ ಯಾನ್ ಕಟ್ಟರ ಕಲ್ತಿನ ಹಿಡ್ದು ಬೊಕ್ಕ ಒಂಜಿ ಕಮ್ಮಿ ಒಂಜಿ 5 ಕೋಲ ಜಾಸ್ತಿ ಅವು ಆತ್ ಕೋಲ ಕಟ್ಟದೆ ಹೊಸ ಬುತ್ತದ. ಐಡ್ದ ಬೊಕ್ಕ ಜುಮಾದಿಗೆ ದುಗ್ಗಲಾಯಗ್ ಮತ್ತು ಮಸ್ತ್ ನೇಮ ಲೆತ್ತೆರ್ ಕಟ್ಟದೆ. ಅಂಚಾದ್ ಇಪ್ಪುನ ಮಸ್ತ್ ಮತ ಕೂಡ್ದು ಸನ್ಮಾನ ಮಲ್ತೆರ್, ಬಲ ದೀತೆರ್, ಉಂಗಿಲ ಪಾಡ್ದೆರ್. ದೇವರ ಯಾನ್ ಪೋಯಿನ ಜಾಗಡ್ ಓಲ್ಲ ಹಾಲಿಂದ ಪನ್ಪುನ ಜನಕುಲು ಬಾಯಿಡ್ ಏರೆಗ್ಲ ಬತ್ತಿಜಿ, ಎಡ್ಡೇನ ಅನುಭೂತಿ. ಅಂಚ ಪುನಗ ಎಡಪದವುಡು ದುಗಲಾಯನ ನೇಮೊಡು ಭಾರಿ ಮಲ್ಲ ನ್ಯಾಯ ಇತ್ತುಂಡು. ಹಂಡಿಲ ಗಂಗಾ ಏರು ಬೊಕ್ಕ ಪದಂಗಾಡಿ ಬೇರೆ ಉಮೇಶನ ಅಮ್ಮೆರ್ಲ ಕಟ್ಟದೇರಿ ತೀರ್ಮಾನ ಮಲ್ಪರ ಆತಿಜಿ ಅಕ್ಲೆಗ್. ಯಾನ್ ಕಟ್ಟದು ಆ ವರ್ಷೋಡು ತೀರ್ಮಾನ ಆಂಡ್. ತೀರ್ಮಾನ ಆದ್ ಒಪ್ಪಿಜೆರ್. ಒಪ್ಪಿಜೆರ್ ಕಿರುವಾಲು ಊರು ಬಂದ ಬಂಡೆ ದುಗಲಾಯಿ ಕಿರುವಾಲು ಊರು ಒಂಜಿ ಕೋಡಿ ಜರಿದು ಪೋಂದು ಬಂಡೆ ಅವಳು ಒಂಜಿ ಕೋಡಿ ಜರಿಂದು ಪೋಂಡು ಮುಜಿ ಜೋ ಬೆರಿ ಬೆರಿ ಪೋಂಡು. ಬೊಕ್ಕ ರಾಜಿಗೆ ಒಪ್ಪಿಯರು ಮಾರಿ ಮಲ್ಲ ಸಾನ ಕಟ್ಟುವನ್ನು ಪಂಡೆ ದುಗಲಾಯಿ ಸಾನ ಕಟ್ಟದೆ ಬಾರಿ ಮಲ್ಲಂಜಿ ಜಾತ್ರೆಡ್ ಅವಳು ಸನ್ಮಾನ ಮಲ್ತೊಂದು ಬಾರಿ ಪೊರ್ಲುದಂಜಿ ನೇಮನು ದುಗಲಾಯಲ ಮೈಸಂದೆಲ ಮಲ್ಪದವು. ಕಟ್ಟಂದಿನ ದೇವಯಾನು ಎಂತ ಹಿರಿಯಾಗಂಜಿ ಕಟ್ಟುವೆ ಬೊಕ್ಕ ಬಾಕಿ ಗುತ್ತಲಿ ಮಾತ್ರ ಇಕ್ಕಲ ಕಟ್ಟರ ಪೋಪುಜಿ. ಕಲ್ಲುಟ್ಟಿ ಪಂಜಿಲಿ ಒಟ್ಟು ಜತ್ತೆಟ್ಟಿದ್ದೀನಿ ಕಟ್ಟು ಜಂಗುಲು ಒಂಟಿ ಪಂಜಿಲಿ ಅನ್ನ ಪಂಜಿಲಿ ಜಾಗದ ಪಂಜಿಲಿ ಕುಟುಂಬದ ಪಂಜಿಲಿ ಕಟ್ಟು ಇಕ್ಕಲ ಕಟ್ಟುಜಿ. ಎನ್ನ ಅಮ್ಮೇರ್ನ ಪುದರ್ ಡಿ ಕೈ ಪರವೆಂದು, ಆರ್ನ ಮಕ್ಕಿ ಯಾನು ಎನ್ನ ಅಪ್ಪ ಈರಮ್ಮ ಉಂಡದು. ಅಂಚ ಅಮ್ಮೇರ್ನೊಟ್ಟಿಗೆ ಅಪ್ಪೆಲ್ಲ ನೇಮದಡೆ ಪೋದು ಮತ್ತು ಸಂಧಿ ಮಂತ ಪಂಡೊಂದಿತ್ತೀರ ಎನ್ನ ಅಪ್ಪೆ ಅಂತ ನೇಮದಲ್ಪ. ಅಂಚ ಐತ ಒಟ್ಟಿಗೆ ಎಂಕುಲ ಜೋಕುಲ ಪೋದು ಅಪ್ಪೆನ ಸಂಧಿ ಪಂತ ಪನ್ಪುನ ಕೇಂದ ಅಮ್ಮೇರ್ ನೇಮಗಡ ನಲಿಪುನ ನುಡಿಕಟ್ಟ ಕೇಂದ ಎಂಕುಲು ಇತ್ತ. ಅಂಚ ಮಸ್ತ್ ಕೊಡಿ ಪೋದು ಬತ್ತದು ತೂದು ಕಲ್ಪೊಡು ಸಾಧನೆ ಬತ್ತುನ ಎಂಕ್ಲೆಗ್. ಆ ಸಾಧನೆ ಪಾಲಿಸವನಂಚಿನ ಕರ್ತವ್ಯ ಎಂಕ್ಲೆಗ್ ಅಪ್ಪ ಅಮ್ಮೆರ್ ಸಾಂಕದ ಮಲ್ಲ ಮಲ್ತಿ ಎಂಕ್ಲು ಮಲ್ಪೊಡಾಯಿನಂಚಿನ ಸಾಧನೆ ಎಂಕ್ಲೆಗ್. ಪೊಪ್ಪಲ ನೇಮ ಕಟ್ಟದ ಮಂತ ಎಡ್ಡೆ ಮಂತ ಜಾಗಡ್ ಮಂತ ಕಟ್ಟುದೇರು. ಬೊಕ್ಕ ಆರ್ ಮಂತ ಪರ್ಪನ ಬಲ ಅದು ಬತ್ತ ಕೆಲವು ಬುಡೊಂದು ಬತ್ತೇರು. ಆರು ಪೋಯಿನ ಜಾಗಗ್ ಪೇರ ಎನನ್ ಲೆತ್ತೇರು, ಈ ಬಲ ಮಗೆ ಬಲ ಅಂದ್ ಲೆತ್ತೇರು. ಅಂಚ ಪೋದು ಕಟ್ಟದೆ ನೇಮ ಪೊಪ್ಪ ಪೋಯಿನ ಜಾಗಗ್. ಎಂಕುಲು ಲೆಪ್ಪುನ ಪೊಪ್ಪನ ತಮ್ಮೆರುಂಡು. ಅಂಚ ಅಮ್ಮೆರ್ನ ಸಾನಡ್ ಎಂಕುಲು ಪೂರ ಉತ್ತುದು ಆ ಬೇಲೆನ್ ಮಲ್ತೊಂದು ಇನಿ ಮುಟ್ಟ ಬೈದಂಗು. ಅಂಡ ಮಲ್ಲ ಮಕ್ಕೆಲ ಒಂಜಿ ನೇಮ ಕಟ್ಟುದೆ, ಬೈದೆರ್ ನೇಮ ಕಟ್ಟುವೆ. ಬೊಕ್ಕ ಎಲ್ಯ ಮಕ್ಕೆಲ ಒಂಜಿ ಪಿಲ್ಚನ್ ನೇಮ ಕಟ್ಟುದೆ. ಅವು ತರೆಟ್ ಕುಜಲ್ ಇಜ್ಜಂದೆ ಮಾತ್ರ ಆಯನ್ ಬೊಡ್ಚಿನ ಬಂದಿರ ಊರ್ದಕ್ಲೆ ತಲಪಟ್ಟ ಜಾರದು ಪಂಡ ಬಾರಿ ಬಂಗ ತಿರ್ತು ಪೂರ ಬರ್ಲಿ ಅತ್ತ. ಅಂಚಾದಾಗೆ ಮನಸ್ಸು ಬೇಜಾರದ ಆಯ್ ಕಟ್ಟುಜಿ. ಐರೊಕ್ಕ ದಾನೆ ಮಲ್ತೆ ಪಂಡ ಯಾನು ಎನ್ನ ಎಲ್ಯ ಮೆಗ್ಯನ ಮಗೆರಿಲ್ಲಿ ಆಯನ ಊರ್ದಕಲ್ಲ ಪಂಡೆ ಆಯಡ ಎಂಚಿನ ತಪ್ಪು ಬತ್ತುಂಡಲ ನಿಕ್ಲು ದಾಲ ಪಾತೆರ ಬಲ್ಲಿ ಗುತ್ತುದಕ್ಲ ಪೂರ ಪಂಡೆ. ಈ ಸರ್ತಿ ನೇಮ ಒಂಜಿ ಆಯನ ಕಟ್ಟವೆ ದಾಯೆ ಎನಾರ್ದ ಬೊಕ್ಕ ನೇಮ ಕಟ್ಟುನ ಜನ ಇಂಚಿ ಎನ್ನ ಜೋಕುಲು ಕಟ್ಟುಜೆರ್ ಪನಿತ ನೇಮ. ಅಕ್ಲೆ ಉಂದೆ ಮಂತ ಮೇಸ್ತ್ರಿ ಬೇಲೆ ಮನ್ಪುನು ಕೇಂಡ ಪನ್ಪೆರ್ ಎಂಕ್ಲೇ ಬೊಡ್ಚಿ ಪೋಪ ಈರ್ನ ನೇಮ ಅಂಕ್ಲು ಕಟ್ರ ಪೋಯನಂಡ ಎಲ್ಲೆ ಪೋಯಿನ ತತ್ತುದು ಕೊಂಡಂಚಿ ಪಾತೆರ ನಿಕ್ಲು ಪಾತೆರ್ಲೆಕ ಪಾತೆರ ಎಂಕ್ಲೆಗ್ ಅವು ಬರಂದ್ ಐಕ್ ಸಲದ್ ಏನ್ ಕಟ್ಟುಜಿ ಎಂಕುಲು ಪಂಡೆರ್. ಐಕ್ ಬೊಕ್ಕ ಎನ್ನ ಮೆಗ್ಗ್ಯಾಗ್ ಮಗನ ನೇಮ ಕಟ್ಟೋಡು ಪಂದ್ ಒತ್ತಾಯಡ್ ಕಟ್ಟೆ. ಐದಕ್ಕೆ ಒರ್ಮೆಲ ಐನೊಟ್ಟು ಬರ್ಪಿ ನೇಮ ಕಟ್ಟುವೆ ಬಂಟ ಕೋಲ ಪಂಜುರ್ಲಿ ಕೋಲ ಬೈದೆರ್ ನೇಮ ವಾಣಿ ಬಾಲೆ ಅಂತ ಕಟ್ಟೊಂದುಲ್ಲೆ. ಅಂಚನೆ ಬೊಕ್ಕ ಎನ್ನ ನೇಮಕ್ ಮಲ್ಲ ಮಲ್ಲ ನೇಮ ಕಟ್ಟರೆ ಆಕ್ ಇತ್ತದ ಮಟ್ಟಿಗೆ ಪ್ರಾಯ ಎಲ್ಲಿ ಪ್ರಾಯ ಒಂಜಿ ಇರ್ವತ್ತೆರಡು ವರ್ಷ ಬರ್ತದೆ. ಅಂಚ ಅದು ಪುನಗ ಬಾಲಕೃಷ್ಣ ಪನ್ಪಿನ ಇಲ್ಲೆ ಕೋಯಿಲಾಡ್ ಆಯನ್ ಲೆತೊಂದು ಬತ್ತುದು ನೇಮ ಕಟ್ಟವೆ ಮಲ್ಲ ಮಲ್ಲ ನೇಮ. ಅಂಚ ಅಲಂಪುರದ ನೇಮ ಬೊಕ್ಕ ಸಂಪೆದಕಲ್ನ ತೋಪುಲೆದಕಲ್ನ ನೇಮ ಪೂರ ಆಯನ್ ಬಾಲಕೃಷ್ಣನ ಕಟ್ಟಾಪೆನ್. ಬೊಕ್ಕ ಎನ್ನ ಊರ್ಲ ಮಲ್ಲ ಮಲ್ಲ ನೇಮ ಇತ್ತಿನ ಆಯನ್ ಲೆತೊಂದು ಬರ್ಪೆ ಐನ್ ಮಾತ ಕಟ್ಟುವೆ. ದೂರದ ಕುಡ್ಲ ಅಂಚಿತ್ತನ್ಲ ಐನ್ ಕಟ್ಟುವೆ ಬಾಲಕೃಷ್ಣ ಅಯ್ ಬರ್ಪುಜಿ ಅನ್ಪುಜಿ ಮಸ್ತ್ ಆಯನ ದಾಯೆ ಪಂಡ ಯಾನ್ ಕಟ್ಟಿನ ಜಾಗಡ್ ಮಲ್ಲ ಮಲ್ಲ ನೇಮನು ಆಯನ ಕಟ್ಟವನು. ಬೊಕ್ಕ ಆಯನ ಜತ್ತೆಟ್ಟಿ ಮೆಗ್ಗೆನ ಮಗನ ಕಟ್ಟವೆ ಬೊಕ್ಕ ಆಯಂತ ಸರ್ವೀಸ್ ಆವಡತ್ತ ಬಾಯಿ ಪಟ್ಟ ಆವಡತ್ತ ಕಟ್ಟೊಂದು ಮಾತ ಉಲ್ಲೆ ಮಾತ ಎನ್ನ ಮೆಗ್ಗೆನ ಮಗೆಲ. ಇನಾಯ ಪ್ರಸಾದ್ ನೇಮ ಎಂಕುಲೆ ಪುನಃ ಪೋಂಕಿ ಆಯನ್ ಆಯನ ಪುದರ್ ಇನಾಯ ಪ್ರಸಾದ್ ಮಾತ ಎನ್ನ ಊರುಡೆ ನೇಮದ ಮಸ್ತ್ ಕಟ್ಟಿ. ಬೊಕ್ಕ ಮಾತ ಪುತ್ತೂರು ಅಂಚಿ ಮಾತ ಮಡಿಕೇರಿ ಮಾತ ಕಾಸರಗೋಡು ಮಾತ ನೇಮ ಕಟ್ಟಿವಿ. ಆಯನ್ ತುಂಡ ಮಾತ್ರ ನೇಮ ಕಟ್ಟ ಜವನ ಎಲ್ಲ ಪನಂದು ನೇಮ ಕಟ್ಟಿ ಒಕ್ಕನೆ ಗೊತ್ತ ಕುರ್ಲ ನೇಮದ ನಲಿಕೆ ಮಂತ ಗಗಡಿ ಜಪ್ಪುನ ಅಣಿ ಪಾಡ್ದು ನೇಮ ಒಪ್ಪವನ ಅತನೆಟ್ಟ ಜನಕ್ಕೆ ಇತ್ತೆ ಮಾತ್ರ ಪರಿಚಯ ಆದ ಮಾತಿಲ್ಲ ಆಯ್ನ ಕಟ್ಟೋಡು ಆಯ್ನ ಕಟ್ಟೋಡು ಪನ್ಪೇರು ಅಂತೆಲ್ಲ ಜನ ಬುಡ್ಚಿ ನಿನ್ನ ಜನ ಮಗಳು ತುಂಬಲ್ಲ ವಿನಯ ಪ್ರಸಾದ ಅಂತ ಅನ್ಪೇರು. ಮತ್ತು ಜನಕ್ಲೆಗ್ ಆಡ ಮಿತ್ತ್ ಬಾರಿ ಅಭಿಮಾನ ಉಂಟು ಬಾರಿ ಪಾತೆರ ಮತ್ತು ದಿಂಚ ಆಪುಜಿ ಪೂತ ಕಟ್ಟುದು ಜತೆಟ್ ಪಾತೆರ್ಗು ಒಂಟಿ ಒಂಟಿ ಕಟ್ಟಂಡ ಕಟ್ಟದು ಆತೊಂಜಿ ಇಂಟ್ರೆಸ್ಟ್ ಪಾತೆರ ಪೋಡಿಗೆ ಆಪುಂಡು ಆಯಗಂತೆ. ಅಪಗ ಎಂಕಲ್ನ ಅಜ್ಜೆರ್ ಅಮ್ಮೆರ್ನಕ್ಲೆ ಕಲ್ಪದೆರ್ ಎಂಕ್ಲೆಗ್ ಇಲ್ಲಲ್ ರಾತ್ರೆ ನೇಮದಾಂತನ ಪೊರ್ತುಡು ಇಲ್ಲಲ್ ಕುಲ್ಲುದು ತೆಮ್ಮರೆ ಬುಟ್ಟುದು ನಲಿಪಾವೊಂದು ಇತ್ತೆರ್ ಎಂಕ್ಲೆನ್. ಎಂಕಲ್ನ ಗುರು ಪಂಡ ಓಲ್ಪಾಡಿ ಪೊಕ್ಕುರು ಪರವೆಂದು ಆರ್ 103 ವರ್ಷ ಆತ್ ಅರೆಗ್. ಅಂಚ ಎಂಕ್ಲೆನ್ ನೇಮದ ಕೈಟ್ ಬತ್ತುದು ಮತ್ತು ನೇಮ ಕೊಟ್ಟು ನಲಿಪುನಗ ನಲಿಪಾವೊಂದಿತ್ತೆರ್. ಇಕ್ ಪಂತೆರ್ ಎಂಕ್ಲೆಗ್ ಅಜ್ಜೆರ್ ಅಸುರ ಬರ್ತೇರ್ ಎನ್ನ ಪುದರ್ ಮಗ ಓಲ್ಪಂಡ ಹಾಲು ಮಲ್ಪಡೆ ಎಂಕ್ಲೆಗ್ ಎಡ್ಡೆಡ್ ಕೇಂದ್ ಬಲ್ಲೆ ಅಂದ್ ಪಂತೆರ್. ಅಂಚಾದ್ ಇನಿ ಎಂಕುಲು ವಾ ರಾಜ್ಯಗ್ ಪೋಂಡಲ ವಾ ದೇಶಗ್ ಪೋಂಡಲ ಅಜ್ಜೆರ್ನ ಪುದರ್ಡ್ ನೇಮ ಕಟ್ಟುದು ಉಂದೆಂಕಲ್ನ ಅಜ್ಜೆರ್ ಕಲ್ಪಿನ ವಿದ್ಯೆ ಪಂದ್ ಕಟ್ಟುದು ಎಂಕ್ ಗರಡಿಗ್ ಬೊಕ್ಕುನಗ ಕೈ ಮುಗಿದ್ ಪೋಪು. ನೇಮದಡೆ ಲೇತೊಂದು ಪೋಪೆದೆರ್ ಬೊಕ್ಕ ಎಂಕ್ಲೆಗ್ ಈ ಬಳ್ಳಿ ಮಾತ ಕಟ್ಟೊಡು ಪನ್ಪೆದೆರ್. ಬಳ್ಳಿ ಈ ಸಿರಿತ್ತ ಅನಿ ಮಲ್ಪೊಡು ಮಾತ ಎಂಕ್ಲೆಗ್ ಕಲ್ಪೊಡು ಇಂಚ ಇಂಚ ಕುರುಂದುಡು ಸುರಿತ್ ತೆಟ್ಟೊಂದು ಪೋಪುಂಡು ಅಣಿ ಅಂಚ ಅಣಿತ ಬೇಲೆ ಕಲ್ಪಾದೆರ್. ಬೊಕ್ಕ ಎಂಕ್ಲೆಗ್ ಬಲಿ ಕಟ್ಟರೆ ಕಲ್ಪಾದೆರ್. ಬೊಕ್ಕ ಮುಗತ್ತ ಕದು ಮಾತ ಮಲ್ತುದು ಮುಗತ್ತ ಮುಗ ಸಿಂಗಾರ ಮಲ್ಪುನಕ್ ಐಕ್ ಮಾತ ಕಲ್ಪದೆರ್. ಆ ಬೇಲೆ ಪೂರ ಕಲ್ತುದು ಎಂಕುಲು. ಬೊಕ್ಕ ಸಂಜೆ ಕಲ್ಪದೆರ್ ಅಜ್ಜೆರ್ ಇಲ್ಲಲ್ ರಾತ್ರೆ ತೆಂಬರೆ ಬೊಟ್ಟುದು ಪಂಡ ಎಂಕುಲು ಈ ಕೊಡಮಂದಾಯನ ಲೆಕ್ಕೆಸಿರಿನ ಜುಮಾದಿನ ದುಗಲಾಯನ ಅನ್ನ ಪಂಜುರ್ಲಿನ ಕಾಲಾರ್ದಿನ ಬೊಕ್ಕ ಬೈದ್ಯೆರೆನ ಸಂಧಿ ಕಲ್ಪದೆರ್. ಅಪಗ ಆರ್ ಸಂಧಿ ಕಲ್ಪನೆಟ್ ಎಂಕುಲು ಇತ್ತೆ ಈ ದೇಶದ ಮಿತ್ತ್ ಎಂಕುಲು ಚಾಕಿರಿ ಮಲ್ಪುನ ಒಂಜಿ ಭಾಗ್ಯನ್ ದೇವೆರ್ ಎಂಕ್ಲೆಗ್ ಒದಗಾದ್ ಕೊರ್ತೆರ್. ಎಂಕುಲು ನೇಮದಡೆ ಪನ್ನಗ ತರೆಕಮೇಕ ಮೀದ್ ಎಂಕಲ್ನ ಇಲ್ಲಲ್ ದೇವೆರೆಗ್ಲ ದೇವೆರ್ಲ ದೀಪ ದೀದ್ ಕೈ ಮುಗಿದ್ ಪಿದಾಡ್ದ ಎಂಕುಲು. ಪಿದಾಡ್ದ್ ಪೋನಗ ಎಂಕುಲು ಏತ್ ಮಲ್ಲ ದೋಸ್ತಿ ಪಂಡ ಆವಡ್ ಬಲ್ಲೆ ಚಾ ಬರ್ಕಂದ್ ಪಂಡ ಎಂಕುಲು ಚಾ ಬಾರ್ ಹೋಟೆಲ್ ಚಾ ಬಾರ ಪೋಪುಜಿ. ಎಂಕುಲು ಚಾ ಪರೋಡಂಡ ಇಲ್ಲಡೆಗೆ ಪೋದು ಎತ್ತೊಡು. ಇಲ್ಲಡೆಗೆ ಪೋದು ಎತ್ತುದು ಎಂಕುಲು ಚಾ ಬರ್ಪ ಬಾಜೆಲ್ ಕೊರ್ಪೆರ್. ಐಡ್ದ್ ಬೊಕ್ಕ ಎಂಕುಲು ಭೂತದ ವಿಧಿ ವಿಧಾನ ಆವಡತ್ತ್ ಕೇಪುಲ ಪೂ ಕನತ್ ಗುಡ್ಡೆದ ಕೇಪುಲ ಪೂ ಕನತ್ದ್ ಕೇಪುಲದ ಪೂ ಕಟ್ಟುನ ಬೊಕ್ಕ ದುಂಬು ಬೊಳ್ಳಿ ಬಂಗಾರ ಇತ್ತ್ಂಡ್. ಈ ಇತ್ತೆ ಬೊಳ್ಳಿ ಬಂಗಾರ ಉಂಡು. ದುಂಬು ಪಿತ್ತಲೆದ ಮಾತ ತಲೆಮಣಿ ಕೆಬಿನವು ಬೊಕ್ಕ ಎದೆ ಪಟ್ಟಿ ಮಾತ ಇತ್ತ್ಂಡ್. ಐಕ್ ಈ ಓಡುದ ಪೊಡಿನ್ ಸಣ್ಣ ಓಡುನು ಗುದ್ದುದು ಪೊಡಿ ಮಲ್ತ್ ಬೊಲ್ದು ಕುಂಟುಡು ಪಾಲಿಸ ಬಣ್ಣೆ ಅವು ಪಾಲಿಸ ಬಣ್ಣದ ಬಂಗಾರದ ಕಲರ್ ಆಪೆಂಡು. ಐನ್ ಕಟ್ಟಂಡ ಬಾರಿ ಪೊರ್ಲು ಐಟ್ ಕಲೆ ದಿಂಜ ದಿಂಜುನ. ಇತ್ತೆದ ಬೊಳ್ಳಿ ಬಂಗಾರದ ಐಟ್ ಇತ್ತಿನ ಕಲೆ ಪಾಲೆದ ಅಣಿಟ್ ಇತ್ತಿನ ಕಲೆ ಇತ್ತೆದ ಬೊಳ್ಳಿ ಬಂಗಾರದ ಇಜ್ಜಿ. ಇತ್ತೆ ದಾನೆ ಪಂಡ ಜನಕ್ಲೆಗ್ ಪೂರ ಮಾತ ಏತ್ ಪೂ ಪಿಂಗಾರ ಇತ್ತಂಡ ಯಾರುಜಿ ಅವೇ ಅವು ಕೇಪುಲ ಬುದ್ಧಿ ಪೂಜೆರ್. ಅಂಚೆ ಇತ್ತೆ ನೆಕ್ಸ್ಟ್ ಕೂಡ ಪಿರ ಶುರು ಮಲ್ತೆರ್ ದಾನೆ ಪಂಡ ಎಂಕುಲು ಮಾತ ಕೆಲವು ಜವನೆರ್ ಮಾತ ಸೇರ್ದ್ ಕೇಪುಲ ಪೂ ಕಟ್ಟೋಡು ಕಟ್ಟೋಡು ಪಂದ್. ಅಂಚೆ ಇತ್ತೆ ಎಂಕುಲು ಓಡೆ ಪೋಪುಂಡಲ ದುಂಬುದ ಪದ್ಧತಿಡೇ ಕೇಪುಲ ಪೂ ಗುಡ್ಡೆದ ಕೇಪುಲ ಪೂ ಐಕ್ ಕಮ್ಮಿ ಆಂಡ ಕಸಿತ ಕೇಪುಲ ಪೂ ಕನತುದು ಐಕ್ ರಡ್ಡ್ ಅಂಡಲ ಗುಡ್ಡೆದ ಕೇಪುಲ ಪೂ ದೀದ್ ಕಟ್ಟುದು ತರಿಕ್ ಭೂತದ ನೆಕ್ ಪದ್ಧತಿ ಎಂಕುಲು ಸಮಾನ ಮಲ್ಪುನು. ಬೊಕ ಕಾರ್ಯ ಕಟ್ಟುನ ಪಾಲೆ ತೋಟದ ಈ ತೋಟದ ಪಾಲೆಟ್ಲ ಅಡ್ಕರೆ ಪೋಪುಂಡ ಕೇಪುಲ ಪೂ ಐಟ್ ಇತ್ತಿನಾತ್ ಕಲೆ ಒಯಿಟ್ಲ ಇಜ್ಜಿ. ಇತ್ತೆ ಬ್ಯಾಂಡ್ ಬತ್ತಿ ಪಿಕ್ಚರ್ ದಕಲ್ನ ಪದ್ಯನ್ ಪೂರ ದೆತ್ತ್ ಪಾಡ್ಬೆರ್ ನಲಿಪೊಡು ಪಂಡುದು. ದುಂಬುದ ಕಟ್ಟ್ ಎಂಚಿನ ಪಂಡ ದೇವಾಲಯದ ಕಟ್ಟ್ ಭೂತೊಲೆಗ್ ಭಕ್ತಿ ಗೀತೆದ ದೇವಾಲಯದ ಪದ್ಯ. ಇತ್ತೆ ಪೂರ ಸಿನಿಮಾದ ಮಾತ ಪದ್ಯ ಪಾಡ್ದ್ ಮಾತ ನಲಿಪೊಡು ಪನ್ಪೆರ್. ಎಂಕುಲು ಅವು ಬೊಡ್ಚಿ ಪಂಡಲ ಇಲ್ಲದಕ್ಲೆಗ್ ಕೇನುಜೆರ್ ಅವ್ವೆ ಆವೊಡು ಪನ್ಪೆರ್. ಅಂಚ ಇಪ್ಪುನಗ ಎಂಕ್ಲೆಗ್ ದಾಲ ಮಲ್ಪರೆಲ ಆಪುಜಿ. ಅಂಚ ಎಂಕಡೆ ಪೋಯಿ ಬೊಕ್ಕ ಎಣ್ಣೆ ಗುಳಿಯ ಬತ್ತಾರುಂಡು ಪಡಿಯಾರಿ ಬತ್ತಾರುಂಡು ಪಡಿಯಾರಿ ಬತ್ತುನ ಐಡ್ದ್ ಬೊಕ್ಕ ಎಣ್ಣೆ ಗುಳಿಯ ಬತ್ತುನ ಹೊಸ ಇತ್ತಂಡ ಹೊಸ ಎಣ್ಣೆ ಗುಳಿಯ ಬತ್ತುನ ಅವು ಮಾತ ಕ್ರಮ ಉಂಟು. ಬೊಕ್ಕ ಇತ್ತೆ ಎಂಚಿನ ಪಂಡೆ ಐಕ್ ಬೋಡುದ ಲೆಕ್ಕ ಅದನ್ನ ಸೊಂಟಗ್ ನಿರಿ ಮಾತ ಕಟ್ ಮಲ್ತುದು ಮಾತ ಕಟ್ಟುಬೆರ್ ಮಾತ ಸೊಂಟಗ್. ಆ ನಿರಿ ಮಲ್ತ್ ಕಟ್ಟಿನಾಗ ಏನು ನೆರಿ ಒಡ್ಚಿ ಖಾಲಿ ಜಟ್ಟಿ ಕಟ್ಟಂದು ಯಾರು ನೆರಿದೇ ದುಮ್ಮ ತಕ್ಕ ಕಟ್ಟಿದ್ದೀರಿ ನೀರು ಇತ್ತ ತಕ್ಕ ದಾಯಿ ನೆರಿ ಕಟ್ಟುನ ಮಂಡ ಅವಂತ ಸೋಕು ಅಂತ ಬೋಡಾಗುಡು ವಿಡಿಯೋ ಪ್ರದರ್ಶನ ಮಾಡ್ತೀವಿ. ಯಾನ್ ಇತ್ತೆಲ್ಲ ಕಟ್ಟುನ ಸೊಂಟಕ್ಕೆ ಜಟ್ಟಿ ಕೆಂಪದ ಜಟ್ಟಿ ಕಟ್ಟುನ ಸೊಂಟ ಕಚ್ಚಬಾರ್ದು, ಬೊಕ್ಕ ಸೀರೆ ನೀರು ಕಟ್ಟುಜೇನು ಗುಲ್ದು ಗುಂಟು ಕಚ್ಚಬಾರ್ದು. ಯಾನು ಎಣ್ಣೆ ಬುಲೆ ಬತ್ತನ ಜುಮಾದಿಗಾಡು ಅತ್ತನ ಅನ್ನ ಪಂಜಿದಿಗಾಡು ಒಯ್ಕಲ ಅವೇ ಕಟ್ಟುನ ಇತ್ತೆಲ್ಲ. ಅವಾಗ ಎಂಕುಲು ನೇಮ ಪೋನಗ ಎಂಕಲ್ನ ಅಮ್ಮೆರ್ನೊಟ್ಟು ಪೋನಗ ಎಂಕಲ್ನ ಅಪ್ಪೆ ಸಂಧಿ ಪನೊಂದು ಇತ್ತೆ. ಅಂಚ ಎಂಕ್ ಮದ್ಮೆ ಬೊಕ್ಕ ಬುಡೆದಿಗಂತೆ ಸಂಧಿ ಪನೊಂದು ಮಗ ಒಲ್ಲ ಪೋಂಡ ಗುಡ್ರಬಲ್ಲಿ ಐತಾರ ಗುರ್ನಗ ಅಕ್ಲು ಎಣ್ಣೆ ಬೊಲೆ ದೆತ್ತೊಂದು ಬತ್ತೆ ಐತಾರ ಗುಲ್ಲು ಬೇರೆ ಐತಾನ ಒಂಜಿ ಕಟ್ಟೆ ಕಟ್ಲೆ ಒಂಜಿ ನಾಲಣ್ಣ ಸಂಧಿ ಪನೊಡು ಪಂದ್ ಪಂದ್ ಕಲ್ಪದೆರ್. ಅಂಚ ಒಂಜಿ ಇತ್ತಾಲ್ ಸಂಧಿ ನೇಮದಡೆ ಬತ್ತುಂಡ ಆಲ್ ಪನ್ಪೊಡು ಐಕ್ ಒಟ್ಟಿಗೆ ಬಾರಪುಜಿ ರಡ್ಡ್ ಜನ ಬೋಡಾಪುಂಡು ಐಕ್ ದನಿ ಕೊರ್ದು ಬೊಕ್ಕೊರ್ತಿ ಪಿರ ಪನೊಡು. ಅಂಚ ರಡ್ಡ್ ಜನ ಇತ್ತಲ್ಪ ಪನ್ಪೊಡು ಸಂಧಿ ನೇಮದಲ್ಪ ಬೈದೆರೆನ ಸಂಧಿ ಕೊಡಮಂದಾಯನ ಜುಮಾದಿನ ಲೆಕ್ಕೆಸಿರಿನ ಪಂಜುರ್ಲಿನ ಸಂಧಿ ಅಲ್ ಪನ್ಪೊಡು. ಏತ್ ಪೂತ ಸಂಧಿ ಕಲ್ತೊಲ ಪನ್ಪೊಡು ತಂತೆ ದಿಂಜ ಮಾರ ಪೋಪುಜಿ ದಿಂಜ ಮಾರ ಜನಕ್ಲೆ ಮಾತ ಪೊರ್ತು ಆಪುಂಡು ಜಲ್ದ ಆಡ್ ಬೂತೊಲು ಸುಮಾರು ಉಲ್ಲ ಬೇಗ ಜಲ್ದ್ ಮಲ್ಪಿನ ಅಕ್ಲೆ ಅಂಚಾದ್ ಸಂಧಿ ಬೊಕ ಹೋಗ್ತಾರೆ. ಬೊಕ ಇತ್ತೆ ಎಂಚಿನ ಪಂಡ ಸಂಧಿ ದಿಟ್ಟು ವಾದ್ಯದಾಕ್ಲು ಮಾತ ಬತ್ತುದು ವಾದ್ಯನೇ ಪಾರ್ಸಾವುಂಡು. ದಾಯೆ ಪಂಡ ಆ ರಂಗದ ಸಿನಿಮಾದ ಮಾತ ಪದ್ಯ ಕೇನ್ನಗತ್ತೆ ಜನಕ್ಲೆಗ್ ಆ ವಾದ್ಯನೇ ಬಾರ್ಸಾವುಂಡು. ಸಂಧಿ ಇತ್ತೆ ಮುಟ್ಟ ಬಾರಿ ಕಡಮೆ ಬರ್ಪುಂಡು. ದುಂಬು ಪೊಂಬತೆರ್ನಕ್ಲು ಸಂಧಿ ಪನ್ಪೆದೆರ್ ಒಂಜೇನಕ್ಲು ಪ್ರಾಯದಕ್ಲು ಬತ್ತುದು ಸಂಧಿ ಪನ್ಪೆದೆರ್. ಇತ್ತೆ ಅಕುಲು ಲೆತ್ತೊಂದು ಪೋಪುಜೆರ್ ಎಂಕುಲು ಯಾನಲ ಲೆತ್ತೊಂದು ಪೋಪ ಎಂಕುಲು ಮಾತ ಕೆಲವು ಲೆತ್ತೊಂದು ಪೋಪ ಅಕುಲು ಲೆತ್ತೊಂದು ಬರ್ಪುಜೆರ್ ಅಕುಲು ಅಂಜೇನಕ್ಲೆ ಬರ್ಪುನ ಅಂಜೇನಕ್ಲೆ ಸಂಧಿ ಮನ್ಪುನ ಎಣ್ಣೆ ಬುಲೆ ಬತ್ತುದು ಬೊಕ್ಕ ಮೊಗೈರ್ನಗ ಸಂಧಿ ಮನ್ಪುನ ಅಕುಲು ಎಂಕುಲು ಅಕಲ್ನ ಒಂಜಿ ಲೆಕ್ಕ ನೇಮ ಕಟ್ಟುನ ಅಕುಲು ಕಟ್ಟಿನ ನೇಮ ಎಂಕುಲು ಎಂಕುಲು ಕಟ್ಟಿನ ನೇಮ ಅಕುಲು ಐಟ್ ದಾಲ ಭೇದ ಇಜ್ಜಿ. ಅಂಚಾದ್ ಪನಕ್ ಪೊರ್ಲುಡು ನಡತೆಡ್ ಎಂಕುಲು ಒಂಜೇ ಲೆಕ್ಕ ಉಲ್ಲ ರಡ್ಡ್ ಬಲ್ದಾಕುಲ ಪೊಂಬದೆರ್ಲ ಎಂಕುಲು. ದುಂಬುಡು ಪೊಂಜೆನಕುಲು ಮಸ್ತ್ ಸಂಧಿ ಪನೊಂದಿತ್ತೆರ್. ತಂಬಾರಿ ದೆತ್ತೊಂದು ಕುಲ್ಲುನ ಗಗ್ಗಾರ್ ದೇವರ ಆನೆಟ್ಲ ಸಂಧಿ ಪಂಡೊಂದು ಇಪ್ಪೆರ್ ಅಕುಲು. ಇತ್ತೆ ಕಾರಣ ದಾನೆ ಪಂಡ ಪೊಂಜೆನಕ್ಲೆಗ್ ಗಗ್ಗಾರ್ ದೇವರ ಮುಟ್ಟ ಸಂಧಿನ ಪನರ ಪೋನುಂಡ ಕೆಲ ಪೊಂಜೆನಕ್ಲೆಗ್ ಗೊತ್ತುಂಡು ಕೆಲ ಪೊಂಜೆನಕ್ಲೆಗ್ ಗೊತ್ತುಜಿ. ಪಂಡ್ಲ ಅಂದ್ ಪನ್ಪೆರ್ ಆ ಪಂಡ್ಲ ಅಂದ್ ಪನ್ನಗ ಲಕ್ಕೊಂದು ಅಂಚಿ ಇಂಚಿ ಪೋಪೊಡು ದಾಯೆ ಪಂಡ ಸಂಧಿ ಪನೊಡತ್ತ ಗೊತ್ತುಜಿಂಡ ಸಂಧಿ ಪನ್ಪುನ ಎಂಚ ಮನಸ್ಸು ಬೊಕ್ಕಡೆ ಆಪುನಕ್ಲೆಗ್. ಇತ್ತೆ ಸಂಧಿದ ಪೊಂಜೋಕುಲು ಇತ್ತೆ ಬೊಕ್ಕ ಆರಿ ಕಮ್ಮಿ ಕಲ್ತನ. ಇತ್ತೆ ಕಂಡದ ಕಬಿತಲ ಅಂಚೆನೆ ದುಂಬು ಪನೊಂದಿತ್ತಿನ ಕಬಿತ ಕಂಡದ ಇತ್ತೆ ಒವ್ವಾಂಡ ಪನ್ಪೆರ ಪನ್ಪುಜೆರ್. ಕಂಡ ಕಂಡನೆ ಇಜ್ಜಿ ಬೇರರ ಆಂಡ ಇತ್ತ್ಂಡಲ ಅಕುಲು ಪನ್ಪುಜೆರ್ ಕಬಿತ ಅಂಚಾದ್ ಇಪ್ಪುನಗ ಜನ ಬುಡ್ದು ಸಂಧಿ ಪನ್ಪೊಲು ದಾಲ ಪನ್ಪುಜೊಂದಿಜ್ಜಿ. ಪಂಡ ಆಲೆಗ್ ಒಂಜಿ ತೆಮ್ಮ ಬರ್ಪುನ ಆ ತೆಮ್ಮದ ಒಂತೆ ಆರ್ ಪಿರ ಪನ್ಪುನ ಸಂಧಿ ಪಂಡ ಅಲೆಗ್ ಒಂಜಿ ತರೆ ತುಂದೆಟ್ ತೆಮ್ಮ ಬರ್ಪುಂಡು ಸಂಧಿ ಪನ್ಪೊಲು ಪನ್ಪುಜೊಲಾಜಿ ಮಾತ ಗುತ್ತದಲ್ಲ ಸಂಧಿ ಪನ್ಪೊಲು ಕಟ್ಟುನ ಗುತ್ತ ಹಿರಿಯಾಯನ ವೈದ್ಯೆರೆನ ಪೂರ ಪೂರ ಸಂಧಿ ಪನ್ಪೊಲು. ತುಮ್ಮೆಗಳ ನೇಮೊಗು ಪೋಣದಂಡ ಎಂಕಲೆಗ್ ಬೆಲ್ಲ ನೀರು ಮಾತ ಕೊರಿಯೆರ್ ಪಚ್ಚರೆ ಬೂಲು ಮಾತ ಕೂತಪ್ಪನ ಅಂತೆ ಜಾಲ್ದ ದೊಂಪದ ಪಿದೆರ್ದ್ ಕುಲ್ಲುದು ಮಾತ ಅಪಗ ಪಾಚೆ ದಾಲ ಇಜ್ಜಾಂಡ್ ಮಡಲ್ ಕೊರ್ಪಿದ್ರು ಮುಡೆತ್ತಿನ ಕುಲ್ಯರ ಆ ಮಡಲ್ ಕುಲ್ಲುದು ಪತ್ತುದು ಬೇಲೆ ಮನ್ಪೆರ್ ಅಕುಲು ಕುಲ್ಲುದು ಬೇಲೆ ಮಲ್ತುಂಡ ಪೊಂಜೆನಕ್ಲು ಮಾತ ಕೈತಲ್ ಬತ್ತ್ ಕುಲ್ಲು ಪೊಂಜೆನಕ್ಲ ಪಾತೆರ್ ಸಂಜೆ ಲಾಕಿದ ಸಂಜೆ ಮೋಡ ಮನ್ಪೆದೆರ್. ಆ ಬಚ್ಚರೆ ಬೂಲು ತಿನ್ಪುನಕ್ಲು ಕೆಲ ಪೊಂಜೆನಕ್ಲು ಅತತ್ ಬಚ್ಚರೆ ಬೂಲು ಕನತುದು ಉಂದು ಸಂಧಿದ ಬಚ್ಚರೆ ಬೂಲು ಸಂಧಿ ಪನೊಡು ನಮಂದು ಕುರ್ದು ಮಾತ ಕುಲ್ಲುದು ಕೈತಲ್ ಮಸ್ತ್ ಅಕ್ಲು ಕೆಬಿ ಕೊರ್ಪೆದೆರ್ ಪೊಂಜೆನಕ್ಲು ಮಾತ ಎಡ್ಡೆ ಎಡ್ಡೆ ತೆರಿನಕ್ಲು ಮಾತ. ಇತ್ತೆ ದೆತ್ತೊಸ್ ದಾದ ಪಂಡ ಪೊಂಜೆನಕ್ಲು ಇತ್ತಿನಲ್ಪ ಪತ್ತೇರು ಪಾತೆರೇರು ಪೋಯೆರ್ ಸಂಧಿದ ಪ್ರತಾಪ ದಾಲ ಇಜ್ಜಿ ಇತ್ತೆ. ಇತ್ತೆ ಅಕ್ಲೆಗ್ ಒಟ್ಟಾರೆ ಎಂಚಿನ ಪಂಡ ಭೂತ ಕಟ್ಟುದು ಪಿರಿನಾಗ ಪೂಂಚುಡು ಕೊಡ್ಡುಲ ಅಂದ್ ಪೂಂಚು ದೈವದ ಕೊಡ್ಡುಲ ಅಂದ್ ಕೇನ್ಬೆರ್ ಕೆಲವು ಕೊರ್ಜಿಂಡಕ್ಲೆ ಮನಸ್ ಬೊಕ್ಕಡಪುಂಡು ದೈವದ ಪ್ರಸಾದ ಎಂಕಲ್ನ ಪೊಂಜೆನಕ್ಲು ಪೂ ಒಟ್ರಾಣೆ ಸರಿ ಮನ್ಪುವೆರ್ ಕೆಲವು ಇಲ್ಲಡೆ ಕೊನರ್ಲ ಇಪ್ಪುಜಿ ಪೂ ಅಡೆ ಮುಟ್ಟ ಪೊಂಜೆನಕ್ಲು ದೈವದ ಪ್ರಸಾದ ಕೊಡಿ ಹಿಡಿದು ಪೂ ಪೂ ಪಿಂಗಾರ ಕೊರ್ಪುಜಿ ಅಕ್ಲೆಗ್ ಅಂಚ ಎಂಕ್ ಕಟ್ಟಿನಕ್ಲೆ ಕೊರ್ಪೆರ್ ಅಂಚ ಐನ್ ಕೊರ್ಲ ಅಂಚ ಇತ್ತೆದ ಪರಿಸ್ಥಿತಿ ಅಂಚ ಬತ್ತುಂಡು ಪೊಂಜೆನಕ್ಲ್ನ. ದುಂಬು ಸಂಧಿಗೆ ಪ್ರಾಯದ ಪೊಂಜೆನಕ್ಲು ಇತ್ತೆಲ ಬತ್ತ್ ಕೇನ್ಬೆರ್ ಕೈತಾಲ್ ಕುಲೊಂದು ಸಂಧಿ ಪನ್ಲ ಮಗರೆ ಡಾ ಅಂದ್ ಅಂಚ ಇತ್ತೆದ ಪೊಂಜೆನಕ್ಲೆ ದಾಲ ಇಜ್ಜಿ ಉಂದು ಬತ್ತನಕ್ಲ ಪೋಯಿನಕ್ಲ ಪಾತೆರ್ನ ಪತ್ತುನು ಸರ್ಬತ್ತ ಮಂತ್ ಕೊರ್ಪುನ ಇತ್ತೆ ಎಂಕ್ಲೆ ಕುಲ್ಯರ ಪಜೆಲೆ ಕೊರ್ಪೆರ್ ಚಾವಡಿ ಮುಟ್ಟಲ ಪೋಪುಂಡು ಕುಲ್ಲುಡು ದುಂಬು ಚಾವಡಿ ಅತ್ ಮುಟ್ಟು ಬಡತ್ತಾರೆ ಇಜ್ಜಾಂಡ್ ಅಡೆ ಮುಟ್ಟ ಶಿಸ್ತು ಇತ್ತುಂಡು ದುಂಬುದಕ್ಲ್ನ. ಇತ್ತೆದಕ್ಲ ಅಂಚ ಅತ್ತ್ ಚಾವಡಿ ಮುಟ್ಟಲ ಪೋಪುಂಡು ಕುಲ್ಲುಂಡು ಪತ್ತುಂಡು ಪೂರ. ನಡಪುನಿತ್ತೆ. ದುಂಬುದ ಪೊರ್ತುಡು ಕಾಲೋಡು ಎಂಕ್ಲೆಗ್ ಒಂಜಿ 14 ವರ್ಷ ದುಂಬುದ ವಿಷಯ ಎಂಕೊಂತ ಗೊತ್ತುಂಡು. ದಾನೆ ಪಂಡ ಮುಟ್ರ ಬಲ್ಲಿ ಪತ್ತರ ಬಲ್ಲಿ ದೆರ್ತದ ಮಾತ ಪಾಡ್ನ ಬಚ್ಚಿರೆ ಬೋಡು ಸಂಬಳ ದೆರ್ತ್ ಮುಟ್ಟದ ಮಾತ ಗೊಬ್ಬೇಜೆರ್ ದೂರೊತ್ತುಡು ಅವಲ ಎಂಕುಲು ಅಪಗದ ಪೊರ್ತುಡು ಎಂಕುಲು ಮುಂಡು ತುತ ಬರವಲ್ಲಿ ತುಂಡು ಕುಂಟು ಅಡ್ಡ ತುತೊಂದು ಪೋಡು ನೇಮದಡೆ ಪೋನಗ. ಬೊಕ ಎಂಕುಲು ನೇಮದಡೆ ಪೋನಗ ಪ್ಯಾಂಟ್ ಪಾಡೊಂದು ಬರವಲ್ಲಿ ಮುಂಡು ಕುಂಟು ತುಂಡು ಬೋಡು ಕೆಲ ಜವನೆರ್ ಪ್ಯಾಂಟ್ ಪಾಡೊಂದು ಬರ್ಪೆರ್ ಊತದ ಕಾಲಕ್ಕೆ ಪ್ಯಾಂಟ್ ಪಾಡೊಂದು ಮುಂಡೆ ತುತೊಂದು ಉಪ್ಪುನ ಇತ್ತೆ. ಅಂಚಾದ್ ಇಪ್ಪುನಗ ಈ ದುಂಬುದಕ್ಲು ಇತ್ತೆದಕ್ಲು ಸುಮಾರು ವ್ಯತ್ಯಾಸ ಉಂಡು. ದುಂಬುದ ಕಟ್ಟ್ ಇತ್ತೆ ಇಜ್ಜಿ ಪೂರ ಇತ್ತೆ ಬದಲಾವಣೆ ಆದ್ ಜನಕುಲು ಮಾತ ಕುಲ್ಲರ ಕುರುಸುಲ ಕೊರ್ಪೆರ್ ಪಜೆಲ ಕೊರ್ಪೆರ್ ಅಂಚಿನ ಮಾತ ನಡತೆ ಇತ್ತೆ ನಡಪುಂಡು. ಅಂದ್ ಜಾತಿ ಭೇದ ಪನ್ಪುನ ದಾಲ ಇಜ್ಜಿ. ಇತ್ತೆ ಎಂಕ್ಲೆನ್ ಊತ ಕಟ್ಟುಂಡ ಪತ್ತರ್ಲ ಬರ್ಪೆರ್ ಅಕುಲು ಪೂರ ದೆರಿಪರ್ಲ ಬರ್ಪೆರ್ ಅವತ್ತಂದೆ ಎಂಕ್ಲೆದ ಬಾಜೆಲ ಪೋಂಡ ಎಂಚಿನ ಮಾತ ಕೊರ್ಪೆರ್. ದುಂಬು ಮಾತ ಗಂಗಸರ ಮಾತ ಕಂಡದ ಮಾತ ಕೊರೊಂದಿತ್ತೆರ್ ಪರ ಊತ ಕಟ್ಟುನಕ್ಲೆಗ್. ಅಂಚ ಎಂಕುಲ ಕೊರ್ತೆರ್ ಗಂಗಸರ ಪರ ಆಂಡ ಲಿಮಿಟ್ ತತ್ತುದು ಬರ್ತುಜಿ ಬೊಕ್ಕೊಂಜಿಕ್ಟ್ ಎಂಕ್ ನೇಮ ಕಟ್ಟುದು ಅನಗ ಒಂಜಿ ಪರ್ತೇನೆ ಪರ್ದಿಗೆ ಜಾಸ್ತಿ ಜಾಸ್ತಿ ಆದ್ ಜಾಸ್ತಿ ಅನಗ ಬೊಕ್ಕ ಅಲಕ್ಕ ಯಾನ್ ಬುಡೊಡು ಎನ್ನ ಮನಸ್ಸಿಗೆ ಬತ್ತುಂಡು. ಅಲಕ್ಕನ ಬುಡಿಯ 20 ವರ್ಷ ಒಂದು ಕರಿಯೊಂದು ಬತ್ತುಂಡು ಪರ್ಪುನ 20 ವರ್ಷ ಕರಿಂಡು. ಅಪಗದ ಪೊರ್ತುಡು ಯಾನ್ ಪರ್ದು ಪನ್ಯ ಪಾತೆರ ಒವ್ಲ ಪಲ್ಪಿದಿಜ್ಜಿ ಬಾರಿ ಕಡಮೆ. ಪರಂದೆ ಪನ್ಯ ಪಾತೆರ ಪಾತೆರ ನಡಿಕಟ್ಟ ಮಲ್ತುದಲ್ಲ ಪನ್ನೆಂಡ ಸುಣ್ಣದ ಬೊಟ್ಟನೆ ನಡಪೆದು ದಾಯೆ ಪಂಡ ಎನ್ನ ಮೇಟ್ ಅಪಗ ರಡ್ಡ್ ವಿಧ ಇತ್ತುಂಡು. ಒಂಜಿ ಅಮಲ್ದ ಕೋರ್ಸ್ ಇತ್ತುಂಡು, ಒಂಜಿನ ತ್ರಾಣದ ಕೋರ್ಸ್ ಇತ್ತುಂಡು. ಇಂಕ್ ಬಾಯಿಗೆ ಬತ್ತ ಟಪ್ಪ ಪನ್ಪೆದು ಅವು ನಡಪೆದಿಜಿ. ಇದು ದಾಲ ಇಜ್ಜಿಂಡಲ ಕಟ್ಟುದು ಒಂಜಿ ನೇಮ ಕಟ್ಟುದು ರಡ್ಡ್ ಪಾತೆರ ಪಂಡನಲ 10 ಪಾತೆರಲ ಒಂಜಿ 4 ಪಾತೆರ ನಡತೇ ಹೋಗುಂಡು ಪನ್ಯ. ಅಂಚಾದ್ ಇಪ್ಪುನಗ ಎನ್ನ ಬಾರಿ ನೆಟ್ಟು ಜನಕುಲು ಮಾತ ಸೀನಿಂದ ಪಂಡ ಬಾರಿ ಎಡ್ಡೆ ಒಂದು ಪನ್ಪೆ. ದಾಯೆ ಪಂಡ ಧರ್ಮದ ಪಾತೆರ ಬಾತೊಡು ಸುದ್ದು ಪಾತೆರ ಬರಿ ಬೊಕ್ಕ ಲೆಂಚದ ಬಲತ್ಗಾರ ದೆತೊನರ ಬಲ್ಲಿ. ದೈವದ ಚಾಕರಿ ಮಲ್ಪುನ ದೈವದ ತಕ್ಕಂಗ ಧರ್ಮ ಸಾಕ್ ಚಾಕರಿ ಮಲ್ಪುನು. ಆ ಚಾಕರಿಡ್ ದಾಲ ತೊಂದರೆ ಆವಂದಿಲೆಕ ನಡಪಾದ್ ಗೊತ್ತುನ ದೇವೆರ್ಲ ದೈವಲ ಹಿರಿಯಾಕುಲ ಇನಿ ಮುಟ್ಟ ನಡಪಾದೆರ್. ಎಂಕ್ ದಾಲ ಕಾರದ ಗಂಟು ಬೇನೆ ಅನ್ನೆತ್ತೆ ಬೇನೆಂಡಲ ನೇಮ ಕಟ್ಟುನಗ ಎಂಕ್ ಆ ಬೇನೆ ತೆರಿಪುಜಿ. ನೇಮ ಏತ್ ಮಲ್ಲ ಅಣಿ ಪಾಡ್ದಲ ತೆಲ್ಪತ್ತೆ 100 ಕ್ವಿಂಟಾಲ್ದ ಅಣಿ ಪಾಡ್ದಲ ನೇಮ ಕಟ್ಟುನ ಇತ್ತೆಲ ಲಕ್ಕುದು ನೇಮ ಕಟ್ಟುನ. ಅಂಚಾದ್ ಇಪ್ಪುನಗ ಅವು ದೇವೆರ ದಯಂದೇ ಪನೊಡು. ಹಿರಿಯಾಕುಲ್ನ ಗುರುಲ ಕಲ್ಪದ ಉದ್ಯೋಗುಲು ಹಿರಿಯಾಕುಲ್ನ ಧರ್ಮಲ ಎನ್ನ ಅಪ್ಪಮ್ಮೆರ್ನ ಧರ್ಮಲ ಕೊರ್ತೆರ್. ಅಂಚಾದ್ ಇಪ್ಪುನಗ ಯಾನ್ ಪೊರ್ಲುಡು ಸಾಧಾರಣ 29 ವರ್ಷ ಪ್ರಾಯ ನಡಪುನ ಎಂಕ್. ಅಂಚ ಎನ್ಮೂರ್ದಾರ್ ಕೇಂದೆರ್ ನನ ನಿನಾರ್ದ ಬೊಕ್ಕ ಏರೆನ ಜನ ಮಲ್ಪ ಸೀನ ಅಂದ್ ಕೇಂದೆರ್. ಅಪ್ಪ ಏರೆ ಜನ ತೆಂಕ್ ತೀರ್ನಾತ್ ಕಾಲ ಮುಟ್ಟ ಕಟ್ಟುವೆ ಐರ್ದ ಬೊಕ್ಕ ಜನಕ ಒಪ್ಪೆ ಈ ಕಟ್ಟದ ನಲಿಪೊಡ್ಚಿ ಖಾಲಿ ಬೊಲ್ಪು ಇಂಕ್ಲೆ ನುಡಿ ಕಟ್ಟಿಗಿತ್ತುಂಡು ಯಾರು ಒಂಜಿ ಗರಡು ಜತ್ತುಂಡು ಯಾರು ಐತ ಕಟ್ಟೆ ಕಟ್ಟೆ ಇದೀ ದನ ಮಲ್ತೊಂದು ಪಂಡೆ ನಲಿಪುಂಡ ರಡ್ಡ್ ಜನ ಉಲ್ಲೆರ್ ಅಕ್ಲು ಏತ್ ಬೋಡ ನಲಿಪಾಡ್ ಇನ್ನವದಲ್ಲಿ ಕುಲ್ಲು ಪನ್ಪಂದೆ ಅಂದ್ ಪಂತೇರ್. ಆವುದನಿಕುಲು ಮೊರಾಲ್ ಎನ್ಮೂರ್ದಾರ್ ಲೆತ್ತುದು ಲೆಪುಡಾಯೆರ್ ಬೋಡು ಪಾತೆರ್ ಅಂತ ಮಾತ ಕೊರೋನಾ ದೇಶ ಎಂತ ಪಾನ ಮಾತ ಕೊರಿಯೆರ್ ಬಂಗ ದೇಶ. ಅಪಗ ದುಂಬು ಬಾರಿ ಬಂಗೋಡಿಗ್ ನಡತುದು ಪೋಪೆದಿನ ನೇಮಗ್ ಪೋಪುಂಡ ನಡತುದು ಬಸ್ ಮಾತ ಇಜ್ಜಾಂಡ್ ದಾನೆ ಮಲ್ತು ಸಾಲ ಮೂಲ ಮಲ್ತು ಪೋಪುಂಡು. ಅಪಗ ಬೆಂದಿನಾಗ ಸಂಬಳ ಬಾರಿ ಕಡಮೆ ಭೂತ ಕಟ್ಟುನ 10 ರೂಪಾಯಿ 16 ರೂಪಾಯಿ ಮಾತ ಕೊರೊಂದಿತ್ತೆರ್. ಅವೇ ಬೂತುಗು ಇತ್ತೆ 15,000 10,000 16,000 ಕೊರ್ಪೆರ್. ಅವೇ ಬೂತು ಅವೇ ಸಂಬಳ ದುಂಬುದ ಇತ್ತೆ 10 16 15,000 ಮುಟ್ಟಲ ಕೊರ್ಪೆರ್. ಕಂಟ್ರಾಕ್ಟ್ ನೇಮ ತಿಕ್ಕುಂಡು ಎಂಕ್. ಕಂಟ್ರಾಕ್ಟ್ ನೇಮ ತಿಕ್ಕುಂಡ ಯಾನ್ ಆ ಒಂಜಿ 10-50,000 ರೂಪಾಯಿ ಕಂತ್ರಾಟ್ ಬೇಲೆ ತಿಕ್ಕುಂಡ ಕೋಲ ತಿಕ್ಕುಂಡ ಐಟ್ ಕೊರ್ಪುನಗಲೆ ಲೆಕ್ಕ ಪಾಡ್ದು ಕೊರ್ದು ಪತ್ತುದು ಎಂಕ್ ಒಂಜಿ 2-3 ಸಾವಿರ ರೂಪಾಯಿ ಒಂಜಿ ಐದು ಒಂಜಿ ಐದು ಒಂಜಿ ಎಂಕ್ ಒರಿ ಒರಿಯಂದು ಕೊಯ್ಕಂಡ್ಲ ಕಡಿಕ್ ಬೇತೆ ಉಂತು ಉಂಡು. ಅಂಚಾದ್ ಈತೆ ಪೊರ್ಲುಡು ಎನ್ನ ಮೆಗ್ಗೆನ ಜೋಕುಲೆನ್ ಲೆತ್ತೊಂದು ಸಿರ್ತಾಡ್ಡ್ ಮಾತ ಉಲ್ಲೆರ್ ಮಾಂತ್ರಾಡ್ಡ್ ಮಾತ ಉಲ್ಲೆರ್ ಎಂಕುಲು ಒಟ್ಟುಗು ಪೋದು ಎನ್ನ ದೊಡ್ಡಪ್ಪನಕ್ಲೆಗ್ ದುಂಬು ಬಾರಿ ಮಕ್ಷರ ಇತ್ತುಂಡು ಊತ ಕಟ್ಟುನ ಪಂಡ. ಎಂಕ್ ದೇವದಟ್ಟಿ ಎಂಕ್ ಇನಿ ಮುಟ್ಟ ಆ ಮಕ್ಷರಲ ಗೊತ್ತುಜಿ. ಎಂಕ್ ದೊಡ್ಡಪ್ಪನ ಜೋಕುಲ ಪನ್ಪೆರ್ ನಿನಕ್ ನರಮಾನಿ ಮಲ್ಪುನ ಅಣ್ಣಕ್ಲೆ ಬಾರಿ ಬಂಗ ಒಪ್ಪು ಬಿಟ್ಟು ಫಲಾರದಂತ ಅಂಚ ಎಂಕ್ಲೆನ್ ಮಲ್ಪುಜೆರ್ ಪನೊಂದುಲ್ಲೆರ್ ಅಕಲ್ನ ಬಾಯಿಡ್. ನೇಮ ಕಟ್ಟಿನಲ್ಪ ಕೆಲವು ಸನ್ಮಾನ ಮಲ್ತೆರ್. ಇಂಕ ಸನ್ಮಾನ ಕೆಲವು ಗುಡ್ಡು ಮಲ್ತೆರ್ ಅಂತ ಉಂಗಿಲ ಬಾರ್ದು ಬಲದೀದ್ ಮಾತ ಸಾಲ ಉಂಗಿಲ ಬಾರ್ದು ಫಲವಸ ಕೊರ್ದು ಮಾತ ಅಂತ ಮಸ್ತ್ ಕೂಡ ಸನ್ಮಾನ ಮಲ್ತೆರ್ ಇಂಕ್. ಸನ್ಮಾನ ಮಲ್ತುದಾದ್ ಒಂತೆ ದಿನೊಟ್ಟು ಒರೊಂಜಿ ಪೋಸ್ಟುಡು ಕಾಕಾಜಿ ಬತ್ತುಂಡು ಎಂಕ್ ಕಾಬಾರ್ದಲ ಕಾಕಾಜಿ ಬನ್ನಗ ಇಲ್ಲಲ್ ಏರ್ಲ ಇಜ್ಜಾಂಡ್ ಏನಿತ್ತಿನ ಪೋಸ್ಟ್ ಮ್ಯಾನ್ ಪನತ್ ಕೊರುಂಡು. ಕೊರ್ತಾದ್ ಈ ಕಾಕಾಜಿ ದಾನೆ ಮಲ್ತೆ ನನ ಜೋಕುಲು ಬತ್ತಿನ್ನೇ ಕೊರ್ಪುನಕ್ಲ ಪಂಡ ಯಾನ್ ಕುಂಟು ಇಡಿಟ್ ಗೋಟೆಗ್ ದೀದ್ ಬುಡಿಯೆ. ಎಂಕ್ ಬತ್ತುದಾಕ್ಲೆ ಜೋಕುಲು ಬತ್ತಿನ ಮಂಡೆಗೇ ಪೋತುಜಿ ಎಂಕ್. ನೆನಪೇಜ್ ಒಂಜಿ ತಿಂಗಳು ಪೋಯಿನಡ್ದ್ ಬೊಕ್ಕ ಒಂಜಿ ತಿಂಗಳು ಮೂಜಿ ತಿಂಗಳು ಪೋತುಂಡು ಪೋಯಿನಡ್ದ್ ಬೊಕ್ಕ ಕೋಯಿಲದ ಬಾಲಕೃಷ್ಣ ಫೋನ್ ಮಲ್ತೊಂಡೆ ದೊಡ್ಡಪ್ಪ ಇಂಚಿನ ಮತ ಸನ್ಮಾನ ಈ ರೀತಿ ರಾಜ್ಯ ಪ್ರಶಸ್ತಿ ಎಂಚಿನ ಪಾತೆರ್ನ ಮಾರ್ರೆ ಆನಂದ ದಾಸಪ್ಪ ಬಾಲಕೃಷ್ಣ ಇದು ಓಲ್ಲ ಇಲ್ಲ ಅಲ್ಲೇ ಅಯ್ಯ ದೊಡ್ಡಪ್ಪ ಈರೆಗ್ ರಾಜ್ಯ ಪ್ರಶಸ್ತಿ ಸನ್ಮಾನ ತೂರೆ ಮಾಲಾಡಿ ಸೀನಪಾರ ಅವರದ್ದು ಈ ಪೋತುನ ಇಜ್ಜಿ ಇಜ್ಜಿ ಆಯಿರ್ದ್ ಬೊಕ್ಕ ಎಂಕಲ್ನ ಬೆಳ್ತಂಗಡಿ ತಾಲೂಕುದ ಪ್ರಶಾಂತಿ ನಮ್ಮ ನಮ್ಮ ಚಲಂದಾರು ಆರಿಗೆ ಭಾರಿ ಮಲ್ಲ ಪುದಾರ್ ಬಂತ ನಮ್ಮನ್ನ ಮಾಲಾಡ್ದ ಊರುಗು ಸೀನ ಆವಡ ದೇವರು ನಾನು ಆತ್ಮ ಅಲ್ಪಾಯಿನ ಇಂಚಿನಿ ಈಗ ಸನ್ಮಾನ ಆತ ನಿಕ್ಕಿ ಬೆಂಗಳೂರು ಇಜ್ಜಪ್ಪ ಸನ್ಮಾನ ನಿಕಲ ಪೊಕ್ಕಡೆ ಅನಪುನ ಬೇಕಡೆ ಬಾಲಕೃಷ್ಣ ಪಂಡೆ ಸನ್ಮಾನ ಇಜ್ಜಿ ಒಲ್ತು ಸನ್ಮಾನ ಇಂಕ ಏರು ಬಂತೀರು ಏರ್ಲ ಪಂತಜೀರು ಅನ ಪಂಡೆ ಐರ್ದು ಬೊಕ್ಕ ಎಂಕಲ್ನ ಉಬಾರ್ದ ಅಬ್ಬಯ್ಯರಿಗೆ ದಿಕ್ಕು ಸನ್ಮಾನ ಕೆತ್ತ ಮಾರೆ ಇಂಜ ಪನ್ಪೆದಿರು ಅಂತ ಇಜ್ಜಿಂದ ಪಂಡೆ ಒಂಜಿ ನಾಲ್ಕು ಜನ ಕೇಂದಿರು ಅಂಚೆನೆ ಪೊಕ್ಕಡೆ ಪೊಕ್ಕಡೆ ಎಂದು ಪೊಕ್ಕ ಕಾವು ಕಟ್ಟದ ದೇವಕರನ್ನ ಕೇಂದಿರು ಕನ್ನಡ ಸನ್ಮಾನ ಕೆತ್ತ ನನ್ನ ಇಂಚಿನ ತಂದು ಇಜ್ಜಿ ಸನ್ಮಾನ ಪೊಕ್ಕನಿಗೆ ಡೋಗಿ ಮಲ್ಕೊಂಡು ಮಂಡೆ ಒಂಜಿ ದಿನೊಟ್ಟು ಇಂಚಿನ ಕುಂಟುಲಿನ ಮತ್ತು ಡ್ರೆಸ್ ಏನು ಉಂಗರ ಬರ್ಗ ದೊಂಬಗೊಂದು ಬಣ್ಣ ಕೊಂಜಿ ಕಾವರು ತಿರ್ತು ಬುಲ್ಲು ಎನ್ನ ಮಗ ಲಾವಣಿಂದ ಒಂದು ಇಂಚಿನ ತೂಲಾದಿ ಅಂತ ತೂಲಾದಿ ಬಂದ ನಮ್ಮ ಮಗಲ ಓದುದು ಬಂದು ಅಪ್ಪನ ಬೆಂಗಳೂರಿಗೆ ರಾಜ್ಯ ಪ್ರಶಸ್ತಿ ಸನ್ಮಾನದ ಪಪ್ಪ ಚೇ ಒಂದು ಎಡ್ಡೆ ಏಪ ಕೊಡ್ತಾನೆ ಒಂದು ಇರ ಪನ್ಪೆದರ ಸನ್ಮಾನ ಅಕ್ಲಿಗೆ ನಿರ್ಮುಖರು ಪಂಡುಲೆಡ್ಡ ಮಗಲು ತೂನಾಗ ಸನ್ಮಾನದ ನೋಟಿಸ್ ಇಂಕ ಓದಾರ ಕೊರಂದ ನೆನಪಿಜ್ಜಂದ ಉರಿದು ಹೋಗು ಅಂತ ಆ ಸನ್ಮಾನ ಕ್ಯಾನ್ಸಲ್ ಆತು ನಿನ್ನ ಬೊಕ್ಕ ಮದ್ಮೆದ ಮಂಟಪೊಡು ಎಂಕ್ ಸನ್ಮಾನ ಮಲ್ತೆರ್ ಸಾಮೂಹಿಕ ಮದ್ಮೆಡ್ ತುಂಗಪ್ಪಂಗೇರ್ನ ನೇತೃತ್ವದ ಮದ್ಮೆ ಆದಿತ್ತುಂಡು ಸಾರ್ವಜನಿಕ ಮದ್ಮೆ ಐಟ್ ಸನ್ಮಾನ ಮಲ್ತೆರ್ ಬೊಕ್ಕ ಭಜನಾ ಮಂದಿರ ಕುಕ್ಕಲಡ್ ಸನ್ಮಾನ ಮಲ್ತೆರ್ ಬೆಳ್ತಂಗಡಿ ಸನ್ಮಾನ ಮಲ್ತೆರ್ ರಡ್ಡ್ ಕೊಡ್ಡು ಸುದ್ದಿ ಬಿಡುಗಡೆಟ್ ಬೊಕ್ಕ ಅಂಬೇಡ್ಕರ್ ಯುವಜನರ ಐಟ್ ಒಂಜಿ ಸನ್ಮಾನ ಮಲ್ತೆರ್ ಐಟ್ ಬೊಕ್ಕ ನೇಮ ಕಟ್ಟಿನ ಅಲ್ಪ ಕೆಲವು ಸನ್ಮಾನ ಮಲ್ತೆರ್ ಅಂತ. ಇಂಚ ದುಂಬು ತರವಾಡ್ದಿಲ್ಲಲ ನೇಮ ಆವೊಂದಿತ್ತುಂಡು ಕುಟುಂಬದಾಕುಲು ಪೂರ ಬತ್ತ್ ಸೇರ್ದ್ ಬತ್ತ್ ನೇಮ ಮಾತ ಆವೊಂದಿತ್ತು ಒಂಟಿಗೆ ಮಾತ ಕುಲ್ದಾಕುಲು ನೇಮ ಆವೊಂದಿತ್ತುಂಡು ಇತ್ತೆ ಅಂಚ ಅತ್ತ್ ಕುಟುಂಬದಿಲ್ಲದ ನೇಮ ಆತ್ ಮನದಾನಿ ಫೋನ್ ಆಕಲೆ ದುಡ್ಡು ದಿಸಾಡ್ ಒಂತೆ ಪಾತ್ರ ಉಂಡು ಪಾತ್ರ ಉಂಡು ಅಕಲೆಗ್ ಒಂತೆ ಬೆಚ್ಚ ಆಪುಂಡು ಬೆಚ್ಚ ಆದಪುನೆ ಯಾನ್ ನನ ಬರ್ಪುಜಿ ಎನ್ನಲ್ಲ ದೈವ ಬತ್ತುಂಡ ನಂಬ ನಂಬುವೆರ್ ಅಂಚ ಅವೇ ಬೂತುನು ಪಲಾಯಿಲ ನಂಬುವೆರ್ ಮೆಗ್ಗೆಲ ನಂಬುವೆರ್ ತರವಾಡ್ದಿಲ್ಲದ ಬೂತುನು ಅಂಚ ಒಂಜಿ ಇತ್ತಿನ ಬೂತುಲು ನಾಲೈನ್ ಕೋಡಿಗ್ ಪೋತು ಅಕ ನಾಲೈನ್ ಕೊಟ್ಟು ಜಾಸ್ತಿ ಆಪುಂಡು ದುಂಬು ಇತ್ತಿನ ಪತ್ತಂಡ ಇತ್ತಂಜಿ ಏತ್ ಪಂಡ ಕಮ್ಮಿಂದ ಪಂಡ ಒಂಜಿ 75% ಜಾಸ್ತಿ ಆತುಂಡು ಬೂತುಲು ಮಾತ ಜನಕುಲು ದಾಯೆ ಪಂಡ ಅಕಕ್ಲೆ ಓದ ಬತ್ತುಂಡು ಓದ ಬನ್ನಗ ನೆನ್ ಬುಡ್ರ ಆಪುಜಿ ಎಂಕ್ಲೆಗ್ ಎಂಕಲ್ನ ದಿನಕುಲು ನಂಬುವ ಅಂದ್ ಬೂತ ಅಡೆಲ ಪೋಪುಂಡು ಅವ್ಲ ಕೊರ್ಪೆರ್ ಅಂಚ ಎನ್ನಲೆಡ್ಲ ಒಂಜಿ ಮಂತ್ರಜಾತ ಬೂತುನು ಬತ್ತುಂಡು ಪುರಾಲ್ದ ಕರಿಯಮಡಿಲಲ್ ಬತ್ತುಂಡು ಬೂತ ಎನ್ನ ಮೆಗ್ಗೆನೆಲೆಡೆ ಪೋಂಡು ಬೊಕ್ಕ ಮೆಗ್ಗೆನೆಲೆಡೆ ಪೋಂಡು ಬೊಕ್ಕ ನಿರೆಕರೆಟ್ಟ ಮಸ್ತ್ ಕೊಡಿಗ್ ಪೋಂಡು ಎನ್ನ ಕುಟುಂಬದಕ್ಲೆಡ ಮಾತ ಕೊಡಿಗ್ಲ ಪೋಂಡು ಆ ಬೂತ ಮಂತ್ರಜಾವದೆ ಯಾನ್ ನಂಬಿನ ಮುಲ್ಪ ಫಸ್ಟ್ಗ್ ಎನ್ನ ಇಲ್ಲಗ್ ಐತಲ ಏರ್ಲ ಬೂತ ಇಜ್ಜಾಂಡ್ ಇತ್ತೆ ಈ ಮಂತ್ರಜಾತ ಇಜ್ಜಾಂಡ ಇಲ್ಲ್ ಇಜ್ಜಿ ನೆಟೆ ಪಂಡ ಕೋಲ ಬತ್ತುನಕುಲು ಒಂಜಿ ಗಂಧ ಬತ್ತುನಕುಲು ಅಕಲ್ನೊಟ್ಟು ಬೂತುಲು ಈ ಬೂತು ಬೆರಿ ಬತ್ತುಂಡು ಕೇನ್ನಗ ಅಂಚನೆ ಮಂತ್ರಜಾತ ಬತ್ತುಂಡು ಮುಲ್ತ ಬತ್ತುಂಡು ಅವು ನಿಕ್ಲೆಗ್ ಮಾಯಕೋಡು ಬತ್ತುಂಡ ಐತ ಬತ್ತುಂಡ ಗಂಧೋಡು ಬತ್ತುಂಡ ಪಿಂಗಾಡ ಬತ್ತುಂಡ ಪನ್ಪೆರ್ ಸೀದ ಒಂಜಿ ಬೂತ ನಂಬುದು ಮಾರ್ರೆ ನೆಟೆ ಪೂರ ಮಾತೆರ್ಲ ಬೂತ ಆಪುಲೆ ಕಾಣುತ್ತಂದ್ ಮಲ್ತಿದ್ ನೆಟೆ ಅಂಚಾತ್ ಮಾತೆರ್ಲ ಬೂತ ಪಂಡ ಮಂತ್ರಜಾತ ಬೂತ ಪಂಡ ಬಾರಿ ಎಡ್ಡೆ ಅಂದ್ರಾಲ್ ದಾಲ ತೊಂದರೆ ಇಜ್ಜಿ ಎಂಕ್ ಆಲ್ ಬತ್ತ್ ಬೊಗ್ಗಿ ಬೊಕ್ಕ ಎಡ್ಡೆ ಎಂಕ್ ತೊಂದರೆ ಇಜ್ಜಿ ವಾ ಮುಟ್ಟಲ ನಾಲ್ ಸುತ್ತಲ ಮಂತ್ರಜಾತ ಬೂತ ಪಂಡ ಬಾರಿ ಯಾನ್ಲ ಒಂಜಿ ಮಂತ್ರಜಾತ ಬೂತ ನಂಬೂತ ಬತ್ತ್ ಮೂಜಿ ಕೋಲ ಕೊರಿಯೆ ದಾಯೆರ್ದ್ ಎಂಕೊಂಜಿ ಇಲ್ಲುಲ ಆಪಿಲಕ ಆಂಡ್ ಎನ್ನ ಬುಡೆದಿ ಉಸಾರ್ ದಿನ ಗುರ್ತುಡಾಲೆ ನಂಬಿನೆರ್ದ್ ಬೊಕ್ಕ ಎನ್ನ ಬುಡೆದಿ ಉಸಾರಾತೊಲು ಇತ್ತೆ ಒಂಜಿ ಬಾರಿ ಎಂಕ್ ಒಂಜಿ ನಂಬಿಕೆ ಆಲ್ನ ಮಿತ್ತ್ ಬೊಕ್ಕ ಕೆಲವು ಪಾರಿ ಪಟ್ಲೆ ಬೂರ್ದಿನ ಜಾಗ ಉಂಡು ಆ ಪಾರಿ ಪಟ್ಲೆ ಬೂರ್ದಿನ ಜಾಗನ್ ಕೆಲವು ಮಾತ ಇತ್ತೆ ಐನ್ ಜೀರ್ಣೋದ್ಧಾರ ಮಲ್ಪೊಡು ಪಂಡ್ದ್ ಹಠ ಸಾಧನೆ ಬತ್ತುದು ದಂದಾಂಡ ಬಂಗ ಬತ್ತುದು ಪಿದಾಯಿ ಇತ್ತಿನಕುಲು ಬೊಂಬಾಯಿಡ್ ಇತ್ತಿನಕುಲು ಹೊಟೇಲ್ ಮಾತ ಕೆಲ ಇತ್ತಿನಕುಲು ಒಟ್ಟುಗು ಸೇರ್ದ್ ಬತ್ತ್ ಕುಟುಂಬ ಸಂಸಾರ ಸೇರ್ದ್ ಬತ್ತುದು ಐನ್ ಎಡ್ಡೆ ಮಲ್ತೊಂದು ಪೋಪೆರ್ ಇತ್ತೆ ಪಂಡ ಸೇರೊಂದು ಪೋಯಿಲೆಕ್ಕನೆ ಜನಕುಲು ಒಂಜಿ ಒಂಜಿ ಕಾಬಾರ ಕೂಡೊಂದು ಕುಟುಂಬ ಪತ್ತ್ ಇತ್ತಿನಡೆಗ್ 15 ಆಪುಂಡು 15 ಇತ್ತಿನಡೆಗ್ 20 ಆಪುಂಡು 20 ಇತ್ತಿನಡೆಗ್ 25 ಕುಟುಂಬ ಆಪುಂಡು ಅಂಚನೆ ಮಸ್ತ್ ಕುಟುಂಬದ ಸೇರ್ದ್ ಬತ್ತ್ ಐಕೊಂಜಿ ಯಜಮಾನಿ ಉಂಡು ಆ ಯಜಮಾನಿಡ ಪೂರ ಪಂಡುದು ಬತ್ತುದು ಸೇರ್ದ್ ಬತ್ತುದು ಬಾರಿ ಪೊರ್ಲುಡಿತ್ತ ಆವೊಂದುಂಡು ದುಂಬುದ ಲೆಕ್ಕ ಏಪ ದುಂಬು ತರವಾಡಿಲ ಆವೊಂದಿತ್ತಿನತೆ ಅಂಚೆನೆ ಇತ್ತೆ ಪಿರ ಈ ನಮೂನೆ ಒರ್ತಿ ಈ ನಮೂನೆ ಒರ್ತಿ ನಮ ಮಾತೆರ್ಲ ಒಂಜೇ ಕೊಡಿಗ್ ಪೋದು ಒಂಟಿಗೆ ಸಂತಿಗೆ ಕೊರ್ದು ನಮ ಮಲ್ಪುಗ ತಂಬಿಲ ಕೊರ್ಕ ಬೂತೊಗು ಪರ್ವ ಮಲ್ಪುಗ ಪಂದ್ ಕೆಲವು ಅಂಚ ಮಲ್ತೊಂದುಲ್ಲೆರ್ ಕುಟುಂಬದಕುಲು. ಪಂಡ ದುಂಬುದಂಜಿ ಕಾಲೋಡಿತ್ತಿನ ಇತ್ತೋಯಸನ ದೆತ್ತದು ಜನಕುಲಿತ್ತು ದಾನೆ ಪಂಡ ಎಂಕ್ಲೆಗ್ ದೇವೆರ್ಲ ದೈವಲ ಪಂಡ ಬಾರಿ ಪ್ರೀತಿದ ದೈವ ದೇವರು ಇತ್ತನೇಟೆ ಉಲ್ಲ ಪನ್ಪುನ ನಂಬಿಕೆ ಜನಕುಲೆ ಬತ್ತುಂಡು. ಅಂಚಾದ್ ಇಪ್ಪುನಗ ಇತ್ತೆದ ಜನಕುಲು ದುಂಬುದೇರ್ಲ ಬಾರಿ ಜವನೆರ್ನ ಒಂಜಿ ಒಗ್ಗಟ್ಟು ಅಲ್ಪ ಅಲ್ಪ ಸಂಘ ಮಲ್ತುದು ಅಲ್ಪ ಅಲ್ಪ ಮೀಟಿಂಗ್ ಮಲ್ತುದು ನಮನ ಊರುಡೊಂಜಿ ಜಾತ್ರೆ ಆಪುಂಡಲ ನಮ ಬೋಡಾಪುಲೆಕನ ಸಹಕಾರ ಕೊರೊಡು ನಂಗೆ ತೀರ್ನೆ ಆತು ಬೆಂದುದು ಬತ್ತದನ್ಲ ನಮ ಕೊರೊಡು ಮಲ್ಪುಗ ಬಾರಿ ಎಡ್ಡೆ ಜವನೆರ್ನ ಬಾರಿ ಒಂಜಿ ಇತ್ತದ ಮಟ್ಟಿಗೆ ಬಾರಿ ಕುಸಿತೊಂಜಿ ನಡತೆ ನಡಪುಂಡು ಪೋಲ್ತು ಉಂಡಲ ಕಮಿಟಿ ಅಡತಂಡ ಮಾತ ಕಮಿಟಿ ಲೆಪ್ಪಡಾದ್ ಐಕ್ ಬೋಡಾಪುನ ಕಲೆಕ್ಷನ್ ಮಲ್ತುದು ಬೋಡು ಬೋಡ್ತಲೆಕನ್ನ ಒಲ್ಲಿ ಬಂಗಾರು ಅಂಚೆ ಐಕ್ ಬೋಡಾಪುನ ಸೊತ್ತುಲೆನ್ ಸಾನ ನಾಗದೇವೆರ್ನ ಬೊಕ್ಕ ದೇವೆರ್ನ ಗುಂಡ ಕಟ್ಟುನ ಮಾತ ಇಡೀ ಮಲ್ತುದು. ಇತ್ತೆದ ದುಡ್ಡುಗುಲು ದುಂಬುದ ದುಡ್ಡು ಸುಮಾರು ಎತ್ವಾಸ ಉಂಡು. ದುಂಬು ಒಂಜಿ 100 ರೂಪಾಯಿ ಆತನ ಬೇಲೆ ಇತ್ತೆ ಒಂಜಿ ಲಕ್ಷ ಬೋಡು ಆ ಬೇಲೆ ಮಲ್ಪೊಡಂಡ. ಅಪಗ ಆ ಲಕ್ಷವನ್ನು ಮಲ್ಪೊಡಂಡ ಬಂಗ ಎತ್ತುಂಡು ಪಂಡ ಇತ್ತೆದಕ್ಲೆಗ್ ಗೊತ್ತಾತುಂಡು, ದುಂಬುದಕ್ಲೆಗ್ ಗೊತ್ತಾತುಜಿ. 16 ರೂಪಾಯಿ ಆತನ 18 ರೂಪಾಯಿ ಆತನ ಬೇಲೆ ಇತ್ತೆದಕ್ಲೆಗ್ 1 ಲಕ್ಷ ದುಡ್ಡು ಸಂಪಾದನೆ ಮಲ್ತುದು ಆ ಖರ್ಚು ಮಲ್ಪೊಡಂಡ ಬಂಗ ಬರಂದೆ ಆ ದುಡ್ಡು ಬರ್ಪುಜಿ. ಐಕ್ ಜನಕುಲೆನ ಭಾರಿ ಒಮ್ಮತನ ಮಲ್ತೊಂದು ಸಹಕಾರ ಕೊರ್ದು ನಾವು ಮಲ್ಪೊಡು ಬುಡ್ರವಲ್ಲಿ. ಈ ಟೈಮುಡು ಬತ್ತುಂಡು ಸರ್ಕಾರನ ಏರ್ ಅದನ್ನ ಪಂಡೆರ್ ಆ ನೇಮ ಭೂತಾರದ ನೇಮ ಬೊಡ್ಚಿ ಉತ್ತಾವೊಡು ಕಂಬಳ ಮಾತ ಉತ್ತಾವೊಡು ಸಾಧನೆ ಕೊರ್ದು ಕಂಬಳ ಆವೊಡು ಬೊಕ್ಕ ನೇಮಲ ಆವೊಡು. ಬೊಕ್ಕ ಎಂಚಿನ ಪಂಡ ದುಂಬು ಒಂಜಿ ಆಟ ಪಂಡ ಬಾರಿ ಒಲ್ತು ಓಡಿ ಮುಟ್ಟ ನಡತೊಂದು ಪೋದು ಆಟ ತೂಪಿನ ಸೂಟೆ ಗೊತ್ತಾಂದುಂಡು. ಇತ್ತೆ ಅಂಚಿನಲ್ಪ ಆಟ ಒಂಜಿ ದೇವೆರ್ನ ಸೇವೆ ಆಪುನ ಮಾತ್ರ ಒಂಜಿ ಕಟೀಲ್ದ ಆಟ ಆಪುಂಡು. ಬೊಕ್ಕ ಬಾಕಿ ಮಾತ್ರ ದೇವೆರ್ನ ಸೇವೆದ ಆಟ ಮಾತ್ರ ಆಪುಂಡು. ಟಿಕೆಟ್ದ ಆಟ ಇತ್ತೆ ಓಲ್ಲ ಆಪುಜಿ, ಕೈದೇ ಆತುಂಡು. ಕಲಾವಿದರಿಗೆ ಒಂಜಿ ಬಾರಿ ಬಂಗದ ಪೊರ್ತು ಇತ್ತು. ದಾನೆ ಪಂಡ ಅಕುಲು ಕಲ್ತಿನ ವಿದ್ಯೆ ಇತ್ತೆ ಅಲ್ಪ ಅಲ್ಪ ತಾಳ ಮದ್ದಲೆ ಮಲ್ತುದು ಕೆಲವು ಮಲ್ತೊಂದು ಬರ್ಪೆರ್. ಪಂಡ ಎಂಕುಲು ಐನ್ ಕೆಬಿ ಕೊರ್ದು ಕೇನುವ ಪಂಡ ಕಲಾವಿದೆರ್ ಮಲ್ತುನಂಚಿನ ಬೇಲೆಡ್ ಎಡ್ಡೆ ಎಡ್ಡೆ ಪುದರ್ ಮಾತ ಕೇನುನಕುಲು ಇತ್ತೆ ಇಲ್ಲದೆ ಮನ್ಪಂದೆ ಉಲ್ಲೆರ್ ಪೋಪುಜಿ. ಪಂಡ ಆಟದ ಕೂಟ ಇಜ್ಜಿ ಇತ್ತೆ ಬಂದ್ ಆತುಂಡು. ಉಂದು ಮಾತ್ರ ಸೇವೆ ಆಟ ಮಾತ್ರ ಆಪುಂಡು. ಕಟೀಲ್ದ ಸುಂಕದ ಕಟ್ಟೆದ ಧರ್ಮಸ್ಥಳದ ಧರ್ಮಸ್ಥಳದ ಇತ್ತೊತ್ತು ಮುಟ್ಟ ಟಿಕೆಟ್ದ ಆಟನೇ ಇತ್ತು. ಇತ್ತೆ ಅವ್ಲ ಬಯಲಾಟನೇ ಆತುಂಡು ಪನ್ಪುನೆಗೆ ಬಯಲಾಟ ಆತುಂಡು. ಕಟ್ಟದ ಊರುಡು ಬಾರಿ ಗಂಭೀರ ಉಪ್ಪುನಕುಲು ಕಟ್ಟದ ಮಿತ್ತ್ ಹೆಚ್ಚಿಗೆ ಆಟ. ಅಂಚಾದ್ ಇಪ್ಪುನಗ ಇತ್ತದ ಕಾಲ ಎಡ್ಡೆ ಅಲ್ಲ ಹಾಲತ್ತು ಎಡ್ಡೆ. ದುಂಬುದ ಕಾಲೊಡು ಕಂಟ್ರಿ ಗಂಗಸರ ಬೇಯ್ಪಾದ್ ಬತ್ತುದು ಮಾತ ನೇಮದಲ್ಪ ಮಾತ ಮಾರೊಂದಿತ್ತೆರ್. ಇತ್ತೆ ಅಂಚ ಅತ್ತ್ ನೇಮದಲ್ಪ ಕಂಟ್ರಿ ಗಂಗಸರ್ಲ ಇಜ್ಜಿ ಒವ್ವುಲ ಇಜ್ಜಿ ಇತ್ತೆ. ಆಯ್ಕ್ ಬೋಡಂಡ ಪೇಂಟಿಂಗ್ ಬೋಡು ಪರ ಇಜ್ಜಂಡ ಪೇಂಟೆಡ್ ಪತೊಂದು ಪರ ನೇಮದಲ್ಪ ಪಂತ ಪರ್ದು ಬತ್ತು ಮಾತ ಲಡಾಯಿ ಗಿಡಾಯಿ ಮಲ್ಪುನ ಮಾತ ಪಂಚಾಯತಿ ದಾಲ ಇಜ್ಜಿ ಇತ್ತೆ. ದುಂಬು ನೇಮದಲ್ಪನೆ ಪರೊಂದು ಲಡಾಯಿ ಮಲ್ತೊಂದಿತ್ತೆರ್. ನೇಮ ಕಟ್ಟುದು ಕುಲ್ಲಿನೆ ಕುಲ್ಲುದೆ ಬಾಕಿ ಅಕುಲು ಪಾತೆರಂದೆ ಕುಲ್ಲುನ ನ್ಯಾಯ ಮಾತ ಮರ್ಯಾದೆ ಎಂಕ್ ತಿಕ್ಕೊಡು ಎಂಕ್ ತಿಕ್ಕೊಡು ಇತ್ತೆ ಅವು ಮಾತ ದಾಲ ಇಜ್ಜಿ. ಯಜಮಾನೆ ಒರಿಯಾಗ ತಿಕ್ಕುನ ಮಾತೆರೆ ತಿಕ್ಕಿ ಲೆಕ್ಕ ಅಂದ್ ಪಂಡುದು ಜನಕುಲು ಜವನೆರ್ ಪೂರ ಮಾತೆರ್ಲ ಐಕ್ಯ ಉಂದು ಮಂದನೆ ಕೊರ್ಪೆರ್ ಅಕ್ಲೆಗ್ ಆವು ಪಂಡುದು ಪೇರ್ ಮಾತ. ಇಂಚ ಇತ್ತೆದ ಜವನೆರ್ ಮಾತ ಕೆಲವು ಕೋಲ ಕಟ್ಟುನೆತ್ತ ಬಗ್ಗೆಟ್ ಕೆಲವು ಇಂಟ್ರೆಸ್ಟ್ ಉಲ್ಲೆರ್. ದಾಯೆ ಪಂಡ ಈ ಕೋಲೊಗುಲ ಬೇಲೆಗುಲ ಬೆನರ ಉಪ್ಪುನೆಗ್ಲ ಬಾರಿ ವ್ಯತ್ಯಾಸ ಉಂಡು. ಪಂಡ ಒಂಜಿ ಕೋಲ ಕಟ್ಟುಂಡ ಒಂಜಿ 10 ಸಾವಿರ 5 ಸಾವಿರ ತಿಕ್ಕುಂಡ ಪಿರಾಡ್ದ್ ಬತ್ತನಾಯಗ್ ಒಂಜಿ 800 ರೂಪಾಯಿ ಸಂಬಳ ಕೊರ್ಪೆರ್, 1000 ಮುಟ್ಟ ಕೊರ್ಪೆರ್, 1200 ರೂಪಾಯಿ ಮುಟ್ಟ ಕೊರ್ಪೆರ್, ರಾತ್ರಿ ನಿದ್ರೆ ಆಜಿ ಮುಟ್ಟ ಕೊರ್ಪೆರ್. ಐಟ್ ಪೋಯಿನ ಗಾಡಿದ ಬಾಡಿಗೆ ಪೂರ ದೆತ್ತುದು ಬತ್ತಾಗ ಒಂಜಿ 4-5 ಸಾವಿರ ರೂಪಾಯಿ ಒರಿಪುಂಡು. ಆಂಡ ಒಂಜಿ ತಿಂಗೊಲ್ದ ಜೀವನ ಮಲ್ಪೊಲಿ ಒಂಜಿ ಕೋಲೊಡು ಪನ್ಪುನ ಆಸೆಡ್ ಇತ್ತೆ ಜವನೆರ್ ಫುಲ್ಲು ನೇಮದ ಬಗ್ಗೆ ಬಾರಿ ಇಂಟ್ರೆಸ್ಟೆಡ್ ಮಲ್ತೊಂದುಲ್ಲೆರ್. ಬೊಕ್ಕ ಅಂಚಿ ಜಿಟಿಗೆದಕುಲು ಅಂಚೆನೆ ಅಕುಲು ಪಗೆಲ್ ಬೆನರೆ ಪೋಯೆರಂಡ ಒಂತೆ ಬೇಗ ಸತಾರ 3 ಗಂಟೆ ಪೊರ್ತುಗು ಅಕುಲು ಬೇಲೆ ಬೋಡಾದ್ ಇಂಚ ಇಂಚ ಪಾರೊಂಡು ನೇಮದಡೆಗ್ ಪಂಡುದು ಬೇಲೆ ಪಂಡುದು ಇಲ್ಲಡೆ ಬತ್ತ್ ತರೆಕ್ ಮಿಕ್ಕ ನೀರು ಪತ್ತುದು ಅಕುಲು ಜಿಟಿಗೆನ್ ಪತ್ತೊಂದು ಮತ್ತೆ ಬೇಗ ಬರ್ಪೆರಂತೆ. ದುಂಬು ಅಂಚ ಅತ್ತ್ ಕತ್ತಲೆಗ್ ಬತ್ತೆರ್ಲ ಬತ್ತೆರ್ ಪನ್ನಗ ಕಟ್ಟುನಕುಲು ಅಂಚೆನೆ ಕತ್ತಲೆಗ್ ಬತ್ತುಂಡ ಬತ್ತುಂಡು ಒಟ್ಟಾರೆ ಬುಲ್ಯನ ಕೋಲ ಆಂಡ್ ಅಕ್ಲೆಗ್ ಎಂಚಲ ಅಂಚ ಇತ್ತೆ ಅಂಚ ಅತ್ತ್ ಇತ್ತೆ ಪೊರ್ಲುಡು ಮಾತ ಬೇಗ ಮಾತ ಐತ ಇಂಟ್ರೆಸ್ಟ್ ಬತ್ತುದು ಎಲ್ಲ ತೊಂದರೆ ಬರ್ಪುಂಡು ಪೋವಂದೆ ಇತ್ತುಂಡ ದೈವಾರಾಧನೆಗ್ ಎಂಕುಲು ಜಾತಿಡ್ ಎಂಕುಲು ಕಲ್ತಿನ ದೈವಾರಾಧನೆ ಬೇಲೆ ಅವು ಎಂಕುಲು ಏಳಿಡ್ ಪೋದು ಎತ್ತೊಡು ಪಂಡುದು ಬೇಗ ಪೋದು ಮಾತ ಸಿರಿತ ಬೇಲೆ ಅಂಚಿನ ಅಕಲ್ನ ಜಿಟಿಗೆದ ಬೇಲೆ ಅಂಚಿನ ಬತ್ತ್ ಮಲ್ತುದು ಬತ್ತುದು ಪೊರ್ಲುಡು ಬೊಲ್ಪನಗ ದೇವದೈಟ್ ಅಗಪ್ಪುಂಡು. ದುಂಬು ಅಂಚ ಅತ್ತ್ ರಾತ್ರೆ ನಿದ್ರೆ ಕಜ್ಜೇರ್ ಮರದನಿ ಪರ್ರ ಉಂಡತ್ತ ಪೋನಗ ಪಂಡುದು 10 ಗಂಟೆ 12 ಗಂಟೆ ಆಪೆರ್ ಪಿರಿನಗ. ಇತ್ತೆ ಅಂಚಿನಲ್ಪ ಬಾರಿ ಪೊರ್ಲು ಬೇಗ ಬೇಗ ಆಪುಂಡು ಮಾತ. ಪಂಡ ಆಯ್ಕ್ ಬೊಕ್ಕ ಮರದೆಲ್ಲ ಪೋರ ಉಂಡು ಬೇಗ ಪಿರಿಜಿನ ಮರದೆಲ್ಲ ಪೋರ ಉಂಡು. ಐಕ್ ನಲಿಕೆ ಮಾತ ಬಾರಿ ಕಮ್ಮಿ ಮಲ್ಪುನ. ಇತ್ತೆ ನೇಮ ಒಪ್ಪುನ ಮಾತ ಕಟ್ಟೆ ಕಟ್ಟಲೆ ಮಲ್ತುದು ಮುಗ ಏರ್ದು ಮುಗ ಜಾದು ನುಡಿಕಟ್ಟುಡೇ ಏನು ಪುನಃ ಹೋಗುತ್ತೆ. ನೇಮ ಇಪ್ಪನಾಗೇನು ನೇಮ ಹೋಗ್ತದೆ. ನೇಮ ಇದ್ದಿನ ಟೈಮ್ಗೂ ಪಿದಾಯಿ ಬೇಲೆಗೆ ಮಾತ್ರ ಹೋಪ ಇಂಕಿಲ್ಲ ಉಂಡು ಪಂಡದಿನ ಕುಲ್ಲುಜಿ ಬಂದು ಕೈಕಾರಂತೆ ಬಲ ಇತ್ತನ್ನ ಬೇಲೆಗೆ ಪಂಡದ್ದು ಉಲ್ಲಾಸ ಬರ್ಪುಂಡು. ಬಯ್ಯಡ್ ಬತ್ತು ಬೆಂದಿರ ಬತ್ತು ಜೆಪ್ಪು ಉಲ್ಲಾಸ ಬರ್ಪುಂಡು. ಬೇಲೆಗೆ ಹೋಗ್ತು ಕೈ ತುಮ್ಮುನ ಬೇಲೆ ನಡೆದಿಚ್ಚಿ ಊಲ ತುಮ್ಮುನ ಬೇಲೆ ತುಂಬುಜಿ ದುಮ್ಮು ತುಂಬೇರೆ ಇತ್ತ ಅರಸುನ ಪಟ್ಟಿ ಬಗ್ಗೆ ತುಂಬುಜಿ ಅಂಚಾದ ಪುನಃ ತುಮ್ಮುನ ಬೆಲೆ ಹೋಗುಜಿ. ಬೊಕ್ಕ ಮೆಗ್ಗಿ ಕಾಂಕ್ರೀಟ್ ಮತ್ತು ವಯಸ್ಸು ಕೊಯ್ಯ ದಿಂಜಾದಿ ಬರ ಕೊಯ್ಯ ದಿಂಜದವರ ಹೋಪೇನ ಕೊಯ್ಯ ದಿಂಜ ಅಗಲೆ ತಾರೀಕು 10 ರೂಪಾಯಿ ಏನಾಯ್ತು ಕೊಯ್ಯ ದಿಂಜವನ 10 ಕೈಗಾರಬೇಕು. ಬೊಕ್ಕ ಏನು ವನಸ್ಸು ಕೆಲ ಕೂಡ ವನಸ್ಸು ಇಪ್ಪುನು ಕೆಲ ಕೂಡ ವನಸ್ಸು ಮಾಪಾರ ಆಪುಜಿ. ಕೆಲವು ಮುಸಲ್ಮಾನ್ ಪೋಂಡ ವನಸ್ಸು ಮಲ್ಪುಜಿ, ಕಿಸನ್ ಪೋಂಡ ವನಸ್ಸು ಮಲ್ಪುಜಿ, ಚಾ ಕಾಫಿ ಬರ್ಪುಜಿ. ಅವೇನು ಪನ್ಪೇರು ಇಂಚಿನಕಲ ಕಾಂಕ್ರೀಟ್ ಅನ್ನ ಇದ್ರ ಚಾಗದೆಲ್ಲ ಪತೊಂದು ನಂಬ್ತೀವಿ ಪತೊಂದು ಇತ್ತೆಲ್ಲ ಬೇಲೆಗೆ ಪೋಪೆ ಕಾಂಕ್ರೀಟ್ ಪೋಪಿ ದಾಲಜಿ ಬೊಕ್ಕ ಈ ದಾಲಜಿ ನನ್ನ ಕಾಂಕ್ರೀಟ್ ಇಜ್ಜಿನ ಇಲ್ಲ ಕೊಂಡು ಬೀಡಿ ಕಟ್ಟುವೆ ದಿನ 500 ಬೀಡಿ ಕಟ್ಟುವೆ ಮನ್ಪಂದೆ ಕುಳ್ಳುಜಿ ಜೆಪ್ಪುಜಿ ಕಾಂಕ್ರೀಟ್ ಇಲ್ಲ ಉಣಾದ್ರೆ ಉಂಡು ಮಾಡೋ ದಿನ ಅಭ್ಯಾಸ ದಾಲಜಿ ಇತ್ತರನ್ನು ಬೆನ್ಪೇನೆ. ಮತ್ತು ಕೆಲ ನೂಲು ಕಟ್ಟಣ ಅಂತ ಉಂಡು ಅಂಗಾರ ಇತ್ತಾರೆ ಗುರುವಾರ ನೂಲು ಕಟ್ಟಾರೆ ನೂಲು ಕಟ್ಟುದು ಎನ್ನ ಖರ್ಚನ್ನು ಇಟ್ಟು ಆಪುನು. ಕೊರೋನಾ ಬತ್ತಂಡಲ್ಲ ಇಂಕ ದೇವರ ದೇಟ್ಟು ಕೊರೋನಾ ಬತ್ತಂಡಲ್ಲ ಇಂಕ ಪೊರ್ಲು ಮಸ್ತ್ ಜನ ದುಡ್ಡು ಕಡಪುಜೆರ್ ಇಂಕ ಎನ್ನ ಬೂಕು ಬರ ಬಂಡಿ ಒಂಜಿ 28 ಸ್ವಲ್ಪ ಸಾವಿರ ರೂಪಾಯಿ ದುಡ್ಡು ಎಂಕ್ ಇಂಚ ಕಡಪುಜೆರ್ ಅಂತ ಕಂಕನೆರ್ದಾರೆ ಅಮೇರಿಕದ ಕಡಪುಜೆರ್ ಎಂಪ್ರದರ್ ಗೊತ್ತಿರಿ ಕಿನ್ನಿಮಜಲ್ದಾರ್ ಗೊತ್ತಿರಿ ಅಂಚಾನದಕ್ಲು ಮಾತ ಗೊತ್ತಿರಿ ಇಲಿಪುರದಕ್ಲು ಮಾತ ದುಡ್ಡು ಗೊತ್ತಿರಿ ಅಂತ ದಿಪ್ಪುನಗ ಇಂಕ ದೇವದಟ್ಟು ಅಲ್ಲ ಕೊರೋನಾ ಮನ್ಪುನ ನೇಮೋಡಂತೆ ಬಂಗ ಆತೆ ಸುವಾಯಿ ಅಂತ ಈ ಖರ್ಚಿದ ಬಗ್ಗೆ ಕಿಂಚ ಆತ ನಿಮಗೆ. ಯಾಂತೂನ ಬದಲಾವಣೆ ದಾನೆ ಪಂಡ ದುಂಬುದ ಕಾಲೊಡು ಖಾಲಿ ಕೆಂಪುದ ಅಂಗಿ ಪಾಡ್ದು ಕೆಂಪುದ ಇಜಾರ ಪಾಡ್ದಂಗುಲು ಮೋನೆಗ್ ಅರ್ಧಲ ಪಾಡ್ದು ಕೆಂಪುದ ಪೂ ದೀದ್ ಪಿಂಗಾರ ದೀದ್ ಪೂತ ಕಟ್ಟೆರ್. ಇತ್ತೆದ ಕಾಲೊಡು ದಾನೆ ಪಂಡ ಆ ಭೂತೊಗು ಅಂಗಿ ಪಾಡ್ನ ಬಗೆಟ್ ಇಟ್ಟು ಬಾರಿ ಎತ್ತವಸ ಉಂಡು. ಇತ್ತೆ ಪೂರ ನೀರಿ ಚಂಡ ಪುಂಡೆರ್ನಕಲ್ನ ಅಂಗಿ ಗಿಡ್ಡು ಇಂಚ ಉಂಡು ಆ ರೀತಿ ನೀರಿ ಕುಲ್ಲಾದ್ ಐಕ್ ಬೆಕಡೆ ಕಲರ್ದ ಉಂಡು ಕುಲ್ಲಾದ್ ಅವು ಬಾರಿ ಪೊರ್ಲು ಆವೊಡು. ಒಂಜಿ ಗೀಟ್ ಇತ್ತುದು ಒಂಜಿ ಖಾಲಿ ಬೋರ್ ಅಂಗಿ ಪಂಡ ಶ್ಯೆ ನಿಕ್ಕ್ ಸಂಬಳ ಕೊರ್ಪುಜನ ಎಂಚಿನ ಡ್ರೆಸ್ ಪಾಡುನ ದುಡ್ಡುನು ಪೂರ ಗಂಟೆ ಕಟ್ಟುನ ಮಾರಾಯ ಬಂದೋಬಸ್ತ್ ಇಪ್ಪುನ ಐಕ್ ಬೋಡಾಪುನ ಡ್ರೆಸ್ ಪೂರ ಆಪುಜ ಪನ್ಪೆರ್. ಅಂಚ ಪನ್ನಗ ಎಂಕುಲ್ಲ ಬೊಕ ಪೊರ್ಲು ಆಪುಂಡು. ಪೊರ್ಲು ಅಂದಿತ್ತುಂಡ ಅಕ್ಲೆ ಮನಸ್ಸು ಕಡೆ ಆಪುಂಡು. ಕೆಲದಾಗ ಅಕ್ಲೇ ಪೊರ್ಲು ಆಪೆರ್ ಪಾಟೋ ಪಟ ದೆತ್ತುದು ಒಂಜಿ ಕೊರ್ದ ತೂದು ಬೊಕ್ಕರೆ ಡ್ರೆಸ್ನ್ ತೂದು ಅಕ್ಲೆ ಪಟ ದೆತ್ತುದು ಒಂದೇ ನಮೂನಿ ಪೊರ್ಲು ಇಪ್ಪುನ ದೈವಗ್ ಅಂಗೀಚಾರ ಅಂದ್ ಮನ್ಪೆರ್ ಪೊರ್ಲು ಆಪೆರ್. ನಿಜವಾದಲ ಭೂತೊಗು ಅಂಗೀಚಾರ ಪಂಡ ರಡ್ಡ್ ಬೊಲ್ದುದ ಗೀಟ್ ಒಯ್ಪುನ ಕೈಕ್ ಸೊಂಟಗ್ ಒಂಜಿ ಎಲ್ಯ ರಡ್ಡ್ ಅರ್ಥ ನೆರಿ ದೀಪುನ ಒಂಜಿ ಕೆಂಪುಲ ಒಂಜಿ ಕಪ್ಪುಲ ಬೊಲ್ತುಲ ಕಪ್ಪುಲ ಆತ್ ಇಪ್ಪುನ ಸುಬೈ ಬೇತೆಜಿ. ಅವು ಅತ್ತಂದೆ ಇತ್ತೆದ ಬಣ್ಣ ಪೂರ ಬೇತೆನೆ ದುಂಬುದ ಲೆಕ್ಕ ಬಣ್ಣ ಅಂಚಿ ದುಂಬು ಕಲ್ಲು ಅರ್ಧಲ ಅರ್ಧಲ ಬಂದಿತ್ತಿನ ಕಲ್ಲುದ ಅರ್ಧಲ ಬಣ್ಣ ತರೆಯುನು ತರೆಪುನ ತರೆತ್ತುದ ಐನ್ ಅರ್ಧಲ ಬಣ್ಣ ಇತ್ತೆ ಅಂಚ ಇತ್ತೆ ರಂಗೋಲಿ ಪೊಡಿತ್ತ ಲೆಕ್ಕ ಉಂಡತ್ತೆ ಅರ್ಧಲ ಐನ್ ಕಲತ್ತುದು ಐಕ್ ಬೋಡಾಪುನ ಮಾತ ಮೇಕಪ್ದ ಮಾತ ಪೊಡಿ ಮಾತ ಪಾಡುನು ಪಾಡುದು ಪತ್ತುದು ಐನ್ ಆಟದಾಕ್ಲೆ ಬಣ್ಣ ಪಟ್ಟ ಪಟ್ಟಿಲೆಕ್ಕನೆ ಟಪ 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 ಅಂಟ ಮೋನೆ ಕೈಟ್ ದುಂಬು ಖಾಲಿ ಬ್ರೇಲ್ ಬಣ್ಣ ದುಂಬು ಎಂಕುಲು ಮೈ ಮಲ್ತ್ ಕೊನೊಪೆರ್ ನಡೆ ಪೋನಗ ನೇಮದಡೆ ಪೋನಗ ನಿನೆ ಮಲ್ತುದು ಒಂಜಿ ಮಣ್ಣದ ಪಾತ್ರೊಗು ಪೊತ್ತಾದಿದ್ ಬತ್ತಿ ಮಲ್ತುದು ಐಟ್ ಕರಿ ಮೈ ಮಲ್ತುದು ಕೊನೊಪುನ ಅವು ಒಂಜಿ ಬಾರಿ ಕಲೆ ಇತ್ತಿನ ಆ ಮೈಟ್. ಇತ್ತೆ ಮೈತ ಕರಂಡಿಗೆ ಕೊನತ್ ಕೊರ್ಪೆರ್ ಓ ಈ ಮಂತ್ರಜಾತೆ ಆಪುನಲ ಮೈತ ಕರಂಡಿಗೆ ಕಲ್ಲುಟ್ಟಿಗೆ ಆಪುನ ಮೈತ ಕರಂಡಿಗೆ ಮಾನಿಮಲೆ ಆಪುನ ಮೈತ ಕರಂಡಿಗೆ ಇತ್ತೆ ಕಾಜಿ ಪೂರ ಬೇತೆ ಬೇತೆ ನಮ್ಮದ ಕಾಜಿ ಕೊರ್ಪೆರ್ ದುಂಬು ಕರಿಯ ಕಾಜಿ ಪಂದಿತ್ತು ಕಟೀಲು ಉಳ್ಳಾಲ್ದಿಗ್ ಕರಿಯ ಕಾಜಿ ಪೂಸರಡಿ ಕೊರ್ನಗ ದೇವೆರೆ ಕೊರ್ನಗ ಅವೇ ನಮ್ಮದ ಕಾಜಿ ಬೂತೆಲೆ ಕಾಜಿ ಕೊರ್ಪೆದೆರ್. ಇತ್ತೆ ಅಂಚಿನ ದಾಲ ಕೆಕ್ಕಿನಕ್ಕೆ ಬಂಗಾರಿ ಕೊರ್ಪುನು ಭೂತ ಕಟ್ಟುನಕ್ಲೆಗ್ ಪಾಡೊನರ ಬೊಕ ಈರ್ನ ಬಂಗಾರದ ಮಾತ ತಲೆಪಟ್ಟ ಬಂಗಾರದ ತಲೆಮಣಿ ಚಪ್ಪರ ಗೊಂಬು ಬಂಗಾರದ ದುಂಬು ದಾಲ ಖಾಲಿ ಬೊಳ್ಳಿದ ಚಪ್ಪರ ಗೊಂಬು ಬೊಕ ಪಾಲೆದ ಅಣಿ ಪಾಲೆದ ಮುಗ ನಿಜವಾದ ಸತ್ಯ ಧರ್ಮನ ಮೆಚ್ಚರ ಪಂಡ ಇಪ್ಪುನ ಕಾಲ ಪಾಲೆದ ಮುಗೊಟ್ಟು ಬೊಳ್ಳಿದ ಮುಗ ಬಂಗಾರದ ಮುಗ ಅತ್ತ್ ಪಾಲೆದ ಮುಗಲ ಕಂಚಿದ ಮುಗಲ ಐಟಿತ್ನಾತ್ ಕಲೆ ಕಾರ್ಣಿಕ ಈ ನಮ್ಮ ಬೊಳ್ಳಿದ ಮುಗುಟ್ಟು ಬಂಗಾರದ ಮುಗುಟ್ಟು ಕಾರ್ಣಿಕ ನಂಚಿ ದಾನೆ ಪಂಡ ದುಡ್ಡುದ ಬಲತ್ತಿಗರ್ಲು ಜನಕ್ಲೆಗ್ ಇತ್ತೆ ಬಾರಿ ಕುಸಿತ ನೇಮ ಆಂಡ್ ಬಾರಿ ಪೊರ್ಲು ಆಂಡ್ ಪೂತ ದೊಂಪ ಪೂತ ಜಾಲಿ ಇಡೀ ನಿಲಿಕೆ ಜಾಲಿ ನಿಲಿಕೆ ಪೂತ ರಾಸೆ ಮಾತ ತಾರದ ಮಾತ ಬೂರ್ನ ಅಂಚಾದ್ ಇತ್ತೆದಕ್ಲೆಗ್ ಅವ್ವೇ ಪೊರ್ಲು. ಇತ್ತೆ ತಕಲಿ ದುಂಬುದಾಕ್ಲು ಕೆಲವು ಪನ್ಪೆರ್ ಎಂಕ್ಲ ದಿನೊಟ್ಟು ಇಂಚ ಮಾತ ಆತುಂಡಪ್ಪ ಕಾಂಡೆ ಆಪುಂಡ ಬಯ್ಯಗ್ ಆತುಂಡು ಬಯ್ಯಡ್ ಪಂಡ ಕಾಂಡೆಗ್ ಆತುಂಡು ಇತ್ತೆ ಅಂಚ ಅತ್ತ್ ಇತ್ತೆ ವರ್ಷ ಒಂಜಿ ಪಂಡ ನಡಪುಜಿ ಕೆಲವು ಪನ್ನೆವು ಎಂಕುಲು ಖರ್ಚು ಮಲ್ಪುವ ಪನ್ಪುನ ಮಲ್ಪುನ ತಪ್ಪು ಎಂಕುಲ ಮಲ್ಪ ಅಕುಲ ಮಲ್ಪುವೆರ್ ತಪ್ಪು ಅಕುಲ ಮಲ್ಪುವೆರ್ ಎಂಕುಲ ಮಲ್ಪುವ ಎಂಕುಲು ಪನ್ಲೆಕ ಅಕ್ಲು ಗೇನುಜೆರ್ ಅಕ್ಲು ಪನ್ಲೆಕ ಎಂಕುಲು ಗೇನೊಡು ಐಕ್ ಸಲಾದ್ ಯಾನ್ ಪೋಲು ಪಂಡ್ಲ ಇತ್ತೆದ ಮಟ್ಟಿಗ್ ದೇವೆರ್ನ ಅಕ್ಲು ಪನ್ಲೆಕನೆ ಗೇನೊಡು ಆಪುಂಡು ದಾಯೆ ಪಂಡ ಅಕ್ಲು ಸಂಬಳ ಕೊರ್ಪುನ ಅಕ್ಲು ಎಂಕುಲು ಕೊರ್ಪುನ ಸಂಬಳ ಎಂಕುಲು ಪನ್ಲೆಕ ಬೇಲೆ ಮಲ್ತಿನ ಬೊಕ ದಾಯೆ ಕಟ್ಟವೊಂದು ಜನ ಬೇತೆ ಇಜ್ಜಾವೊಂದು ಅಂಚ ಆದಿಪ್ಪುನಗ ಅಕ್ಲು ಪನ್ಲೆಕನೆ ಕೇಂದ್ ಬೇಲೆ ಮಲ್ಪುವ ಮಲ್ಪುಜಿ ದಾಯೆ ಪಂಡ ಅಕಲ್ನ ದುಡ್ಡು ಖರ್ಚು ಮಲ್ಪುನ ಅಕುಲಿಗೆ ಖರ್ಚು ಮಲ್ಪುನ ಪೂರ ಆನಗ ಎಂಕುಲು ಎಂಕುಲು ಪನ್ಲೆಕ ಮಲ್ಪೊಡು ಎಂಕುಲು ಖರ್ಚು ಮಲ್ಪುನ ಎಂಕ್ಲೆ ಬೆಂದಿನಕ್ಕೆ ಮಜ್ಜಿಗೆ ಕೊರ್ಪುನ ಅಕ್ಲು ಅಂಚ ಆದಿಪ್ಪುನಗ ಇತ್ತೆ ನಡತೆಗ್ಲ ದುಂಬು ಸುಮಾರು ಎತ್ತು ಉಂಡು ವಾದ್ಯ ಇಜ್ಜಿಂಡ ತೆಂಬರಿಡ್ ಕೋಲ ಆಪೆದುಂಡು ವಾದ್ಯದ ಬರ್ಪುನ ಪೊರ್ತಂಡ ವಾದ್ಯ ಬತ್ತಿನ ಕುಲ್ಲಿಯಡಿ ತೆಂಬರಿಡ್ ತೆಂಬರಿಡ್ ಮಲ್ಪುವೆರ್ ತೆಂಬರಿಡೆ ಕೋಲ ಆಪೆದುಂಡು ಬೊಕ್ಕ ಲೈಟ್ ಇಜ್ಜಿ ಗ್ಯಾಸ್ ಲೈಟ್ ಒಂಜಿ ಗ್ಯಾಸ್ ಲೈಟ್ ಸಾಧಾರಣ ಒಂಜಿ 200-300 ಜನ ಕುಲ್ಲುದು ನೇಮ ತೂಪೆದೆರ್ ಬೊಕ್ಕ ಉಂದೆಟ್ ಓಲ ಸಾದಿಗ್ ಪೋಪುನಗ ಅಪಗ ಲೈಟ್ ಇತ್ತುಂಡು ಟಾರ್ಚ್ ಲೈಟ್ ಇತ್ತುಂಡು ಮೂಸೆಲ ಲೈಟ್ ಇತ್ತುಂಡು ತೂದು ದುಂಬು ಬೊಕ್ಕ ಸೂಟೆ ಬತ್ತೊಂದು ಪೋಪುನ ನೇಮದಡೆ ಪೋನಗ ಅವು ಸೂಟೆ ತೆಕ್ಕವನ ದೀಪುನ ಪೀರ ಬರ್ಪುಂಡ ಬೋಡಾಪುನ ಕೆಲದಕ ದೀಪೆದೆರ್ ಆ ಸೂಟೆನ್ ಅಂಚ ಎನ್ನ ಊರುಡು ಒಂಜಿ ವರ್ಷೊಡು ದೊಂಪದ ಬಲಿ ಬಾರಿ ಗರ್ದ ದೊಂಪದ ಬಲಿ ಆಂಡ್ ಡಿಸೆಂಬರ್ 28 ಆಪುನ ನೇಮೊನು ಅಕುಲು 26ಕ್ ಮಲ್ತೆರ್ 6ಕ್ ಮಲ್ಪುನಗ ಇನ್ನ ಮರಿಯರಡ ಬರಂದ್ ಅಂಚಿತ್ತನ ಬೊಲ್ಲ ಬತ್ತುಂಡು ಗಡುಬಡ ಸಲೊಟ್ಟು ಪೂರ ಮಂಚ ಇತ್ತಿನ ದೀಪಲ ತೆಕ್ಕ್ಂಡ್ ಅರಿ ಸುತ್ತಿಗೆ ದೀತಿನ ಅವ್ಲ ಪೂರ ಬೊದುಲ್ದ ಪೋಂಡು ಗಡುಕು ಬಾರ ಪೋನಗ ಉಂದು ಊದು ಬತ್ತಿ ಪೊತ್ತೊಂದು ಅರಿವನ ಅಡ್ಡ ಬತ್ತೊಂದು ಪೋತುಂಡು ಗಡುಕು ಪೋನಗ ಅಂಚಿತ್ತಿನ ಪರಿಸ್ಥಿತಿಲ ಆತುಂಡು ಅಂಚ ಇತ್ತೆ ಐಕ ಆ ದಿನೊನು ತಪ್ಪಾದಿಜೆರ್ ದುಂಬು 28 ಆತುನ ಡಿಸೆಂಬರ್ 28 26ಕ್ ದೀನ ಪೊರ್ತುಡು ಅಂಚ ಬಾರಿ ಮಲ್ಲ ಬೊಲ್ಲ ಬರ್ಸ ಬತ್ತುಂಡು ಐದಕ್ಕೆ ಬರ್ಸ ಬತ್ತಿಜಿ ಡಿಸೆಂಬರ್ಡ್ ಏಪಲ ಬತ್ತಿಜಿ ಬರ್ಸ ಅವು ಸಹ ಭಾರಿ ಬರ್ಸ ಅಂಚ ಗುತ್ತು ತಗಲು ಪಂಡೆರ್ ಉಂದು ತಪ್ಪು ಕೆಲಸ ಎಂಕುಲು ಮಲ್ತುನ ದಾಯೆ ಪಂಡ ಐತಾರ ಬತ್ತುನ ದಿನ ಶನಿವಾರ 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 ಬತ್ತಿನೆಕ್ ಜನಕುಲು ಮಾತ ಬರ್ಪೆರತ್ತ ಐತಾರ ರಜೆ ಅತ್ತ ಪಂದ್ ಶನಿವಾರ ದಿನ ಆ ನೇಮೊನು ಅಂಚ ದೀತ ರಜೆತ ದಿನಕು ದೀತ ಎಂಕ್ಲೆಗ್ ಇಂಚ ಮಾತ ಆಂಡ್ ಜನನೆ ಪೂರ ಬರ್ಸ ಪೋಯಿನಿ ದೊಂಪದ ಏರುತ್ತಿದ್ರು ಬೊಕ್ಕ ಬರ್ಸೊಗು ಪೂರ ಪೋಯಿನಿ ಭೂತ ಕಟ್ಟುನಗಲ ವಾದ್ಯ ವಾದ್ಯ ತಾಸು ದೊಲ್ಬಟಲ ಗೊತ್ತುಜಿ ಬರ್ಸೊಗು ಕೋಟೆ ಬತ್ತೊಂದು ಕೋಟೆ ಅಲ್ಪ ಊರುಂಡು ಕೋಟೆ ಬೊಕ್ಕ ಒಂತಿಗೆ ದಾರಿ ಬತ್ತನಕ್ಕೆ ಟರ್ಪಲ್ ಬತ್ತೊಂದು 4 ಜನ ಬತ್ತ ಅಂಚೆ ಇಂಚೆ ಉತ್ತಿನ ಕುದುಲ್ನೆಕ್ ಮುಲ್ಪನೆ ಅಂಚ ಇತ್ತೆ ಇಂಚಿನ ಪಂಡ ದುಂಬುದಕ್ಲು ಇತ್ತಿನ ಬಾರಿ ಎತ್ತುವಸ ಉಂಡು ದುಂಬು 14 ಕಟ್ಲೆ ಆವೊಡಿತ್ತುಂಡು ಒಂಜಿ ಗುತ್ತುಗು ಆ 14 ಕಟ್ಲೆ ಆವೊಂದಿತ್ತುಂಡ ಒಂಜಿ ಎಟ್ಟು ಗಡಿ ಬತ್ತಿನ ಎಡ್ಡೆ ತೆರಿನರಿಗೆ ದಾಯ ಒಂಜಿ ಕಟ್ಟು ಬುಡಿಯ ಅಂದ್ ಕೇನಿದೆರ್ ಇತ್ತೆ ಅಂಚ ಅತ್ತ್ ಇಂದಾ ಎನ್ನಲ್ಲ 10 ಬೂತ ಉಂಡು 10 ಬೂತ ಒಂಜಿ ಬೂತುಗು ಅರ್ಧ ಅರ್ಧ ಗಂಟೆದ ಬೇಲೆ ಕಟ್ಟೆ ಕಟ್ಲೆ ಮಲ್ಪೊಡು ಕಟ್ಟುನು ಬುಡಡ ಕಟ್ಟೆ ಕಟ್ಟೆ ಮಲ್ಪೊಡು ಬೋಡ ಆಂಡ 10 ಬಾತಿನಡೆಗ್ ರಡ್ಡ್ ಪಾತೆರ್ದ್ ಮುಗಿಪೊಡು ಬೊಕ್ಕ ಒವು ಇತ್ತುಂಡಲ ಲಾಸ್ಟ್ ದ ದೈವಡ ಎಂಕುಲು ತೀರ್ಮಾನ ದೆತ್ತೊನ್ನ ಅಂದ್ ಪನ್ಪೆರ್ ಆ ಉಂದು ಮನ್ಪುವೆರ್ ಬೊಕ್ಕ ದಾದ ಮನ್ಪುನ ಬೇತೆ ದಾಲ ಮನ್ಪರೆಲ ಆಪುಜಿ ಅಂಚ ಆದಿಪ್ಪುನಗ ಬೊಕ್ಕ ಎನ್ನೊಂಜಿ ಅಭ್ಯಾಸ ಉಂಡು ಎಂಚಿನ ಪಂಡ ಆ ಜಾಗಗ್ ಪೋದು ನಿಕುಲು ಆತ್ ಬೂತ ಇತ್ತ್ಂಡ ರಡ್ಡ್ ದಿನ ಮನ್ಪುಲೆ ಒಂಜಿ ದಿನ ಮಲ್ತುಂಡ ಆಪುಜಿ ದಾಯೆ ಪಂಡ ಎಂಕುಲು ಬೂತ ಕಟ್ಟುನ ಮಲ್ಲೆತ್ತ್ ನಿಕುಲು ಮಲ್ಪುನ ಮಲ್ಲೆತ್ತ್ ಎಲ್ಲ ಪುಲ್ಯನ ಎಂಕುಲ ಬಂಜಿ ರಡ್ಡ್ ನುಪ್ಪು ನುಪ್ಪುನಕುಲು ನಿಕುಲ ಬಂಜಿ ರಡ್ಡ್ ನುಪ್ಪು ನುಪ್ಪುನಕುಲು ಎಲ್ಲ ಪುಲ್ಯನ ಎಂಕ್ಲೆ ದಾನೆಲ ತೊಂದರೆ ಬತ್ತುದು ಪಂಡ ಮುಟ್ಟ ಬೂತ ನಿಕುಲ ದಾನೆಲ ಹೆಚ್ಚು ಕಮ್ಮಿ ಅಂತಂಡ ಏ ಹೊಣೆ ಐಕ್ ಸಲಾದ್ ಎಂಕುಲು ಕಟ್ಟೆ ಕಟ್ಲೆ ಮಲ್ಪುವ ಆಂಡ ಪೂರ ನಿಕುಲು ಪನ್ಲೆಕ್ಕ ಕೇನರ ಪಂಡ ಎಂಕುಲು ಬೂತ ಕಟ್ಟುಂಡಾಯಿ ಐಕಾತ್ರ ದುಂಬುದ ಪದ್ಧತಿ ಒಂತೆನ್ಲ ಬೋಡು ಆ ಕಟ್ಟನ್ನು ಬುಡ್ರೆ ಬಲ್ಲಿ ಹಿರಿಯಾಕುಲ್ನ ಕಟ್ಟು ಪಂಡದು ಎಂಕುಲು ಪನ್ಪಾಕುಲು ದುಂಬೆ ಆಂಡ ಈ ಮಲ್ಪುಲ ಮಲ್ತುದು ಒಂತೆ ಜಲ್ದ್ ಮಲ್ತೊಂದು ಪೋಲ ಈತ್ ಬೂತದ ಒಂಜಿ ಕೆಲಸ ಆವಡತ್ತ ಎಲ್ಲ ಕೂಡ ಬ್ಯಾಂಡ್ ಬಾಜಾದ ಸಂಬಳ ಜಾಸ್ತಿ ಗೆಂಬೆರ್ ಒರಿಂಡ ಮಧ್ಯಾಹ್ನ ಮುಟ್ಟ ಆಂಡ ಎಂಕುಲು ಇಡೀ ಸಾಮಾನು ಇಂತಲ ಕೊರ್ಲಿಂದ್ ಗೆಂಬೆರ್ ಕೊರೊಡ ತಕ್ಲೆಗ್ಲ ಐಕ್ ಸಲಾದ್ ಒಂತೆ ನಿಕುಲು ಆಯಿನಾತ್ ಕಟ್ಟಿ ಕಟ್ಲೆ ಮಲ್ಪುಲೆ ಅಂಚ ಗಗ್ಗರ್ ದಿನಾಗ ಕೇನ್ನಗ ಬೂಲ್ಯ ಬತ್ತ್ ಬಂದ ಕೇನ್ನ ಆ ಗುತ್ತು ದಾಖಲೆಗೆ ಇಂಬೆರ್ದ ಗುತ್ತು ದಾಖಲೆಗೆ ಉಂಡು ಅಂಚ ಕೇಂಡು ಇಂಚ 4 ಗುತ್ತು 14 ಮಾಕರ್ ದಾಖಲೆಗೆ ಉಂಡು ಇತ್ತೆ 5 ದಾನೆ ಮಲ್ತೆ ಗೊತ್ತುಂಡು ಅರಮನೆ ಅರಸನ ನೂಲ್ಪಾಲ್ ಬ್ರಹ್ಮಸಭೆಟ್ಟಲ ಒಂಜಿ ರಾಜ್ಯ ದೇವ್ ಗಗ್ಗಾರ ಗೊತ್ತುಂಡು ಮಂದಿ ಕೇನು ಅಡೆ ಮುಗಿನತ್ತೆ ಮಾತೆರ್ಲ ಬತ್ತುಂಡತ್ತ ಏನಂದ ಎಲ್ಲೆತ್ತಿಜ ಏನಂದ ಎಲ್ಲೆತ್ತಿನಕ್ಕೆ ಕೇನರಲ್ಲ ఒక ರಾಸಿಗೆ ಗಂಧ ಕೊರ್ಪುನ ದಯ ಪಂಡ ಅಗ್ಲೆ ಪೊರ್ತುಗು ಆವಡತ್ತೆ ಕೊಡಿರಿಟ್ಟ ಪತ್ತಲಿ ರಾಸಿಗೆ ಗಂಧ ಕೊರ್ಪುನ ನಿಕುಲು ಬೊಕ ಪಟೊನ್ನೆ ಬೊಕ ಸೂತ್ರ ಕೊಂಚ ಧೈರ್ಯ ಕೊರ್ಪುನ ಕುಟುಂಬಗ್ ಅಡೆ ಮುಗಿಪುನ ಬೊಕ ಪೇರ ಬಾರ ಪೋಪುನ ಚಾವಡಿಗ್ ఒక అక్కನ ಉಲಾಯಿಡ್ ಪೇರು ಬಾರ ಕುಟುಂಬಡು ಪೇರು ಬಾರ ಪೋನಗ ಕೆಲವು ನ್ಯಾಯ ಉಂಡು. ಆಲು ಕೊರಡು, ಮೂಲು ಕೊರಡು, ಆಯ ಕೊರಡು, ಇಂಬೆ ಕೊರಡು ಮಾಡೋದು. ಹಿರಿಯ ಕರ್ತವ್ಯ ಏರು ಉಳ್ಳೇರು ಅಕ್ಲೇನ ಲೆಪ್ಪಡಾದು ಒಂಜಿ ಪಂಡ ಪೇರು ಕೊರ್ಲಿ ಅಂತ ಅಕ್ಲೆ ಮಾತಿನ ಮುಟ್ಟಾದು ಕೊರ್ಲಿ ಪೇರು ಕೊರ್ಪುಂಡಲ್ಲ ಅಪಂದು ದೊತ್ತೊಂದು ಬಂದು ಪೇರು ಅಕ್ಲೆ ಮುಟ್ಟ ಅಂದಿತ್ತಂದ ಅವು ಎಂಕುಲು ದೆತ್ತೊಂದು ಆ ದೈವಗೂ ಸಮಾಧಾನ ಕೊಟ್ಟು ಮತ್ತೊಟ್ಟಿಲ್ಲ ಬಾಲಿಡ್ದ ಪತ್ತಿನ ಚೇತ್ ಸ್ವಲ್ಪ 100 ವರ್ಷದ ಪರಬೇರು ಮುಟ್ಟಲ್ಲ ಆ ಒಂಜಿ ಪೇರ್ನ ಮುಟ್ಟ ಒಂದು ಬರಲಿ ಮುಟ್ಟದೇ ಕೊರ್ಲಿ ಪೇರು ಒಂದು ಪನ್ಪುಂಡು. ದಯಪಂಡ ಎಲ್ಲ ಪುಲ್ಯನ ಅಕ್ಲೇಲ ದೋಷ ಬರಬಲ್ಲಿ ಎಂಕ್ಲೆ ಕಟ್ಟಿನಕ್ಲೆ ದೋಷ ಬರಬಲ್ಲಿ ಪಂಡದು ಎಂಕ್ಲು ಕಟ್ಟಿ ನೇಮೋಡು ಪನ್ಪಾಕಲು ಆ ಪನ್ಪೇರು ಅಂಚ ಮುಟ್ಟದೆ ಪೇರು ಕೊರ್ಪೇರು. ಅವೆ ರಾಸಿ ಗಂಧ ಕೊರ್ಪುಲು ಪೋರೆ ಅವರ್ದು ಬೊಕ್ಕ ಸೂತ್ರ ಗಂಧ ಕೊರ್ಪುನ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ನಾಲ್ ಬೂತೆ ತಂಡ ಪುಲ್ ಇಂಚನೆ ಪೂಲಿ ಜಾಗ ಜಾಗ ತಕ್ಲೆ ಕೊರ್ಪು. ಅಂಡ ಜಾಗ ಜಾಗ ತಕ್ಲೆ ಬತ್ತೆಟ ಮತ್ತು ಅಕ್ಲೆ ದುಂಬತ್ತ ಕೊರ್ಪುನ ಮರ್ಯಾದೆ ಕೊರೋಡಿ ಏರಿಗೆ ಆ ಜಾಗ ಜಾಗ ತಕ್ಲೆ ಬತ್ತೆಟ ಅಕ್ಲೇನು ಬುಡುಪದಕ್ಲೆಗೆ ಆ ಜಾಗಕ್ಕೆ ಮರ್ಯಾದೆ ಕೊರೋಡು. ದಯಪಂಡ ಅಕ್ಲು ಬತ್ತನೆಗೆ ಮರ್ಯಾದೆ ಆ ಜಾಗದ ಮರ್ಯಾದೆ ಕನಸಿಗೆ ರಾಜೇಂದ್ರ ಕೊಡಮಂದನ ಕ್ಷೇತ್ರದ ಬತ್ತೆರ್ದಂಡ ಆ ಜಾಗಕ್ಕೆ ಮರ್ಯಾದೆ ಕೊರೋಡಿ. ಕೊರ್ಜಿಂದಂಡ ಅವೆಲ್ಲ ತಪ್ಪು ಆಪುಂಡು. ಎಂಚ ಈ ಕಟ್ಟೆ ಎಂಚ ಮಲ್ತವನ್ನ ಎಲ್ಲ ಬೊಕ್ಕೊಂಜಿ ಕಟ್ಟೆ ಕೇಳಿ ಬೇರೆ ಐಕಾತ್ರ ಇಂಕುಲು ಆ ಮರ್ಯಾದೆ ಸಂದ ಅಂದರೆ ಇಂಕುಲು ಬೊಕ್ಕ ರಾಸ ಗಂಧ ಕೊರ್ಪುಜಿ ಅಂದ್ ಪನ್ಪಾವು ಅಂಚ ಆವಪ್ಪ ಜಲ್ತ ಮಲ್ತು ನಾನು ಎಂಕ್ಲೆಗ್. ಎಂಕುಲು ಭೂತ ಕಟ್ಟುನಗ ನಿಜವಾದ ಎಂಕ್ಲೆಗ್ ಬಣ್ಣ ಅಂದ್ ಪಂಡ ಎಂಕಲ್ ಹಿರಿಯಾಕುಲು ಪಾಡೊಂದಿತ್ತಿನ ಬಣ್ಣ ಬೈದೆರ್ಲೆ ಕೋಟಿ ಚೆನ್ನಯಗ್ ಪಾಡೊಂದಿತ್ತಿನ ಬಣ್ಣ ಎಂಕುಲು ಇನಿ ಮುಟ್ಟಲ ಆ ಬಣ್ಣ ತತ್ತಿಜಿ ತಪ್ಪದಿಜ. ಎಂಕಲ್ನ ಹಿರಿಯಾಕುಲು ಎಂಕಲ್ನ ಅಜ್ಜೆರ್ ಪಿಜ್ಜೆರ್ ಅಂಕ ಪಾಡೊಂದಿತ್ತಿನ ಬಣ್ಣ ಇನಿ ಮುಟ್ಟಲ ಅವೇ ಬಣ್ಣ ಪಾಡ್ನ ಬೇತೆ ಬಣ್ಣ ಪಾಡುಜಿ ದುಂಬುರ್ದಿಂಚಲ. ಬೊಕ್ಕ ಇತ್ತೆ ಮಾತ ಕೆಲವು ನಮೂನೆ ನಮೂನೆದ ಬಣ್ಣ ಪಾಡ್ಪೆರ್. ನಿಜವಾಯಿನ ಬಣ್ಣ ದಾನೆ ಪಂಡ ಒಂಜಿ ಕುಂಕುಮದ ನಾಮ ಒಯ್ಪುನ ಐಕ್ ಅಂಚಿರ್ದ್ ಇಂಚಿರ್ದ್ ಕಪ್ಪುದ ಬಣ್ಣ ಒಯ್ಪುನ ಐರ್ದ್ ಅಂಚಿರ್ದ್ ಇಂಚಿರ್ದ್ ಪೂರ ಬೊಲ್ತುದ ಬಣ್ಣ ಒಯ್ಪುನ ಅಡೆಗ್ ಬಣ್ಣ ಏತಾಂಡ ಗೊತ್ತುಂಡೆ ಮೂಜಿ ಬಣ್ಣ ಕೆಂಪು ಕಪ್ಪು ಬೊಲ್ತು ಮೂಜಿ ಬಣ್ಣ ಐದಕ್ಕ ಅರ್ಧಲದ ಮೇಲೆ ಬಣ್ಣತ್ತೆ ಅಡೆಗ್ 4 ಬಣ್ಣ ಎಂಕಲ್ನ ಮೋನೆಗ್ ಆ 4 ಬಣ್ಣ ಪಾಂಡ ಯಾವು ಬೊಕ್ಕ ಕಣ್ಣುದ ಮಾತ ಉಬ್ಬೊಗು ಮಾತ ಕೆಲ ಮಿತ್ತದ ಮಾತ ನಕ್ಷೆ ಮಾತ ಬುಡ್ಪುವೆರ್ ಕೆಲವು ನಮೂನೆ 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 ಆಟದಾಕುಲು ಬುಡ್ಪುವೆರ್. ನಿಜವಾದ ಒಂಜಿ ನಾಮ ರಾಜೇಂದ್ರಗ್ ಒಂಜಿ ಬೊಟ್ಟ ದೀಪುನ ಎಂಕುಲು ಅಂಚೆನೆ ಇತ್ತೆಲ ಎಂಕುಲು ಅವೇ ಬಣ್ಣ ದೀಪ ದೀಪಿನ ಇತ್ತೆ ಜನಕುಲ್ನ ಒಂದೆಕ್ ಮೊಬೈಲ್ ಪಟ ದೆಪ್ಪರ ಸರದ್ ಬಣ್ಣ ಬಾರಿ ಶೋಕ್ ಆವೊಡು ಅಂಚ ಇಂಚ ಪನ್ಪೆರ್. ಅಂಚ ಎನ್ನಗ ಎಂಕಲ್ನ ಕೈಟ್ ಏನ್ ದೀಪುಜಿ ಬಣ್ಣ ಎನ್ನ ಮೆಗ್ಗೆನ ಬಗ್ಗೆ ಬಣ್ಣ ದೀಪಿ ಬೊಕ ದಾಯ್ತ ಆಪುಂಡು ಎಂಕ್ ಬಣ್ಣ ದೀವರ ಅಂಚ ಆಪುಜಿ ಎನಗ್ ಏನ್ ದುಂಬುದ ಬಣ್ಣನೆ ಪಾಡುನು ಅಂಚ ಆಯೆ ಬಣ್ಣ ಆಯೆನೆ ದೀಪಿತ್ತೆ. ಪಂಡ ಕೆಲವು ವಾಟ್ಸಾಪ್ ಮಾತ ಬತ್ತುಂಡ ಪಟ ಮಾತ ತೂದು ಬತ್ತುದು ಮೊಬೈಲ್ ಮಾತ ಅವು ಆಕಲ್ ಅಂಚ ಬುಡ್ಪದೆರ್ ಮೊಕುಲು ಇಂಚ ಬುಡ್ಪದೆರ್ ದೊಡ್ಡಪ್ಪ ಅವು ಇತ್ತೆ ಇತ್ತೆ ದುಂಬುದ ಬಣ್ಣ ಆಪುಜಿ ಇಂಚ ಬುಡ್ಪಗ ಪಂಡುದು ಎಂಕುಲು ಬಣ್ಣ ಬುಡ್ಪುವೆರ್. ಅಂಚ ಜವನೆರೆಗ್ ಪತ್ತುಂಡು ಆ ಬಣ್ಣ ಪ್ರಾಯದಕ್ಲೆಗ್ ಆ ಬಣ್ಣ ಪತ್ತುಜಿ. ಅವು ದಾಯ್ತಾಯೆ ಬಣ್ಣ ಲೆಕ್ಕ್ ಅಗಸೆ ಜನ ಬಣ್ಣ ಬರ್ತದೆ ಅವು ಇಂಚಿನ ಬಣ್ಣ ಇನ್ನ ಪೊರ್ಲು ಬರ್ತದೆ ಭೂತದ ಪೊರ್ಲು ಬರ್ತದೆ ಕೇನ್ಪೆರ್ ಪಂಡ ಇಲ್ಲದಕ್ಲೆ ಪನ್ಪೆರ್ ಜವನೆರ್ ಬಣ್ಣ ಬಾರಿ ಸೋಕು ಆವೊಡು ಪನ್ಪೆರ್. ಓಲತ್ತೆ ಕುಜಲ್ ದುಂಬು ಕುಜಲ್ ಇಜ್ಜಾಂಡ್ ತರೆತ ಕುಜಲ್ ಕಟ್ಟೆನ ಸೂಡಿ ಉರ್ದು ಉಪ್ಪುನು ಇತ್ತೆ ಅಂಚ ಅತ್ತ್ ಇತ್ತೆ ಈರ್ನ ಟೋಪಾನ್ ಪಂಡ ಆಟದಾಕುಲು ಲೆಕ್ಕನೆ ಟೋಪಾನ್ ದೀಪುನ ಐಕ್ ಇಂದು ಟೋಪಾನ್ ಉಂಡು ಇತ್ತೆ ಇತ್ತೆ ಕುಜಲ್ ಇಜ್ಜಂಡ ಭೂತ ಕಟ್ಟುವೆ ಬ್ಯಾಂಕ್ದ ಮ್ಯಾನೇಜರ್ಲ ಭೂತ ಕಟ್ಟುವೆ ಐಕ್ ರೇಪು ಟೋಪಾನ್ ದೀದ್ ಮಾಸ್ಟರ್ಲ ಭೂತ ಕಟ್ಟುವೆ ಟೋಪಾನ್ ದೀದ್ ಇಂಚ ಪಂಡ ಬ್ಯಾಂಕ್ದ ಬೇಲೆ ಬರುತ್ತೆ ಮಾಸ್ಟರ್ ಕೆಲಸ ಮಲ್ಪೊಡು. ರಾತ್ರಿ ಅವತ್ತು ಭೂತ ಕಟ್ಟುದು ಟೋಪಾನ್ ದೀದ್ ಬಾರಿ ಕ್ರಮತ ನೇಮ ಮಲ್ಪುವೆ ಪಂಡ ಆಯನ ಒಂಜಿ ತಾಕತ್ತು ಭೂತಗ್ ಇಂಚ ಇಂಚ ಮಲ್ಪೊಡು. ದುಂಬು ಎಂಕುಲು ಮಾತ ಕಟ್ಟೊಂದು ಇಪ್ಪುನಗ ಕುಜಲ್ ಎನ್ನ ಕುಜಲ್ ಪೂರ ಪೋತುಂಡು ಮಾತ ದುಂಬು ಕುಜಲ್ ಇತ್ತುಂಡು. ಇತ್ತೆ ಮುಲ್ಪ ಕುಜಲ್ ಇಜ್ಜಂದೆ ಎಂಕುಲ ಬಾರಿ ಬೇಜಾರ್ ಆಪುಂಡು ಕುಜಲ್ ಇಜ್ಜತ್ತ ಅಂಚ ಇಪ್ಪುನಗ ಯಾಲ ಕಟ್ಟೊಡು ಆಪುಂಡು ಜನಕುಲು ಪನ್ಪೆರ್ ಅವು ಬೋರ್ ಮಂಡೆ ತೋಜಿಂಗೆ ಪಿರಾಡ್ದು ಅಂಚ ಟೋಪಾನ್ ಯಾಲ ಕಟ್ಟರ ಸುರು ಮಲ್ತ ಅವಲ ಎನ್ನ ಮೆಗ್ಯನ ಮಗೆನೆ ಟೋಪಾನ್ ಕಟ್ಟುಗ ದೊಡ್ಡಪ್ಪ ಕಟ್ಟುಗ ಏನ್ ಬೊಡ್ಚಿಂದು ಅನ್ಪುನು ಎಂಕ್ ನಿಜವಾದ್ ಯಾನ್ ನೌಂಡೋಡು ಕಟ್ಟುವೆ ಯಾನ್ ಟೋಪಾನ್ ಕಟ್ಟುಜಿ ಕೊಡವಂದಾಯಗ್ ಖಾಲಿ ಕುಜಲ್ ಬುಡ್ದು ನೇಮ ಕಟ್ಟುವೆ ಅಂಡ ಆತ್ ಪದ್ಯ ಇತ್ತುಂಡಲ ಕುಜಲ್ ಬುಡ್ದು ನೇಮ ಕಟ್ಟುವೆ ಎನ್ನ ಟೋಪಂದ ನೇಮ ಉಳಿಜ್ಜಿ ಇಂಚ ಕುಡ್ಲಾಂಚಿ ಪಂಡ ಕಟ್ಟುವೆ ಮೂಡಾಯಿ ಸಲ ಟೋಪನ್ ದೀಪುಜಿ ಇಂಚೆನೆ ದಾಯೆ ಪಂಡ ಅವು ಒಂಜಿ ಪೆಸನ ಮಲ್ತ್ ಲೆಕ್ಕ ಆಪುಂಡು ಯಾನ್ ದೈವೊನು ಒಂಜಿ ರೂಪುನು ಚೇಂಜ್ ಮಲ್ತ್ ಲೆಕ್ಕ ಆಪುಂಡು. ಅವು ಎಂಚಿನತ ಟೋಪಂದಾರು ಉಂದು ಕುಜಲ ಎಂಚಿನತನ ಒಯ್ತನ ಏನ ಸೈತನಕಲ್ನ ಜೋದಕಲ್ನ ಎಂಚಿನತ ಮಲ್ತ್ ದೀಪೆರ್ ಎಂಕ್ ತೂಪಂದ್ ತೂಪುಜಿ ಅಂಚ ದೀಪುನ ನಿಜವಾದ ಒಂಜಿ ಟೋಪನ ಮಲ್ಪುನ ತೋರ ಪಂಡ ಆಟದಕ್ಲೆಗ್ ಸಮ ದುಂಬು ಆಟದಕ್ಲೆ ಕುಜಾಲೆ ಬುಡ್ದಿತ್ತಿನಕುಲು ಇತ್ತೆ ಈ ಪ್ಯಾಂಟ್ ಮನೆದಾತ್ರ ಪೂರ ಜವನೆರ್ ಮಾತ ಟೋಪನ್ ಮಾತ ಮಲ್ಪುವೆರ್. ನಿಜ ಟೋಪನದ ಒಂಜಿ ಅರ್ಥ ತೂಂಡ ನಿಜ ಬದಲ ಪನ್ಪೇರು ಅಂತ ಇಂಚಿನತ ಕುಜಲ್ ಅಂಚಿನತ ಕುಜಲ್ ಪನ್ಪೇರು. ಅವು ಕೆಲ ಸೈತನ ಮರಣದ ಕುಜಲ ದೆತ್ತೀಪೇರು ಇಂಕ ಐಟ್ ಬಾರಿ ಪೋಡಿಗೆ. ಅವು ಇಂಗಿಲ್ಕ ಸಪ್ಪೆತ್ತು ಅರ್ಧಲ ಮಂಜೂಲು ಪಕ್ಕ ಕಪ್ಪುದ ಮೈ ಈತೆ ಬೂತವು ಬೊಕ್ಕ ಜರಿ ಬುಡಿ ಮಂತ ಮಂತ ಬಿರ್ಕು ಬೇರತ್ತ ಮೋನೆಗ್ ಅವು ಬಣ್ಣತ್ತವು ಅವು ಲೈಟ್ದ ಪ್ರಕಾಶ ಎಡ್ಡೆ ಮಿಂಚಾರ ಪಂದ್ ಪಾಡುನ ಮಂತ ಯಾನ್ ಅವು ಮಾತ ಪಾಡುಜಿ ಬಾರಿ ಕಡಮೆ ಜಾವನಿತ್ತನೆ ಎನ್ನ ಮೆಗ್ಗೆನ ಮೆಗ್ಗೆನ ಅಂತ ಉಡುಪಿ ಎನ್ನೇರುಂದುಲ್ಲೆ ಬಣ್ಣ ಬಣ್ಣದ ದ ಪಾಡೊಡ್ಚಿ ಪಾಡೊಡ್ಚಿ ಕಣ್ಣಗೆ ಪೆಟ್ಟು ಅವು ಎಡ್ಡೆ ಅತ್ತ್ ಅಂದ್ ಪಂಡೊಂದುಲ್ಲೆ. ಬೊಕ್ಕ ಪಿಜಿನ ಪರತರ ಲೆಕ್ಕ ಪರತಾರ ತೂರ ಬೇಗಾರ್ನಗ ಐನ್ ಕಿರುಂಬಾರ ಆಪುಜಿ ಪಾರ್ದಲ ಪೋಪುಂಡು ಈಗ ಪಾಡೊಡ್ಚಿ ಪಾಡೊಡ್ಚಿ ಅಂದ್ ಪಂಡೊಂದುಲ್ಲೆ. ದಾಯೆಗ್ ಕಮ್ಮಿ ಮಂತ ಪಾಡುಜಿ ಇತ್ತೆ ಮಾತ ಖಾಲಿ ಮೈಟ್ ಮಾತ ಸುಧಾರಿಪು ಮಾತ ಮೈ ಇಂಗಿಲ್ಕ ಸಪ್ಪೆತ್ತ್ ಮಾತ ಪಾಡ್ದ್ ಸುಧಾರಿಪು. ಪಂಡ ಎಂಕುಲು ಇತ್ತೆ ನೇಮ ಕಟ್ಟುನ ಅಕ್ಲೆ ಬಾರಿ ಖುಷಿಟ್ ಬಾರಿ ನೆಟ್ಟ್ ಪ್ರೀತಿ ಲೆಪ್ಪುವೆರ್. ನೇಮ ಕಟ್ಟೊಂದುಲ್ಲ ಪ್ರಾಯ ಪೋಯಿ ಬೊಕ್ಕ ಸಾದಿಡೆ ಪೋಂಡಗಲ ತೂವರೆ ತಿಕ್ಕುಂಡಲ ಎಂಕ್ಲೆನ್ ಎಂಕುಲು ದೂರ ಉಪ್ಪುನಕ್ಲೆನ್ ಅಕುಲು ಅಂಚಿ ತೂವೊಂದು ಪೋಪೆರ್ ಕೆಲವುದಕುಲು. ದಾನೆಂಡ ಒಂಜಿ ನೂದು ರೂಪಾಯಿ ಕೊರೊಡತ್ತ ಅಂಚಿ ತೂವೊಂದು ಪೋಪೆರ್ ನನ ಎಂಕ್ಲೆಗ್ ದಾಲ ಪ್ರಯೋಜನ ಇಜ್ಜಿ ಅಂಚ ತೂವೊಂದು ಪೋಪೆರ್. ಅಂಚಿತ್ತಿನ ಪೊರ್ತುಡು ಎಂಕ್ಲೆಗ್ ದಾಲ ಒಂಜಿ ಸನ್ಮಾನದ ವಿಷಯ ಅತ್ತಂದೆ ಕೊರ್ಪುನ ಬೊಕ್ಕ ಎಂಕ್ಲೆಗ್ ದಾಲ ಒಂಜಿ ದಾಲ ಪ್ರಾಯ ಪೋಂಡ ಆಯಗ್ ದಾಲ ಒಂಜಿ ಪರಿಹಾರ ಕೊರ್ಕ ಆಯಗ್ ಇತ್ತೆ ಎಂಕ್ಲೆನ ನೇಮ ಕಟ್ಟುದು ಆಯೆ ನನ ಬೆನರ ತೀರುಜಿ ಪತ್ತುಜಿ ಪಂದ್ ಅಕ್ಲೆನ ಮನಸ್ಸುಗ್ ಪೋತುಜಿ ನಲ್ಲ. ಅಂಚಾದ್ ಇಪ್ಪುನ ಗೌರ್ಮೆಂಟ್ ಗ್ ಅವು ವಿಷಯ ತೆರಿದಿಜಿ ಎಂಕ್ಲೆಗ್ ಒಂಜಿ ಪರಿಹಾರ ಕೊರ್ಕ ಅಕ್ಲೆಗ್ ಭೂತ ಕಟ್ಟುನಕ್ಲೆಗ್ ಐತ ಬಗ್ಗೆಟ್ ದಾಲ ಅಕ್ಲೆಗ್ ಇತ್ತೆ ಆನಿ ಕಟ್ಟುದೆರ್ ಕೊನೊತೆರ್ ದುಡ್ಡು ಇತ್ತೆ ಅಕ್ಲೆಗ್ ಬೆನರ ತೀರುಜಿ ಭೂತ ಕಟ್ಟರೆ ತೀರುಜಿ ಪಂದ್ ದಾಲ ಇಜ್ಜಿ ದಾಲ ಅಕ್ಲೆಗ್. ಬೊಕ್ಕ ಕೆಲದಕ್ಲು ಕೊರ್ಪೆರ್ ಕೊರ್ಪೆರ್ ದಾಲ ಇಜ್ಜಿ ಕೊರ್ಪೆರ್ ಎನ್ನ ಪುದರ್ ಒಂಜಿ 50,000 ರೂಪಾಯಿ ದುಡ್ಡು ಬ್ಯಾಂಕ್ ಡ್ ಪಾಡ್ದೆರ್ ಎನ್ನ ಊರುದಾರ್ ಜಗಡ ಪೋಯತನ ಎನ್ನ ಊರುದಾರ್ ಒಂಜಿ 50,000 ರೂಪಾಯಿ ಬ್ಯಾಂಕ್ ಡ್ ಪಾಡ್ದ ಸೀನ ಬ್ರಹ್ಮ ಕಲಶದ ಅಪಗ ನಿನ್ನ ಪುದರ್ಡ್. ದಾಯೆ ಪಂಡ ಇನಿ ಜೋಕುಲು ತೂಪೆರ್ ಪಂದ್ ನಂಬಿಕೆ ಇಜ್ಜಿ ಒಂಜಿ ಹುಷಾರ್ ಇಜ್ಜಿಂಡ ಪತ್ತೊಂಜಿನ ಕೂಡ್ಲೆ ಈ ಬ್ಯಾಂಕ್ ಗ್ ಬಲ ಎಂಕುಲ ಪನ್ನ ಐತ ಬಡ್ಡಿದ ಕಾಸ್ ದೆತ್ತ್ ಕೊರ್ಪೆ ನಿಕ್ಕ್ ದಾಲ ಮರ್ದ್ ಗ್ ನಿಕ್ಲು ಪಂತೆರ್ ಪಂಡ ಯಾನ್ ಇತ್ತೆ ಪೋತುಜಿ ಎಂಕ್ ದಾಲ ಅಂಚ ದೇವೆರ್ ಮಲ್ತಿಜಿ ಒಂಜಿ 50,000 ರೂಪಾಯಿ ಎನ್ನ ಪುದರ್ಡ್ ಅಕುಲು ಪಾಡ್ದೆರ್ ಬೂಕು ಮಲ್ತ್ದ್ ಮಾಲಾರ್ದ ಗುತ್ತುದಕುಲು ಪಾಡ್ದೆರ್ ಅಂಚಾದ್ ಇಪ್ಪುನಗ ದಾಲ ಪೋತುಜಿ ಬೊಕ್ಕ ಇಂಚ ದಾಲ ಹುಷಾರ್ ಇಜ್ಜಿಂಡ ಕೂಡ್ಲೆ ಯಾನ್ ಉಬಾರ್ದಾರ್ಡ ಒಜ್ಜಿರೆರ್ನ ಮಗೆಟ್ಟ ಆಬಾಯೆರ್ಡ ಪಂಡ ಖರ್ಚು ಕೊರ್ಪೆರ್ ಕೊರ್ಪೆರ್ ಓಲ್ ತೋರಿಕ್ ಒಂಜಿ ಒಂಜಿ 500 300 ಸಾರಿ ಇಂಚ ಕೊರ್ಪೆರ್ ಕೊರಂದೆ ಕುಲ್ಲುಜೆರ್. ನೇಮ ಕಟ್ಟುನ ಇತ್ತೆ ಕೊರ್ಪೆರ್ ಪ್ರಾಯ ಪೋನಗ ದಾಲ ಇಜ್ಜಿ ಎಂಕ್ಲೆಗ್ ನೇಮ ಕಟ್ಟಿನನೆ ಬತ್ತುಂಡು ಮೆಯಿ ಪುಡಿ ಮಲ್ತೊಂಡೆ ಬತ್ತುಂಡು ಅಂದೆ ಐಕ್ ಗವರ್ಮೆಂಟ್ ದಾನೆಂಡಲ ಎಂಕ್ಲೆಗ್ ಒಂಜಿ ಸಹಕಾರ ಕೊರ್ತೆರ್ಡ ಬಾರಿ ಎಡ್ಡೆ ಇತ್ತುಂಡು. ದಿಂಜ ಅತ್ತ್ ಒಂತೆ ಆಂಡಲ ಒಂಜಿ ರಡ್ಡ್ ಪೊರ್ತು ಉನ್ಪುನಾಡೆ ಒಂಜಿ ಪೊರ್ತು ಉನರೆ ತಕ್ಕಂಡಲ ಕೊರ್ತೆರ್ ಪಂಡ ಬಾರಿ ಎಡ್ಡೆ ಇತ್ತುಂಡು ಪಂದ್ ಎಂಕುಲು ನಟೊಂದು. ಎಂಕುಲು ಭೂತ ಕಟ್ಟೊಂದು ಪೂರ ನಂಬಿಕೆ ಪೂರ ಆದ್ ಲಾಸ್ಟ್ ಗ್ ಅಕ್ಲೆನ ಇಲ್ಲದ ಯಜಮಾನನ ಕುಟುಂಬಗ್ ಒಂಜಿ ಎಂಕುಲು ಆಭಯದ ನುಡಿ ಕೊರ್ಪ. ಅಂಚ ಪಂಡ ಸೂರ್ಯಚಂದ್ರ ಕಾಲೊಗು ಮುಟ್ಟಲ ನಿಕ್ಲೆ ಹಿರಿಯಾಕಲ್ನ ಧರ್ಮೊರ್ದು ಬತ್ತಿನ ಇನಿ ಮುಟ್ಟ ನಿಕ್ಲು ಒಂಜಿ ಗಂಟೆ ಪೇರ್ ಕೊರೊಂದು ಬೈದರ್. ಅಪಗ ನಿಕ್ಲು ಪೇರ್ ಕೊರ್ನಲ್ಪ ಎಂಕುಲು ಮಾಯೊಲು ಪತಿಪೂರ್ಣ ಪದ್ನಾಜಿ ಗಾಲ ದಿಂಜಿದ್ ಕೊರಿಂಚಿನ ಗಂಧ ಬುಲಿಯಡ್ ಸೂರ್ಯಚಂದ್ರ ಕಾಲೊಗು ಮುಟ್ಟಲ ನೀರ್ಗ ಪೇರ್ಗ ತೆರಸು ಬಂಗಾರ್ಗ ಮುತ್ತು ರತ್ನ ವಜ್ರ ಮಣಿಕ ಸರಸ ಆನೆಟ್ಟಲ ಪೊರ್ಲುಡು ದೇವೆರ್ಲ ದೈವೊಲ ಕುಟುಂಬ ರಕ್ಷಣೆ ಮಲ್ತ್ ಕಾಪಾವೊಂದುಲ್ಲೆರ್ ಪನ್ಪಾದ್ ಬರ್ಪುನ ರಡ್ಡ್ ಮಾತ ತೀರ್ಪುನ ಕಾಲೊಡು ಕೊರ್ಪುನ ಸೂತ್ರ ಗಂಧ ಕೊರ್ನಗ. ಅಪಗ ತಮ್ಮಲಾದ ಎಂಕುಲು ಅಪ್ಪಾದ ಸಿರಿಮರೆ ಕೊರ್ದು ತಮ್ಮಲಾದ ಬುದ್ಧಿಜ್ಞಾನ ಕೊರ್ದು ನಿಕ್ಲೆಗ್ ಬುದ್ಧಿದಾಂತಿನಾಯಗ್ ಬುದ್ಧಿ ಪುಟ್ಟಾದ್ ಮನಸ್ಸು ಇಜ್ಜಿನಾಗ ಮನಸ್ಸುನು ಜ್ಞಾನ ಕೊರ್ದು ಶಕ್ತಿಲ್ನ ಭಕ್ತಿಲ್ನ ಧರ್ಮೊಲ್ನ ನಿಕ್ಲೆಗ್ ದೇವೆರ್ಲ ದೈವೊಲ ಕೊರಿಯೆರ್ ಪನ್ಪ ನಂದಾದೀಪುನ ಬೆಲಗಾದ್ ಬರ್ಪ ಪುತ್ತಿಗಿಂಡದ ನೀರಿಕರ ಪೇರ್ ತತ್ತರ ಬರಬುರ ಪಂದ್ ತೀರ್ಪುನ ಕೊರ್ದು ಪನ್ಪ ಅವೇ ನಂಬಿಕೆ ಅಕ್ಲೆಗ್. ಅಪಗ ಇಕಡೆ ಎಂಕುಲು ಪನ್ಪ ತೊಟ್ಲ ಬಲ ಜೆರ್ತ್ ಬತ್ತಲೆ ಪೇರಾಕಲ್ದ ಬಾಯಿ ದೆಪ್ಪುಲೆ ಇಂಡೇಗ್ ಪುವಾರ್ಯ ಪಾಡುವ ಕಟ್ಟಿದ ಸಮಕಲ ಮೀರ್ದ್ ಬುಡ್ಪಂಕುಲು ಎಂಕಲ್ನ ಸಂಸಾರ ನಮ್ಮೊಂದು ಗೊತ್ತಿಂಚಿನ ಮನ ಮಂಚೊಡು ಸ್ಥಾನಮಾನೊಡು ಉಭಯ ಕೊರ್ಲೆ ಎಂಕ್ ಸ್ಥಾನಮಾನೊಡಪ್ಪ ಎಂಕಲ್ನ ಕಾಲದ ಕಟ್ಟು ವರ್ಷಾದಿ ಮೆಚ್ಚಿದ ಪರ್ವ ಸಂಕ್ರಾಂತಿ ನಡಪಾಂದುಲ್ಲೆ ಕುರ್ತಮದ ಬಲಿ ನಡಪಾದ್ ಕೊರ್ಲೆ ಎಂಕ್ಲೆಗ್ ಇನಿ ಇಂಡಿಯಗ್ ಪೊರೆ ಪಡ್ದ್ ಕಟ್ಟಿ ದಿಸಮಕ್ಕಲ ಮೇಲ್ ಬುಡ್ದು ಮನೆ ಮಂಚೊಡು ಅಪ್ಪ ಅಂತ ಇಂಡಿಗ್ ಅರಿ ಪಾಡಬ ಪೋರೆ ಪಾಡ್ದು ಚಾವಡಿ ಪೋರೆ ಪಾಡಬ ಲಾಭಾಯದ ನಮಗೆ ಕೊರ್ದು ನನ ನಿಕುಲು ಸುಖ ಸಂತೋಷ ಇಪ್ಪುಲೆ ಸರ್ವ ಇರ್ದಿಡು ಇಂಚಿನ ಕಾಲ ಕಾಲ ನಡಪೊಂದು ಬಲೆ ಪಂದ್ ತೀರ್ಪು ನಡ್ಪುಂಡು ಎಂಕ್ಲೆ ತೀರ್ಪು. ಅಕುಲು ಪನ್ಪೆರ್ ಈತ್ ಮಲ್ಪೊಂದು ಪಂಡ ದೈವ ಎಂಕ್ಲೆಗ್ ನಿಕ್ಕೊಂಜಿ ಗಂಟೆ ಪೇರಿಗಳ ಒಂಜಿ ಗಂಟೆ ನೀರ್ಲ ನಂದ ದಿಪುಲ ತತ್ತಾರ ಬರಲಕ್ಕ ಎಂಕಲ ಸಂಸಾರ ಎಂಕಲು ಪೊಯ್ಯಗೆ ಹೋತನ ಬೇರೆ ತುದಕ್ಕೆ ಮರ ಅನ್ನಲ ನಾನು ಒರಿನ ಸಂಸಾರ ಗುಟ್ಟೋನು ಒರ್ತು ಪತ್ತು ನಿಕ್ಲಿಗೆ ಆಪೋಪನ ಆಗ ಭೋಗ ಪಂಚಬರು ಹೋಮನೇಮ ನಿಕ್ಲು ದೆತೊಲ್ನೆ ಆ ಪಂದ ಅಕ್ಲು ಇಲ್ಲದಾಕ್ಲ ಪನ್ಪೆರ್ ಮಧ್ಯಸ್ಥರ ಪನ್ಪೆರ್ ಇತ್ತೆಂಡ ಇಲ್ಲದಾಕ್ಲ ಪನ್ಪೆರ್ ಇಂಡಿಯನ್ ಮುಟ್ಟು ಬೇರಿ ಇಂಡಿಯನ್ ಎಂಕುಲು ಪೋರೆ ಪಂದ್ ಕಿರುವಾಲು ಮುಟ್ಟಾದು ಎಂಕುಲು ಪಾರದು ಅಕ್ರಂದಾರಿ ಚಾವಡಿ ಇಂಡಿಯಗ್ ಪೋರೆ ಪಂದ್ ನೀರ್ದು ಒಂಜಿ ಒಂಜಿ 10 ನಿಮಿಷ 5 ನಿಮಿಷ ಕೂಪುನ ಎಂಕುಲು ನೀರ್ದು ಬುದ್ಧಿಗ ಪೋನಗ ನಾ ಮಂಚೂರನಾಗ ಐದು ಬೊಕ್ಕ ಎಂಕುಲು ಪಿರಿವುಲೆ ಬತ್ತು ಪಿರಿವುಲೆ ಬತ್ತದು ಎಂಕುಲು ಬೊಕ್ಕ ಪನ್ನಮದ ದೇವು ತುಳುನಾಡ್ದ ಜನಕುಲೆಗ್ ಇಂಚಿನ ಪಂಡ ಎನ್ನ ಕಡೆ ತಂದು ಪಾತೆರ ಗಟ್ಟಾದ ಬರಿದ ಬತ್ತ ಸಮೀರ ಬರಿ ಮುಟ್ಟ ಸಮೀರ ಬರಿ ಗಟ್ಟಾದ ಬರಿ ಬಡಕೈ ಬಾಲ್ಕು ಸೆಂಕೈ ನೀಲೇಶ್ವರ ಗಡಿಕು ಮುಟ್ಟಲ ನಿಕಲ್ನ ದೇವಿರ್ಲ ದೈವಲ್ಲ ಪೊರ್ಲು ಬೊಲ್ಕೀಡು ಪಡ್ದು ನಮ್ಮಿನಾಡೆ ಇಂಬು ಕೊರ್ಪ ನಮ್ಮನೆಗೆ ಅಂಬು ಕೊರ್ಪ ಸಲಬಲಗಬ ಮಾಯನರಪಬ ವಾಕ್ಯ ಪಲ್ಪಬ ಸತ್ಯಗಂಧಬ ಧರ್ಮನು ಇರ್ಪಬ ಕರ್ಮನು ಕಂಕನೆ ಪಾಡ್ಬ ಇನಿ ತೂಕಿಂಚಿನ ಸಗನನು ಕಟ್ಟದ ಬತ್ತಿನ ಕಡಮರಗೆ ಬಾರ್ದಪ್ಪ ಹಿರಿದದ ಬತ್ತಿನ ಲೇಸು ಮಾತು ಗುರ್ದು ಸಂಸಾರ ಕುಟುಂಬಗಳ ಮಲ್ಪವಂದು ಬತ್ತನ ಭಕ್ತಿರ್ನ ಪಾಲ್ಗಲ ಆ ಗಂಧ ಬಲಿಡು ಪಾಡ್ದು ನಿಕ್ಲೆ ತೂಪು ಸಗನ ಲೇಸು ಮಾತು ಕೊರ್ಪ ಪಿರ್ಪ ಇವರು ಪಡೆಗದಲ್ ಪಂಪಂಗ ಪಡೆಗದಲ್ಪ ಅವು ಕಟ್ಟುನಾಯನ ಧರ್ಮಲಡ್ಡೆ ಬೋಡು ಮಲ್ಪನಕನ ಧರ್ಮಲಡ್ಡೆ ಬೋಡು ಆ ಪೊರ್ತುಗ ಎಂಚ ಮುಕ್ಕಾಲ್ದಿ ತಾರೆ ಹಾಕಂಡಲ ಪರಂಕಣಿನ ಬೋಡು ದಾನೇನ್ಲ ಅಶುದ್ಧಾದ ಬತ್ತು ಬೂರ್ದ ಕಂಕಣಿ ಬೋಡು ಪಿರಕೇಂದ್ರ ಮಧ್ಯಸ್ಥರ ದಾನಂಚೈನ ಅಂದು ಆಯ್ಕೆ ದೈವ ಪನ್ಪ ಬಾಯಿ ಇಂಚಿನ ಕೊಟ್ಟೆ ಬಂದಾಗ ಇಂಚಿಂಚ ಆದ ಪೋತುಂಡು ಆಯ್ಕೆ ಜಲಕ ಸಿಂಗಾರ ಮಲ್ಪಲೆ ಪೀರ ಪತುಂಡು ಬಂದು ಅಪ್ಪ ಕಲಸ ನೀರು ತಲುಪಿರ ಮೀಕ್ ತಲುಪಿದ ಪಿರ ತಾರೆ ಹಾಕಂದರ್ಪೇರು ಕುಡನ್ ತಾರೆ ಹಾಕು ಪರಂಕಣೆ ಬರ್ಪ ಅಪ್ಪಗ ದೈವ ಅಂದು ಇದು ಮಂದಕ್ಲೆ ನಂಬಿಕೆ ಅಲ್ಪ ಹುಟ್ಟುಂಡು ಭಕ್ತಿ ಹುಟ್ಟುಂಡು ಅಂಚ ದಿಪ್ಪುನಗ ಇತ್ತದ ಕಾಲುಡು ಬಂಡ ಈ ದೇವಿರ್ಲ ದೈವಲ ಪನ್ಪುನ ಆರಾಧನೆ ಮಲ್ತೊಂದು ಬತ್ತನ ಜನಕುಲು ಮಸ್ತ್ ಭಕ್ತಿ ಇರ್ಲೇರ್ ಗೊತ್ತಾಗತ್ತೆ ಅಂಚ ದಿಪ್ಪುನಗ ಕಟ್ಟುನಂಚಿನಂಗ ಚಾಕಿರದಕಲ್ಲ ಆತೇ ಭಕ್ತಿ ಬೋಡು ಭಕ್ತಿ ತತ್ತದ ಬಾರವಲ್ಲಿ ಭಕ್ತಿ ಇತ್ತಂಡ ಆ ಏಪೊಗುಲ ಒಂಜಿ ಧರ್ಮನೇ ಉಂಡು ದೈವದ ಸಾಯ ಉಂಡು ಆ ಜಾಗದ ಬೇಲೆ ಮಲ್ತುದು ಬೊಕ ಹಿರಿಯಾಕ್ನ ಧರ್ಮಲ ಉಂಡು ಬೊಕ ದಾಲ ಒಂಜಿ ತರತ ಲೋಕದೋಸ ಬರಾಂದಿಲೆಕ ಸೈನೆಟ್ಟಲ ಪೊರ್ಲುಡು ಆ ಎಡ್ಡೆಂತನ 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 ಅಂಚ ಮಲ್ತಿಜಿ ಎಡ್ಡೆ ನೇಮದ ಎಡ್ಡೆ ಪುದರ್ದೆ ಆ ಪಂಡದು 10 ಬಾಯಿಡ್ಲ ಪನ್ಪೆರ್ ಆ ಸೈತ್ಯಂಡಲ ಒಂಜಿ ಪೂದು ಮರಣ ತೂದು ಬರ್ಪೆರ್ ಬರ್ಪೆರ್ ಎನ್ನ ಅಜ್ಜೆರ್ನಕ್ಕೆ ಬತ್ತೆರ್ ಆರ್ ಎಡ್ಡೆಂತನ ಎನ್ನ ಅಜ್ಜೆರ್ ಬತ್ತುದೆರ್ ಅಂಚ ಮಲ್ಲ ಮಲ್ಲಕ್ಲು ಬತ್ತುದು ಬತ್ತುದು ತೂತೆರ್ ಅಂಚ ದಿಪ್ಪುನಗ ಯಾನ್ ಇಡೀ ಊರುದಕ್ಲೆಗ್ ಮಾಂತೆಲ ದೇಶದಕ್ಲೆಗ್ ಕೋಲ ಬಲಿ ನೇಮ ಬಲಿ ಮಲ್ಪುನಕ್ಲೆಗ್ಲ ದೇವೆರ್ನ ಮಹಾಪೂಜೆ ಮಂಗಳಾರತಿ ಮಲ್ಪುನಕ್ಲೆಗ್ಲ ಈ ತಂತಿ ವರ್ಗದಕ್ಲೆಗ್ಲ ಭಟ್ರನಕ್ಲೆಗ್ ಅಸ್ರಾಣಿನಕ್ಲೆಗ್ಲ ಗುತ್ತು ಬರಿಕೆದಕ್ಲೆಗ್ಲ ಎನ್ನ ಮಾಲಾಡಿ ಸೀನ ಪರಾನ ಒಂಜಿ ನಮಸ್ಕಾರ ಇನಿ ಮುಟ್ಟ ಪೊರ್ಲು ನಡಪಾದ್ ಕೊರ್ತೆರ್ ದೇವೆರ್ಲ ದೇವರ್ಲ ಊರುದಕ್ಲ ಗ್ರಾಮದಕ್ಲ ಇಡೀ ದೇಶದಕ್ಲ ಅಕ್ಲ್ ನನಾಕ್ಲೆಗ್ ಸುಖ ಸಂಪತ್ತು ನನಾತ್ ಐಶ್ವರ್ಯ ದೇವೆರ್ಲ ದೇವರು ಕೊರ್ಪುದರ್. ಗಗ್ಗರ ಗುರುಪುದ ಬಗೆಟ್ಟಿಯನ್ನು ಪಾತ್ರ ದಾನ ಪಂಡ ಅಕ್ಲು ಮಸ್ತ್ ಒಂಜಿ ನೇಮದ ಕಲಾವಿದನೊಟ್ಟಿಗೆ ಜತ್ತದ ಬೆಂತನಕ್ಲು ದಾಯೆ ಪಂಡ ರಾತ್ರೆ ಪಗೆಲ್ ಅಕ್ಲು ನಿದ್ರೆ ಕಜ್ಜೆರ್ ಮಸ್ತ್ ಕೂಡಿ ಬತ್ತೆರ್ ಅಕ್ಲು ಅಂಡ ಆರ್ ಪಿದಯಿ ಉಡಿಪುನಾರ್ ಆ ಜನ ಅಂಚ ದಿಪ್ಪುನಗ ಯಾನ್ ನೇಮ ಕಟ್ಟನಡೆಗ್ ಗುರಾಣಿಕೆರೆ ಮುಂಗೇರಿಗೆ ಸುರೇಶರೆಡ್ ಬತ್ತುದೆರ್ ಅಂಚೆನೆ ಎನ್ನ ಊರುಡೊಂಜಿ ಪುರಿಯಾಗ್ ಬಂದು ದಾನಾಗ್ ಬತ್ತುದೆರ್ ಅಂಚಾದ್ ಬತ್ತುದು ಎನ್ನ ಇಲ್ಲಡೆಗ್ ಆರ್ ಕಾಂಡೆ ಬೊಲ್ಪು ಒಂಜಿ 8 ಗಂಟೆ ಬತ್ತುದೆರ್ 8 ಗಂಟೆ ಗಂಟೆ ತಿಂಜ ಆಜಿ 5 ಗಂಟೆ ಕರಿನಾಂದು ಆತಾವು ಜಾಗ ಜಾಗಗ್ ಪೋದು ಮಾತ ಪೂರ ವೀಡಿಯೋ ಮಲ್ತೊಂದು ಪೂರ ಸಂದೇಶ ದೆತ್ತೊಂದು ಮಾತ ಚಾಲನೆ ಮಾತ ಕಡಪುಡು ಪಂಡುದು ಪೂರ ಪಂಡೆರ್ ಅಂಚ ಆದಿಪ್ಪುನಗ ಆರ್ನ ಸುಖ ಸಂಪತ್ತು ಅರೆಗ್ ಕೊರ್ದು ದೇವೆರ್ಲ ದೈವೊಲ್ಲ ನನಾತ್ ಮಿತ್ತ್ ಪೋದಾರ್ ಎಡ್ಡೆ ಕೇಂಡುದು ಎಂಕ್ಲೆಗ್ ಪೊರ್ಲುಡ ದೇವೆರ್ ಉಂಡು ಮಲ್ತುನ ಭಗಮಾತ್ಮನ ಭೂಮಿ ತಾಯಿಲ ದಳದ ಕಟ್ಟಿ ಉಲ್ಲಾಲ್ದಿಲ ಆದಿ ಸುಬ್ರಹ್ಮಣ್ಯ ದೇವೆರ್ಲ ಒರಿ ಮಂಜುನಾಥೆಲ ಎಂಕಲ್ನ ಊರ್ದ ರಾಜೇಂದ್ರ ಕೊಡಮಂದಾಯಲ ಏನ್ ನಮ್ಮೊಂದು ಬತ್ತನಪ್ಪ ಮಂತ್ರಜಾವದಲ ಪಂಜುರ್ಲಿಲ ಪೊರ್ಲುಡು ನನಗ್ಲ ಅಂಚೆನೆ ಪೊರ್ಲುಡು ಕಡಪುಡಾದ್ ಎನ್ನ ಇನಿ ಪದ್ನಾಜಿ ಕಟ್ಟದ ಸೊತ್ತುನು ಪೊರ್ಲುಡು ಮಿತ್ತ್ ಕೊನೋದು ಈ ದೇವೆರ್ ಪೊರ್ಲು ನಡಪಾದ್ ಕೊರ್ಪುನ ಪುಣ್ಯಕೀರ್ತಿ ಆ ಗಗ್ಗಾರ ಗುರ್ಪುದ ಪದ್ನಾಜಿ ಕಟ್ಲೆದ ಯಜಮಾನ್ಯ ಕುಟುಂಬ.